ನಾದೋ ದೊಡ್ಡಿಚ್ಚೆ ಮುದಲು ಖಾರಿಗದೀರು ಎದುರು ಕುಣಿತೊಂದು ಬಲ ಮದ ಊರ್ದ ಪುದರು ಕದಿರೆ ಮೋನೇದ ಸ್ವಾಮಿ ಕಡಂದಲೆ ಪುಚ್ಚನಾಡು ಈ ಪ್ರದೇಶದ ಧರ್ಮದೈವ ಅಣ್ಣಪ್ಪ ಸ್ವಾಮಿನ ಅಣ್ಣಪ್ಪ ಪಂಜುರುಳಿ ಸ್ವಾಮಿನ ವಾರ್ಷಿಕ ಉತ್ಸವದ ಪರ್ವಕಾಲ. ಈ ಪರ್ವಕಾಲದ ಇನಿತ ದಿನಟ್ಟು ವರ್ಷಾವಧಿ ಸಂಪ್ರದಾಯದಲ್ಕನೆ ನೀ ಬಲ್ಪುಗೋ ಗಣಪತಿ ದೇವರನ ಪೂಜೆ ಅಂಚನೆ ಸತ್ಯನಾರಾಯಣ ದೇವರನ ಪೂಜೆ ಅಂಚನೆ ರಾತ್ರಿಗೆ ಅಣ್ಣಪ್ಪ ಸ್ವಾಮಿಗೆ ಗಗ್ಗಾರ್ದಿಚ್ಚಿದ ಸೇವೆ ವರ್ಷಂ ಪ್ರತಿ ಒಂಜಿ ಸನ್ನಿಧಿಡ್ ನಡಪುನಂಚಿತ್ತನ ಒಂಜಿ ಕರ್ತವ್ಯ. ಈ ವರ್ಷ ಆಯ್ನ ಮಧ್ಯಡು ಒಂಜಿ ಕಲಾದೇವಿನ ಸೇವೆ ಮಲ್ಪೊಡು ಪನ್ಪನ ಒಂಜಿ ಆಶಯ ಮುಲ್ಪದ ಪುಚ್ಚನಾಡು ಕುಟುಂಬದ ಕಲೆಗೆ ಆ ದೇವರು ಪ್ರೇರೇಪಣೆ ಕುರಿಯರು. ಆ ಪ್ರಕಾರವಾದ ಕೃಷ್ಣಾರ್ಚನ ಕಾಳಗ ಐಟ್ ಇಡೀ ರಾತ್ರಿದ ಪ್ರಸಂಗ ಸುಮಾರು 10-15 ಪಾತ್ರ ಬತ್ತು ಪೋಪನವು ಪಾಂಡವರ್ನಕಲು ಕೃಷ್ಣೆ ಸುಭದ್ರೆ ಅಭಿಮನ್ಯು ಬಲರಾಮೆ ಇಂಚ ಮಾತ ಯಾದವರ್ನಕಲು ಇಂಚ ಮಾತ ಬತ್ತು ಪೋಪನ ಚಿತ್ತನ ಒಂಜಿ 15-20 ಪಾತ್ರ ಬತ್ತು ಪೋಪನ ಚಿತ್ತನ ಬೈಯರ್ದು ಪುಲ್ಲೆ ಮುಟ್ಟ ಆಪನ ಚಿತ್ತನ ಆಟದ ಪ್ರಸಂಗ ನಮ್ಮ ಇನಿ ಕಾಲಮಿತಿಗೆ ಹೊಂದಾಣಿಕೆ ಮಲ್ತೊಂದು ಒಂತೆ ಜನಟ್ಟು ಒಂತೆ ಸಮಯದ ಅವಧಿಡು ಈ ಕಥೆಯನ್ನು ತಾಳಮದ್ದಲೆ ರೂಪುಡು ಮುಲ್ಪ ಮಲ್ಪೊಡು ಪನ್ಪನ ಆಶಯ ಪ್ರಕಾರವಾದ ಆ ಕೃಷ್ಣಾರ್ಜುನ ಕಾಳಗಳು ಒಂಜಿ ಅತ್ಯಂತ ಸ್ವಾರಸ್ಯವಾಯಿನಂಜಿನ ಒಂಜಿ ಕಥಾಭಾಗ. ಅವು ಕೃಷ್ಣೆ ದಾರುಕೆ ಬೊಕ ಅರ್ಜುನ ಮುಖಲ ಮೂಜಿ ಜನತ ಒಂಜಿ ಸಂಭಾಷಣೆ ಅಂಡ ಐಟ್ಲ ನಮ್ಮ ಕೇವಲ ರಡ್ಡು ಪಾತ್ರನ ಮಾತ್ರ ಹೊಂದಾಣಿಕೆ ಮಲ್ತೊಂದು ಅರ್ಜುನೆ ಬೊಕ ದಾರುಕೆ ಬರ್ಪನ ಈ ಪಾತ್ರನ ಹೊಂದಾಣಿಕೆ ಮಲ್ತೊಂದು ಇನಿ ಕಥಾಭಾಗನು ಮಲ್ತೊಂದುಲ್ಲ. ಈ ಕಥಾಭಾಗದ ಒಂಜಿ ಎಲ್ಲೇ ಹಿನ್ನೆಲೆ ಪನ್ಪನಂದಾಂಡ ಆ ಪಂಡಂದಾಂಡ ನಿಕ್ಲಿಗೆ ಕತೆ ಬೊಕ ಸ್ಪಷ್ಟವಾದ ಅರ್ಥ ಆಪುಂಡು. ಕೃಷ್ಣದೇವಿರು ಸುದೆಟ್ಟು ಅರ್ಘ್ಯ ಮಲ್ತೊಂದು ಪುನಕ ಆರೆ ಕೈಕ್ ದಾತನ ಒಂಜಿ ಮಡೆ ಬರುಂಡು. ಆ ಮಡೆ ಪಾಡ್ನ ವ್ಯಕ್ತಿನ ಯಾನು ಎಣಮದಿನೊಟ್ಟು ಕೆರ್ಪೆ ಅನ್ ಬನ್ಪನ ಆರ್ನ ಒಂಜಿ ಆಶಯ ಅಂಟ ಅಂಚ ಆ ವ್ಯಕ್ತಿ ಏರ್ಗೆಂದಂಡ ಆ ವ್ಯಕ್ತಿ ಅತ್ತು ಅವು ಒಂಜಿ ದೇವಲೋಕದ ಗಂಧರ್ವಲೋಕದ ಶಕ್ತಿ ಬನ್ಪನ ಗೊತ್ತಾಂಡ. ಆ ಶಕ್ತಿಯೇ ಆಯ್ನ ಎಣಮದಿನೊಟ್ಟು ತರೆ ಕಡ್ಪೆ ಅಂದ್ ಬಂಡದು ಒಂಜಿ ವಚನ ಮಲ್ತಿರು. ದೇವೇರ್ನ ವಚನ ಆಯ್ಬೇಕು ಅವು ಸುಳ್ಳ ಅವರ ಇಜ್ಜತ ಅಂಚ ಕೃಷ್ಣ ದೇವರಿ ವಚನ ಮಲ್ತಿ ಪ್ರಕಾರವಾದ ಆ ಶಕ್ತಿನ ತರಕಡ್ಪ ಬಂಡ ಆ ಶಕ್ತಿ ಏರ್ ಬಂಡ ಗಯ ಗಂಧರ್ವೆ ಎಂದು ಲೆಕ್ಕ. ಈ ಸಂಗತಿ ಆಯ್ಗೆ ಗೊತ್ತಾಂಡೆ ಆಯಪೋದು ಅರ್ಜುನನೋಲು ಪೋದು ಬಚಾವ್ ಅವರೇ ಕೇಂಡೆ ಯಾನ್ ಇಂಚ ಇಂಚ ಕುಲ್ಲುವೆ ಎಂಕ ಇಂಚ ಆತಂದು. ಈ ಸಂಗತಿ ಕೃಷ್ಣ ಗೊತ್ತಾಂಡೆ ಎಂಚಾಂಡ ಮಲ್ತದು ಎಂಕ್ಲೇನಾಕ್ಲೇನು ಪೂರ ಕಡಪುರ್ದು ಆಯ್ನ ಲೆತ್ತೊಂಬರಡು ಪನ್ಪನ ಒಂಜಿ ಉದ್ದೇಶಕ್ಕೂ ತಂಗಡಿ ಸುಭದ್ರೇನ ಕಡಪುರ್ಬೆ ಅಂಚನೆ ತನ್ನ ರಥದ ಸಾರಥಿ ಆಯ್ನ ಚಿತ್ತನ ದಾರುಕನ ಕಡಪುರ್ಪೆ ಅಕ್ಲೆಗೆ ಮಾತ ಒಂಜೊಂಜಿ ರೀತಿದ ಒಂದೊಂಜಿ ಸತ್ವ ಪರೀಕ್ಷೆಗೋಸ್ಕರವಾದ ಆಕ್ಲೇನು ಕಡಪುರ್ದು ಆಕ್ಲೇನು ಪೂರ ಕಡಪುರ್ದು ಕೊರ್ಪುನ ಚಿತ್ರನ ಒಂಜಿ ಸನ್ನಿವೇಶ. ಈ ಕಥಾಭಾಗ ಅಂಚ ದುಂಬು ಪೋಪುಂಡು ಸುಮಾರು 1.5 ಗಂಟೆ ಅಥವಾ 2 ಗಂಟೆ ಮುಟ್ಟ ದುಂಪುಪುನ ಈ ಕಥಾಭಾಗ ಅರ್ಜುನೆ ಬೊಕ ದಾರುಕನ ಒಂಜಿ ಸಂವಾದ ಒಂಜಿ ಹಾಸ್ಯಪ್ರಧಾನವಾಯಿನ ಆವುಡೊಂದು ಪನ್ಪನ ಒಂಜಿ ಮುಲ್ಪದ ಕಲ ಆಶಯ ಪ್ರಕಾರವಾದ ಈ ಪ್ರಸಂಗ ನಮ್ಮ ಆಯ್ಕೆ ಮಲ್ತ ಅಂಚನೆ ವಿಶಾಲ ಯಕ್ಷಕಲಾ ಬಳಗ ಪನ್ಪನ ಚಿತ್ರ ಒಂಜಿ ತಂಡಡು ಈ ಕಾರ್ಯಕ್ರಮಕ್ಕೂ ಭಾಗವತರಾದ ಸುರತ್ಕಲ್ಲು ಮುಟ್ಟದ
ಕೃಷ್ಣಾಪುರ ಲಕ್ಷ್ಮೀನಾರಾಯಣ ಹೊಳ್ಳೇರಿ ನಂಗೆ ಭಾಗವತರಾದ ಬತ್ತದೇರಿ ಆರು ಭಾಗವತಿಗೆ ಮಲ್ಪೇರು ಅಂಚನೆ ಚೆಂಡೆ ಮದ್ದಲೆ ಬಾರಿಸು ಬೇರೆ ರಂಗಸ್ಥಳೋಡು ವೇಷ ಪಾಡಬೇರೆ ವಿದ್ಯಾರ್ಥಿ ಆದ ಉಳ್ಳೇರು ಮಸ್ತ್ ವರ್ಷದಿಂಚ ಈ ರಂಗಸ್ಥಳಟ ಒಲ ಉಡು ಮೋಕೆಡೆ ಈತನ ಚಿತ್ತನ ಭಾಗವತಿರಾರು ಅಂಚನೆ ಯಾರನ್ನ ಒಟ್ಟಿಗೆ ಮದ್ದಲೆಗೂ ದೂರದ ಮಂಜೇಶ್ವರ ದಾರು ವರ್ಕಾಡಿ ಸ್ಕಂದರಾಜಮಯ್ಯ ಚೆಂಡೆಲೆ ಬಾರಿಸ ಬೇರೆ ಮದ್ದಲೆಲ್ಲ ಬಾರಿಸ ಬೇರೆ ಎಡ್ಡೆ ಕಲಾ ಒಲಾವಿತ್ತನ ಚಿತ್ತನ ವಿದ್ಯಾರ್ಥಿ ಅವ್ರು ಮದ್ದಲೆಡೆ ಇನಿ ಉಳ್ಳೇರು ಅಂಚನೆ ಆರಿನ ಮೆಗ್ಗೆ ಕುಮಾರಮಯ್ಯ ಪನ್ಪನಾರು ಇನಿ ಚೆಂಡೆ ಬಾರಿಸ ಒಂದುಳ್ಳೇರು ಆರ್ಲ ಮದ್ದಲೆ ಬಾರಿಸ ಬೇರೆ ಈ ವಿಭಾಗಡು ಮಸ್ತ್ ಸಮಯದಿಂಚ ನೆಟ್ಟು ಆಸಕ್ತಿ ರೀತಿಯ ಚಿತ್ತನ ಕುಮಾರಮಯ್ಯ ಇನಿ ಚೆಂಡೆ ಬಾರಿಸ ಒಂದುಳ್ಳೇರು ಅಂಚನೆ ಒಂಜಿ ಪಾತ್ರ ಪ್ರಧಾನವಾದ ಇನಿ ಅರ್ಜುನನ ಪಾತ್ರ ನಮ್ಮ ಪಡುಬಿದ್ರದ ಶಾಂತಾರಾಮ ಕುಮಾರ್ ಪನ್ಪನಾರು ಬರ್ತದೇರಿ ಆರು ಶನಿಕತೆತ ತುಳು ಪಾತ್ರಡು ತುಳು ಭಾಷೆದ ಸಾಹಿತ್ಯಡು ಬೊಕ ಶನಿಕತೆತ ವಿಕ್ರಮಾದಿತ್ಯ ಅವಡು ಶನಿ ಮಹಾರಾಜ ಅವಡು ಇಂಚಿತ್ತನ ಪಾತ್ರಡು ಮಸ್ತ್ ಸಮಯದಿಂಚ ಐಟ್ ಅನುಭವವನ್ನು ಪಡೆತನ ಚಿತ್ತನ ಒಂಜಿ ಹಿರಿಯ ವ್ಯಕ್ತಿ ಇನಿ ಅರ್ಜುನೇ ಆದ ಪಾತಿರ್ಬೇಕು ಅಂಚನೆ ಒರಿನ ಒಂಜಿ ಪಾತ್ರ ಉಪ್ಪುನ ದಾರುಕನ ಪಾತ್ರ ಆ ದಾರುಕನ ಪಾತ್ರನ ಯಾನು ನಿರ್ವಹಣೆ ಮಲ್ಪೆ ಎನ್ನ ಪುದರ್ ನಿಕ್ಲೆ ಗೊತ್ತುಂಡು ಸುಬ್ರಹ್ಮಣ್ಯ ಭಯಪಡುತ್ತಾರೆ ಸುಮಾರು 1.5 ಗಂಟೆ ಹತ್ರ ಒಂಜಿ 2 ಗಂಟೆ ಮುಟ್ಟ ಪೋಪುನ ಈ ಪ್ರಸಂಗನು ನಿಕ್ಲ ಮಾತೆರ್ಲ ಇತ್ತದು ಪೊರ್ಲು ಮಲ್ತು ಕೊರ್ದು ಈ ಸ್ವಾಮಿನ ಸನ್ನಿಧಿಗೆ ನಮ್ಮ ಅರ್ಪಣೆ ಮಲ್ಪಡು ಪನ್ಪನ ಆಶೆಯೋಡು ಕತೆ ಆರಂಭ ಮಲ್ಪರೆ ನಿಕ್ಲ ಮಾತೆರ್ಲ ಅನುವನು ಕೊರುಂಡು ತಾವರಿದ ಕಣ್ಣಿಪ್ಪಿ ದುರ್ಗಾದೇವಿ ನೆನೆ ತಂದು ಭಕ್ತಿಡು ಶ್ರೀ ವಿನಾಯಕನಡಿಗ ತರೆ ಬಗ್ಗ ಒಂದು ಪುಗಳೊಂದು ದೇವಿ ಲಕ್ಷ್ಮಿನ ಮನಸ್ಸುಡೆಣ್ಣೊಂದು ಆ ವಿಧಾತಿ ಸರಸ್ವತಿ ಪದ ತಾವರೆಗ ಕೈ ಮುಗಿದು ಬರ್ಣಿಬಿ ಕಥಾಮೃತವ
ಮಗಿತರೆ ಬೆಚ್ಚೊಡಿದ್ದೆ ಕುಂತಿ ಮಗಿತರೆ ಬೆಚ್ಚೊಡಿದ್ದೆ ಪಂತು ನೊರಿ ಪಾವಿನ ಸಿರಿ ಕೃಷ್ಣ ಪಗೆ ಮಾನಿ ಪಂತು ತತ್ತುಂಡ ಅಪವಾದ ಕಂದುಂಡು ಕುಲ ಕೀರ್ತಿ ತಾದಿ ನಿಕ್ಕಿಂಚಾಂದ ಕುಂತಿ ಮಗಿತರೆ ಬೆಚ್ಚೊಡಿದ್ದೆ ಸರ್ವವಿದೊಟ್ಲ ರಕ್ಷಣೆ ಮಲ್ಪಲೆ ದೇವರೇ ದಯಗಿಂಚಾಪುನಂದೇ ಗೊತ್ತಾವಜಿ ನಮ್ಮ ಒಂಜಿ ಎನ್ನಂಡ ನಮ್ಮ ಪಿರವು ಬೇಚೆನೇ ಆ ಒಂದು ಪುಟ್ಟು ಪಾಂಡವರಾಯನಂಚಿನ ಎಂಕಲ್ನ ಬದುಕೆ ಒಂಜಿ ವಿಚಿತ್ರವಾದ ಸಾಮಾನ್ಯರಿಗೆ ನಡಪರ ಆವಂದಿನಂಚಿನ ಒಂಜಿ ತಾಜಡಿ ಎಂಕಲು ನಡ್ತೊಂದುಲ್ಲ ಎಂಕಲು ನಡತೊಂದುಲ್ಲ ಅಂತ ಪಂಪಿನಡ್ದಿಲ್ಲ ಎಂಕಲನ್ನು ಒವ್ವ ಒಂಜಿ ತೋಜಂದಿನ ಒಂಜಿ ಶಕ್ತಿ ಎಂಕಲ್ನ ಬೆರಿಸಾಯಿತದವಿ ನಡಪಾವುದುಂಡು ಒಂದು ಪಂಪಿನೇ ಸತ್ಯ ಇಜಿಂದಾಂಡ ಚಕ್ರವರ್ತಿನ ಜೋಕುಲು ಎಂಕುಲು ಕಾಡಿಡು ಪುಟಿಯ ಜಪ್ಪರ ನಿರ್ಮಲೋಡು ತೊಟ್ಟಿಲಿಕ್ಕಿ ಉದರದು ಚಕ್ರವರ್ತಿನ ಜೋಕು ಅಪ್ಪೆ ತುತ್ತುನಾಂಚಿನ 14 ಮೂಲತ ಸೀರೆಡು ಪರ್ತದು ಅವೇನು ಆ ಕಾಡಡಿತಿನಂಚಿನ ಒಂಜಿ ತೈತ ಗೆಲ್ಲುಗು ಅಕ್ಕಡ್ದು ಅವೇನು ತೊಟ್ಟಿಲಾದ ಮಲ್ತದು ಎಂಕಲೆನ್ನು ತಾಂಕದಿನ ಎಂಕಲ್ನ ಅಪ್ಪೆ ಬಾರಿ ಬಂದು ಅಂಡ ಮುಕುಲು ಧರ್ಮಾತ್ಮೇರು ಒಂದೇನು ಪಣ್ಯಕುಲು ಏರೆಂದು ಪಂಡ ಅವಳು ಇತ್ತಿನಂಚಿನ ಋಷಿಮುನಿ ಮೊಕಲು ನನ್ನ ಲೋಕಕ್ಕೂ ಧರ್ಮದ ಬುಲ್ಪನು ಕೊರ್ರೆ ಇತ್ತಿನಂಚಿನ ಚಂದ್ರವಂಶದ ಸಂತಾನದ ಕುಡಿಕುಲು ಒಂದು ಯಾಪ ಬನ್ನಿ ಎನ್ನ ಅಮ್ಮೇರು ಕರಿದು ಬೈ ಬೊಕ್ಕ ಎನ್ನ ಅಪ್ಪೆ ಎನ್ನ ಚಿದಪ್ಪೆ ಅಮ್ಮೇರ್ನೊಟ್ಟಿಗೂ ಅಮ್ಮೇರ್ನ ಕಾಸ್ಟ್ಗೆ ಏರ್ ಎಂಕ ನನ್ನ ಪೆಜ್ಜಿನ ಅಪ್ಪೆಗೆ ಚಿದಪ್ಪೆಗೆ ಲಡ್ಡು ಜೋಕುಲಿತ್ತ ಅಕಲಿಗೆ ನಕುಲ ಸಹದೇವರು ಮಾಡಿದ್ದು ಎನ್ನ ಅಪ್ಪೆಗೆ 3 ಜನ ಜೋಕುಲು ಐಟು ಮಲ್ಲ ಪಲಯ ಎಂಕಲ್ನ ಧರ್ಮರಾಯಿ ರಡ್ಡನೇ ಪಲಯ ಭೀಮಸೇನಿ 3ನೇ ಆಯ್ತಿನ ಯಾನ ಅರ್ಜುನ ಆ ತಿದಪ್ಪೆ ಅಮ್ಮೇರ್ನೊಟ್ಟಿಗೂ ಪೋನಗ ಒಂಜಿ ಪಾಚರ ಬಂಡೇರಿ ಎಂಕ ಅದಾಗ ಇಚ್ಚ ಚೆರಿ ಅಂದ ಇಚ್ಚ ಪೊಲ ಬುಜ್ಜಿ ಎಂಕ ಉಜ್ಜ ಚೆರಿವು ನಂಚಿನ ಪೊರ್ತು ಅಂಡ ಎನ್ನ ಪಲಯವಂತ ಮಲ್ಲಯ ಧರ್ಮರಾಯ ఆయన ಲೆತ್ತದ ಕಣನೀರು ಗೆತ್ತದ ಬಂಡೇರಿ ತುಳ ಮಗ ನನ್ನ ಈ ಬಾಲೆಗೆ ಇರಡಿ ಜೋಕುಲೆಗೆ ಅಪ್ಪೆಲೆ ಈ ಅಮ್ಮೆಲೆ ಈ ನಿನ್ನ ಬೆರಿಪತ್ತಿನಂಚಿನ ನೆರಳೆಲ್ಲ ಕೈ ಜೋಕುಲೆಯನ್ನು ತಾಂಕೊಂದ ಬಲ ಮಗ ಅಕ್ಕಲು ದಾಲಾನಗಳ ಜೋಕುಲೆಟ್ಟಿಗೆದ ಸಹಜವಾಯನಂಚಿನ ಲತ್ತ ಬುದ್ಧಿಡು ತತ್ತದ ನಡಚಡ್ಡ ತತ್ತದ ಪಂಡೆಡ್ಡ ಮಲ್ಲ ಮನಸ್ಸು ದೀದಿ ಯಾಕಲೇನು ಎನ್ನ ಮೆಗ್ಗಾರಲು ಒಂದು ಪಂಡದು ತನ್ನ ಮೀತ ಅವಯವನು ಎಂಚ ನಮ್ಮ ಮೀತ ಕೈನೆಂಚ ರಕ್ಷಣೆ ಮಾಡ್ಕೊಂಡು ಅಂಚಿನ 2 ಕೈಕುಳು ನಿನ್ನ ಮೋಡಡಿಸಿನ 2 ಕಣ್ಣುల ಮಗ ಧರ್ಮರಾಯ ಅಂದು ಪಂಡದು ಎನ್ನ ಪಲಯನ ಕೈಕು ಕೊರಿಯರು ಆ ಪುರ್ತುಡು ಹೆಂಗೆ ಆತು ಗೊತ್ತಾಗ್ತಿದ್ದೆ ಕಡೆಕ ಅಮ್ಮೇರು ತೀರು ಬೈ ಬಕ್ಕ ದಾದ ಅಲ್ಪಣು ಕಾಡಿಡೆ ಇತ್ತ ಎಂಕುಳು ಅಪ್ಪೆ ತಾಂಕೊಂದಿತ್ತು ಆ ಪುರ್ತುಡು ಅವಳು ಋಷಿ ನಕಲು ಅಕಲು ತ್ರಿಕಾಲದರ್ಶಿರು 3 ಕಾಲನ್ನ ತೂಪಿನಾತು ಸಾಮರ್ಥ್ಯವಂತ ಆದಿತ್ಯನಂಚಿನ ತಪಸ್ವಿలకు ಧರ್ಮಾತ್ಮರಾಯನಂಚಿನ ಈ ಜೋಕುಲೆನ್ನ ಮೂಲು ತಾಂಕರ ಬಂದ ಐಕಸರಾದ ಮಕ್ಕಳು ಚಂದ್ರವಂಶೀಯರು ಅಸ್ಥಿನಾವತಿಗೆ ಕೊಡೋದು ಅವರಿತ್ತಿನಂಚಿನ ಹಿರಿಯರನ್ನ ಕೈಟು ಕೊರದು ಬರ್ಕ ಇಂಚ ಲೆಸೊಂದು ಬತ್ತದು ಎಂಕಲ್ನ ಅಜ್ಜೆ ಹಿರಿಯ ಜೀವ ಕೆಲವುಲ್ಲೆರಾರು ಅರ್ನಾಕ ತೊಡೆ ಏರ್ದು ಅರ್ನ ಕೈತ ಪೇರ ಅನುಪ್ಪ ತಿಂತಿನಂಚಿನ ಒಂಜಿ ನೆನಪಿಯನ್ನು ನಾವು ಆರ್ನೊಟ್ಟಿಗೂ ಜೀವನಾವರ್ತಿ ಬದುಕು ನಂಚಿನ ಪುಣ್ಯನು ಎಂಕಲು ಪಟದು ಪೈ ದುಃಖಾಪುಣು ಅಂಚ ಅಜ್ಜರು ಭಾರೀ ಎಂಕಲ ಮಿತ್ತು ಮೋಕೆದಿದ್ದು ಈ ಭರತ ವಂಶಗೂ ಬೋಡುತ್ತಿನಂಚಿನ ವಿದ್ಯೆವು ಉಂಡ ಕ್ಷತ್ರಿಯ ಕುಮಾರರಿಗೆ ಬಂಟ ಜೋಕುಲೆಗೆ ಐಕ್ ಬೋಡ್ತಿನಂಚಿನ ಸಾಧಕ ವಿದ್ಯೆನು ಕೃಪಾಚಾರ್ಯರು ಕೊರಿಯಟಲ ಯಾವಂದು ಎಂದು ಪಡೆದಾರೆ ಗೊತ್ತಾನೆ
ಆಚಾರ್ಯ ದ್ರೋಣರು ಭರದ್ವಾಜರ್ನ ಮಗೆಯಾರು ಆರ್ಲ ಅಪ್ಪೆ ಬೆತ್ತಿ ಮಗೆ ಹತ್ತು ಆರು ಒಂದಿಟ್ಟು ಮುಗ್ಗ ಇಟ್ಟು ಬಿಟ್ಟಿದ್ದೀನಿ ನಾನು ಆಯ್ನ ಹಿಡ್ದವರ ಕುಂಭ ಬಂಡ ಕರ ಆ ಕರಟ್ಟು ಪುಟ್ಟಿನ ಹಿಡ್ದವರ ಕುಂಭ ಸಂಭವ ಅಂತ ಬಂದಿದೆ ಪುದರ್ ಒಂದು ಮಲ್ಲ ಭಾಷೆ ನಮ್ಮ ಭಾಷೆಡು ಕರಟ್ಟು ಬಿಟ್ಟಿದ್ದೀನಾರ ಅಂಚದ ಅಪ್ಪೆ ಬೆತ್ತಿನ ಮಗೆ ಹತ್ತಾರೆ ಆಡಚ್ಚಿನ ದಿವ್ಯ ವಿದ್ಯೆಯನ್ನು ಈ ಜೋಕುಲೆ ಕೊಟ್ಟು ನನಮಿತ್ತದ ಭರದ ವಂಶದ ಸಂತಾನ ಈ ಲೋಕನು ರಕ್ಷಣೆ ಮಲ್ಪರೆ ಧರ್ಮನು ರಕ್ಷಣೆ ಮಲ್ಪರೆ ಬೋಡು ಅಂತ ಬಂದ ಎಂಕಲ್ನ ಅಜ್ಜರು ರಾತ್ರಿ ಬಗ್ಗೆ ಎಂಕಲ್ನ ಅಪ್ಪೆ ಇತ್ತಂಡ ಅಮ್ಮೆರಿತ್ತಂಡ ಎಂಚ ಬೇನೆ ಬೇಸರನ್ನು ಅನುಭವಿಸೋದು ಅಂಚಿನ ಬೇನ ಬೇಸರನ್ನು ಅನುಭವಿಸೋದು ಎಂಕಲೇನು ಲೋಕ ಗೊತ್ತು ಪಾದುಕರಿ ಇಂಡಿ ಅರ್ಜುನ ಬಂಡೆಯರು ಮೂಜಿ ಲೋಕಗಳ ಪುದರಾತು ಮೂಜಿ ಲೋಕದ ಅರ್ಜುನ ಬಂಡೆಯರು ಅಂತ ಪಂಪಿನ ಮುಟ್ಟ ಆವಡೊಂದು ಅಂಡ ಒಂಜಿ ಎಂಕಲ್ನ ಬೆರಿಸಾಯತಿನ ಎಂಕಲ್ನ ತೋಜಂದಿನ ಕೈಯೋ ಉಂಡು ಅವು ಬೊಕ್ಕೊಂಜಿ ಎಂಕಲ್ನ ಅಜ್ಜರು ಬದುಕಡು ಮಸ್ತ್ ಅವದಿಡು ಎಂಕಲು ಕಷ್ಟನೇ ತಿಂತ ಅಂಡ ಕಷ್ಟ ತಿಂತ ಅನ್ಬಂದು ಎಂಕಲಿಗೆ ಅಂದಾಜೇ ಆತಿದ್ವಿ ಅವು ಮಲ್ಲ ವಿಶೇಷ ಈ ಕಷ್ಟ ತಿನ್ನಾಗ ಅಂದಾಜ ಅಂಡ ಮಾತ್ರ ಇಂಚಾಪುಂಡು ಅಂಚಾಪುಂಡು ಅಂದಾಜ ಒಂದು ನಿರಾಯಾಸವಾದ ನೀರು ಬರಲೆಕ್ಕ ಎಂಕಲಿಗೆ ಆ ಒಂದಿತ್ತು ಓಲೋಲು ಬೆರನೆರ್ನ ಉರುಟ್ಲಾಯ್ತು ಎಂಗಳು ನಟದು ದಿಂಚಿನ ಕಾಲ ಒಂಜಿ ಬದುಕರಿಗೋಸ್ಕರ ಅದು ನಟದು ದಿಂಚಿನ ಕಾಲ ಆ ಪೊರ್ತುಳ್ಳ ಎಂಕಲೆ ಹೋದಾಲ ಬೇನ ಗೊತ್ತಿಜ್ಜಿ ಐಟ್ಲ ಲೋಕ ಗೆಡ್ಡಾಂಡು ಏರಾವರಿ ಬಕಾಸುರೇವನ್ ಪೆಂಚಿನ ರಕ್ಕಸೆ ಅವಲಿಚ್ಚಿನ ಜನ ಬೆರನೆರ್ನ ಒಂದಕ್ಕೆ ಕೇರಿ ಅಗ್ರಹಾರ ಅಕಲ್ನ ಕೇರಿಂದ ಅನ್ಪುಜಿ ಅಗ್ರಹಾರ ಅಂತ ಅನ್ಪಿ ಆ ಹಳ್ಳಿಗೆ ಆಯೆ ಆ ಗ್ರಾಮಕ್ಕೆ ಆಯೆ ದಾಳಿದಿಯೇ ಅವಲಿಚ್ಚಿನ ಬೆರನೇರನ್ನೇ ಮುಕ್ಕರ ಹೆಸರು ಕೊಡಿ ಅದಕ್ಕೆ ಅವಲಿಚ್ಚಿನಕಲು ಊರ್ತಕರು ಒಟ್ಟುಗಾಯರು ಗುರುಕಾರನಕರು ಪಂಡ್ಯರು ಪೂರ ನಾಶ ಮಲ್ಪಡ್ತಿ ನೀ ಕೆಂಚಿನ ಅವಡು ಪಣ್ಣು ಎಂದು ಬಂದು ಒಂಜಿ ಪಂಚಾಯತಿಗೆ ಅಮಲ್ತೇರು ರಾಜ್ಯ ಪಂಚಾಯತಿಗೆ ಆಯ ಕೆಣ್ಣೆಯನ್ನು ಪೂರ ಕೊರ್ರೆ ಆಗಿ ಕಡೆಗೆ ಬಂಡ್ಯರು ದಿನಕ್ಕೂ ಒಂಜಿ ಕೊಪ್ಪರಿಗೆ ನುಪ್ಪು ಐಕು ಬೋಡಾಯಿನಾಥ್ ಕೈ ಐಕು ಬೋಡಾಯಿನಾಥ್ ಆಜಾದಿನ ಕೈ ಐದು ಬೊಕ್ಕ ರೆಡ್ ಬೋರಿಂಗ್ ಒಂಜಿ ಗಾಡಿಡ ಅವನು ಕಡಪಡುವ ಆ ಗಾಡಿಡು ಕಡಪುನ ಕಾಡಿಡು ಒಂಜಿ ಜನ ಕಡಪಡುವ ಆ ಜನಲ ನಿತ್ಯ ಇಂಚ ಮತ್ತದ ಅಂಡಲ ಎಂಗಲಿನ ಊರನ್ನು ನಾಶ ಮಾಡ್ಪಡಿಸಿ ಮಾರ ಎಂಗಳ ಸಂತಾನವನ್ನು ಹೊರತು ಕೊಡುವುದು ನಗ ದಾದನ ರಾಜ್ಯ ಪಂಚಾಯತಿಗೆ ಆಗಿ ಒಪ್ಪಿ ಚಕ್ರವರ್ತಿಲಿತ್ತರು ಊರಿನ ಆಳುನ ಅರಸನ ಕುಲಿತ್ತರು ಮಕ್ಕಳು ಮಾತಾ ಇತ್ತಂಡಲ್ಲ ಬೆರನೆರೆಗಿಂಚಿನ ಅನ್ಯಾಯ ನೀನು ಕೇಳನ ಗತಿ ರಾಜಕೀಯ ಅವನು ಎಂಕುಲು ಪುಟ್ಟದು ಬಲತೊಂದು ಉಪ್ಪುನಗ ಆಪಿನಂಚಿನ ರಾಜಕೀಯವನು ಕೇವಲ ಪುದರ್ಗ ಮಾತ್ರ ಬರೀ ಜರಾಸಂಜೆ ಬಾರಿ ಮಲ್ಲ ಜಗಜಟ್ಟಿ ಏನು ಬಂದು ಪುದರ್ ಬರ ఆయన ಸ್ವಂತ ಪ್ರತಿಷ್ಠೆಗೆ ಆಯ ಕಾಕಿನತ್ತಾವಿಲ್ಲ ಊರ್ದ ಎಡ್ಡಪ್ಪಗ ಬೈದಿನಿ ಬೊಕ್ಕೋರಿ ಪಾಂಚಾಲೇರು ಅಕುಲ್ಲ ಕಮ್ಮಿ ಆತಿತ್ತು ಎಂಗಲ್ನ ತಮ್ಮಲ್ಲ ಎಂಗಲ್ನ ಪದ್ದರಿಲ್ಲವು ಅಕುಲ್ಲ ಕಮ್ಮಿದ ಅಕುಲತ್ತು ಆಂಡಲ ಅಕುಲ್ಲ ಬೈದಿದ್ದಾರೆ ಆ ಊರ್ದೇವರು ಅರಸುತ್ತೆ ಪುದರ್ ಮಾತ್ರ ಅರಸು ಗೊರ್ನೇನು ಪೂರ ತಿನ್ನದು ಅನ್ಪೆಂದಗುಳುನೆ ಜಪ್ಪುನೆ ಎಂಗ ತಲ ಬಡಿಚಿಂದು ಆ ಪೊರ್ತುಡು ಎಂಕುಲು ಬೆರನೆರ್ನ ಉರುಟು ಉಪ್ಪುನಗ ಎಂಕುಲು ಇಚ್ಚಿನಂಚಿನ ಎಂಗಲಿಗೆ ತಡಬುಡ ಆರಗು ಅವಕಾಶ ಕೊಡ್ತಿನಂಚಿನ ಆ ಪುಣ್ಯಾತ್ಮನ ಇಲ್ಲದೆ ಒಂಜಿ ಬುಲ್ಪುಗೆ ನೋಡು ಕಾಂಡ ಬಿಲ್ಯಾಣ ಎನ್ನ ಅಪ್ಪೆಗೆ ಅವನು ಕೇಂದ್ರಾಜಿ ದೇವಂಡ ಆರು ಅಷ್ಟಿನಾವತಿದ ಧರ್ಮ ಸಿಂಹಾಸನದ ಅರ್ಧ ಜಾಗದ ಒಂಜಿ ಕಾಲೋಡು ಕುಲ್ದಿನಾರು ಎನ್ನ ಅಮ್ಮೇರ್ನೊಟ್ಟು ಪಾಂಡು ಚಕ್ರವರ್ತಿನೊಟ್ಟು ಆ ಮಲ್ಲ ಮನೆತನದ ಆ ಮಲ್ಲ ಗುಣ ಎಂಕಿನ ಸ್ಥಿತಿಡ್ಲಾಕಲೆಂದು ಅವೇ ಮಟ್ಟೊಡುಗೊಳ್ತು ಅವು ವ್ಯಕ್ತಿತ್ವ ಅವೇನೇ ಯಾನ್ಯಾಕಡೆ ನಿಂಚೆ ಅನ್ಪಿನಿ ಎಂಕಲ್ನ ವ್ಯಕ್ತಿತ್ವನು ಎಂಕಲು ನಷ್ಟ ಮತ್ತೊಂದು ಎಂಕಲು ಬದುಕದಿನೇ ಬದುಕ ರಾತ್ರಿ ಜೀತ ಕಷ್ಟ ಬರ್ತಂಡಲ್ಲ ಅವು ಮುಖ್ಯವಾಯಿ ನಾವು ಎನ್ನ ಅಪ್ಪೆಗವು ವರ ಮೈ ಕೊಚ್ಚಿಟ್ಕೊಂಡು ಅರೆ ಏರ್ಲ ಬುಲ್ಪುನಗಾರಿಗೆ ತೂವರಾಪಿ ಪೊಣ್ಣು ಬಂಡ ಶಬ್ದನ್ಯಾವು ಬಕ್ಕೋರಿಯಾನ ಬೇನೆ ಬೇಸರನ್ನು ಅಪ್ಪೆ ಲೆಕ್ಕ ಏರು ತೂಪೆರ ಹಾಲು ಪೊಣ್ಣು ಪೊಣ್ಣನ ಒರಿಚಿನ ಹಾಲು ಪೊಣ್ಣತ್ತು ಬೊಕ್ಕೋರಿಯಾಗ ಬೇನಾನಗ ತನ್ನ ಬಾಲ ಎಂದು ಬಂಡದು ಎನ್ನುವ ಆ ಮಲ್ಲ ಮನಸ್ಸು ಉಂಡು ಅಲೆಗೆ ಪೊಣ್ಣು ಒಂದು ಬಂಡದು ಲೆಪ್ಪುಂಡು ಅಂಚಿನ ಸಂತಾನವನ್ನು ಹಾಳು ಮಾಡ್ಕೊಡ್ಚಿಂದೆ ಬಂದರು ನಮ್ಮ ಹಿರಿಯರು ಋಷಿಮುನಿಗಳು ದಾರ್ಶನಿಕರು ಇಂಚ ಉಪ್ಪುನಾಗ ಆರ್ಬೋದು ಕೇಂದ್ರರು ದಯಗಪ್ಪ ನಿಕಲು ಬುಲ್ಪುನ ಒಂದು ಅದು ಇಂಚಿನವರು ರಕ್ಕಸೊಲ್ಲೆ ಇಂಚ ಮಾಡ್ತೀವಿ ಸರಿ ಎಂಕ ಐನು ಜೋಕುಲ್ಲ ನೀ ಕೊಂಜ ತಾಣ ಮಗೆ ಅವ್ರು ಒಂಜಿ ಪೊಣ್ಣು ಮಗಳು ಬಡ್ಚಿ ಎನ್ನ ಮಗನ ಕಡಪಡುವೆ ಬಾಕಿದ ಪೂರ ತಯಾರು ಮಾಡ್ಬಿಡಿ ನಿಕಲು ಬಂಡಿದ ನುಪ್ಪ ಹೋದ
ಆರು ಕೇಂಜರು ಭಟ್ರ ಆರಂಚ ಕೇರ್ನಾರ ಆರು ಬಂಡರು ಛೇ ಎಂಕುಲು ಆಶ್ರಯ ಕೊಡ್ತೀನಂಚಿನ ನಿಕಲ್ನ ಜೀವೋಗೆ ಕುತ್ತು ಕೊರ್ಪಂದ್ರೆ ಎಂಕುಲು ವಾ ಆಶ್ರಯ ಕೊಡ್ತೀನಿ ಒಂದು ವಾ ಧರ್ಮ ಒಂದು ತುಲೆ ಏತು ಸೂಕ್ಷ್ಮ ಉಂಟು ಧರ್ಮದ ಗತಿ ಆತು ಸೂಕ್ಷ್ಮ ಉಂಟು ಅದ ಮೇರ್ ಪಂಡರು ಅಂಚತ್ತಪ್ಪ ಈ ಪಂಪಿನ ಸರಿ ಈ ಪಂಪಿನ ಸರಿ ಅಂಡ ಈ ಲೋಕಡು ಧರ್ಮ ಪಂಪಿನ ಒಂಜುಂಡು ಇಂಕ ಐನು ಜನ ಜೋಕುಡು ನಿಕ್ಕ ಜೋಕುಲಿಗೆ ಅನ್ ಜೋಕುಲಿಗೆ ಒಂಜಿ ಪೊಣ್ಣು ಕುಲ ಉದ್ಧಾರಕ್ಕೆ ಅಲ್ಲೇ ನೀ ಕೊರ್ಪೆ ಅಂತ ಪಂಪಿನಿ ಇಂಕ ಐನುಂಡು ಬಕ್ಕದ ನಾಲೆಜ್ಜ ಅಪ್ಪಂಡೆ ಅನ್ನಕ ಬಾಲ್ಯನೆ ಅಂತೆ ಕೊರ್ಪೆ ಮಣ್ಣಗ ಲೋಕದ ಒಂಜಿ ಎಡ್ಡಪ್ಪು ಕಸರದು ಕೊರ್ಪೆ ಒಂದು ಧನ್ಯತಾ ಭಾವ ಆತಂಡು ಯಾನು ಪೆದ್ದಿನ ಜೇಗ ಮಣ್ಣಗ ಲೋಕ ಕಲ್ಯಾಣಾರ್ಥವಾದ ಈ ಜೋಕುಲು ಎಡ್ಡೆ ಮಲ್ಪೊಡು ಅಪ್ಪೆ ಬಾಲ್ಯನ ಪೆದ್ದನು ಅಂಚ ಕ್ಷತ್ರಿಯಾಣಿ ಆದಿತ್ಯನಂಚಿನ ಯಾನ ಗರ್ಭನು ಧರಿಸವನು ಧರ್ಮಸಮ್ಮತವಾದಿತ್ಯನಂಚಿನ ರಾಷ್ಟ್ರವನ್ನು ಎಡ್ಡೆ ಮಲ್ಪನಂಚಿನ ಬಾಲ್ಯಗೆ ಯಾನು ಜನ್ಮ ಕೊರೊಂದಿಲ್ಲ ಅಂತ ಬಂದದು ಒಂಜಿ ತೃಪ್ತಿ ಬೋಡು ಐಕಸರ ನಾನು ಪೆದ್ದಿದ್ದೀನಿ ಅಂಚೆ ಅದು ಒಂಜಿ ಬಾಲ್ಯನ ಕೊರ್ಪೆ ಹೊರ್ತು ಬತ್ತಡ ಬರ್ಪದೆ ಕರೀದು ಬತ್ತಡಲೆ ಎಂಕೊಂಜಿ ಪುದಾರು ಉಂಟಾಯಿತು ಆಯಕಲ ಪುದರುಂಡು ಎಂಕಲ ಪುದರುಂಡು ಎಡ್ಡೆ ಕೆಲಸಕ್ಕೆ ಪೋಯಿ ಒರಿಯನ ಸಾವುಡು ಆ ಎಂಚಿನ ಅಂದು ಬಂಡದು ಸೇರಿಯರ ಮುಂದೆ ಆ ಎಂಚಿನ ನರಮಾಣಿ ಎಂದು ಬಂಡದು ಸೈತಿನ ಓಹ್ ಲೋಕ ಎಂಚಿನ ಅನ್ಬಿಡು ಆಯ್ತಾಯ್ತು ಅಯ್ಯೋ ಮರ ಪೋಯೇನ ಪೋರ ಬೆಲ್ಲಿತು ನಲ್ಲ ಬೋಡುತು ಅನ್ಪೇರು ಕೆಲವೇರು ಸೈತುಂಡ ಸೈತೇ ಬಾಡ ಸೈತಿನ ಅಂತ ಸೈತು ಬಾಡ ಅಯ್ಯೋ ಪೋಯಿನ ಎಡ್ಡೆ ಅಣ್ಣ ಇಂಚ ಒಳ್ಳೆ ಸಾವುಡು ಆ ಎಂಚಿನ ಅಂದು ಎಡ್ಡೆ ಹಾಳನ್ನು ಜನಕರು ನಿರ್ಣಯ ಎನ್ನ ಪಳಯಾದಿತ್ತಿನ ಭೀಮನಾಯ್ತು ನೇಮಕ ಮತ್ತೇರು ಆಯೆ ಪೋಯೆ ಆಯನ್ನು ಕೆರಿಯೆ ಲೋಕಕ್ಕೆ ಬತ್ತಿನಂಚಿನ ಎಲ್ಲ ಬಾಧೆ ಉಂಡು ಅವೇನು ಜೆತ್ತುಬಾಡಿ ಬೊಕ್ಕ ಎಂದಲಕ್ಕೆ ಬೆರೆನರ್ನ ಹೊರಟು ಆ ಊರು ಕೂತಾರೆ ಆಯ್ತು ದೇಗಾಜಿಂದ ಬಣ್ಣಗ ಅವು ಏರಿಂದ ಬಂಡದು ಸುದ್ದಿ ಅನ್ನಗ ಭಟ್ರಡೆಗೆ ಭಟ್ರ ಬಣ್ಣ ಬೇರೆ ಎಂಗಲೆಂದು ಬೇರು ಎಂಗಲೆಂದು ಪಣ್ಣ ಎಂಗುಲು ಏರಿಂದ ಗೊತ್ತಾಗ್ಬಿಡು ಎಂಕುಲು ಗೊತ್ತಾರ ಬಲ್ಲಿಯಿಂದ ಬಂಡದು ಭಗವಾನ್ ವೇದವ್ಯಾಸರು ಪನ್ನೆಡ್ದವರ ಅಷ್ಟಿನಾವತಿನ ಕಲ್ಲ ಕಣ್ಣಿಗೆ ಬುರ್ರಂದ ಎಂಕುಲು ಬದುಕೊಡು ಮಗ ಆಯ್ತು ಅಂತ ಸಮಯ ಅಂದು ಬಂದ ಆರು ಬಣ್ಣಿ ಬಕ್ಕ ಎಂಕಲ್ಲೇ ಬದುಕಾರೆ ಹೆಸರು ಎಂಗು ಕುಲ್ದಿನತ್ತು ಎಂಗುಲು ದೆಂಗು ಕುಳ್ಳನ ಜಾತಿ ಆಯ್ತು ಅಣ್ಣ ಮಲ್ಲಕ್ಕನ ಪಾತ್ರವನ್ನು ಗೆತ್ತ ಬಣ್ಣಕ್ಕೂ ಅತ್ತೆ ಎನ್ನ ಪಲಯ ಧರ್ಮರಾಯ ಹಂಚಿನಿ ಊರು ಬಿಡಿಯ ಬಕ್ಕ ಮದುವೆ ಮ್ಯಾದು ಪಂಚಾಲೋಕ ಭಯ ಮದುವೆ ಮ್ಯಾದು ಕಂತದ್ದು ಅಷ್ಟಿನಾವತಿ ಪಾಲು ಸಿಕ್ಕದು ನೆಲ ಜೂತೋಡು ಅವೇನು ಜುಗರಿದ ಕಲಟು ಪೂರ ಗೆತ್ತೊಂಡ ಅಕ್ಕಲು ಎಂಕನ ಜುಗರಿದ ಕಲಟು ಒಯ್ತೊಂಡೇರು ಬಂಡ್ಬಿಟ್ಟಿದ್ರೆ ಎಂಕಲು ಗೆತ್ತೊಂಡ ಬಂಡ್ಬಿನೇ ಸರಿ ಬಕ್ಕದಾದ ಎನ್ನ ಪಲ ಇದಂಟಲ್ಲ ಅಂಚ ಅಪವಾದ ಪಡ್ತೀಯ ಎಂಕ ಮೋಸ ಮಾಡ್ತೀನಿ ಎನ್ನ ಪಲ ಪಂತೀನಿ ಅಂಚ ಕಾಡು ಬತ್ತ ಪಾತರ ಪ್ರಕಾರವಾದ ಕಾಡು ಬತ್ತ 16 ವರ್ಷ ಬಕ್ಕ 1 ವರ್ಷ ಅಜ್ಞಾಸವಾಸ ನಾನು ಅವರಡು ನಾನು 1 ವರ್ಷ ಉಂಡು ಅವನು ಎರೆಗಳ ತೋರ್ಜಿಕರ ಬೆಲ್ಲಗಲಿಗೆ ಅಂಡ ಊರ್ಜಪ್ಪಡು ಇಂಚಿನ ಮಾತ ಕಟ್ಟುಪಾಡು ಉಂಡೆ ಇಂಚ ಕಷ್ಟಡು ದೇವರನ್ನ ನಾಮಸ್ಮರಣೆನೇ ಎಂಕಲೆಗೆ ಪಾನ ಬಡವು ಬಾಜಲಪುರ ಕೃಷ್ಣ ದೇವರು ಸಿರಿಕೃಷ್ಣ ಅಂದು ಪಂಡದು ಉಪ್ಪನಾಗ ತುಲೆ ತಾನು ಏನು ಜಿಲ್ಲ ತಾನಾದ ಎಂಕಲೆನ್ನು ನಾಡೋದು ಬರ್ಕೊಂಡು ತುಲೆ ಆಯವರಿಗೆ ಓಲಿತ್ತಿನದಾದ ಮರೆ ಸುರುಟು ಬಂಡೆ ನಪುದರ್ ದಾಲಾ ಬಂಡಿಗೆ ಆಯಾಗೊಂಜಿ ಏರು ಎಂಕುಲು ಮೂಲುಲ್ಲ ಅಂದು ಪಂಡಿದ್ದು ಪಂಡುಗೋರಿಯರ ಪಣ್ಣಕ್ಕಳು ಮಲ್ಲ ಜನ ಬಕ್ಕ ನಾರದಿರಂದು ಗೊತ್ತಾಂಡು ಬಾರ ಬತ್ತಗ ಅರ್ಗಾಟ ಅವರಿ ಅರ್ಜುನ ಎಂಕ ರಕ್ಷಣೆ ಕೊರು ಎಂಕ ಪ್ರಾಣ ಭಯ ಉಂಡು ಅಂಚಿನ ರಕ್ಷಣೆ ಪಣ್ಣ ಕೆನ್ನಗ ಅವೆನ್ನು ಎಂಕುಲು ತುಂಬ ಪೇರತೋ ಚಂದ ಅಭಯ ಕೊರ್ಪಿನವು ಎಂಕಲ್ನ ವಂಶದ ನೆಚ್ಚರ ಗುಣ ಆ ವಂಶಡು ಪುಟ್ಟಿನೇ ಯಾನು ಸರಿ ನಿಕ್ಕ ಪ್ರಾಣ ಭಯಕ್ಕೂ ಯಾನು ಅಭಯ ಬರುವುದಿಲ್ಲ ದಾತ ಬಣ್ಣ ಆಯೇ ಕಥಾ ಬಂಡ್ರ ಸುರ್ಗರಿಯೇ ಅನ್ನ ಮುಲ್ತಾಯತ್ತು ಅನ್ನ ಮೇಲೆ ಮೇಗಿನ ಲೋಕದ ದೇವತೆ ಗಂಧರ್ವ ನಮಗೆ ಗಯ್ಯ ನಾಮಕೆ ಯಾನೊಂದಿನ ಕುದುರೆ ಸವಾರಿ ಪೋಂದು ಪುನಗ ಶ್ರೀಕೃಷ್ಣ ದೇವರು ಸಂಧ್ಯಾವಂದನೆ ಮಲ್ತೊಂದಿರು ಕಾಂಡದ ಮೂಡೊಂದು ಬರ್ಪಿನಂಚಿನ ಸೂರ್ಯ ದೇವರಿಂದ ತೂದು ಅರ್ಘ್ಯ ಕೊರೊಂದಿದ್ದರು ಆ ಅರ್ಘ್ಯ ಕೊರಪಿನಂಚಿನ ಪೊರ್ತುಡು ಎನ್ನ ಕುದುರೆದ ಬೇಗರತ್ತು ಭಗವಂತ ಕಣ್ಣುಗಟ್ಟುಂಡು ಆಯ್ ಉಬ್ಬಿದ್ದೀನಿ ಆಯ್ ಬಚ್ಚರ್ ತಿಂದದ್ದು ಉಬ್ಬಿದ್ದಿನ ಉಬ್ಬಿ ಬೂರ್ದಿನ ಅಂಡ ಮಿತ್ತಡು ಪಂಡ ಅವು ಎಂಚಿನಾಂಡು ಎಂಕನ ದೇವರೆಗಳ ಗರ್ವ ಬರ ಕಾರಣ ಅವು ಈಟೇ ಎತ್ತರಡು ಬೋಡು ಬಂದು ವೈಮಾನಿಕ ಸವಾರಿ ಈ ವಾಯುಯಾನ ಬಣ್ಪಿನವು ಏತೆತ್ತರಡು ಬೋಡು ಆತೇ ಎತ್ತರಡು ಪೋಂಡ ಮಾತ್ರ ಈ ಭೂಮಿಗೆ ಒತ್ತು ಮುಟ್ಟು ಅವಳಿತ್ತು ಈ ಮುಗಲ್ದ ತೀರ್ಥ ಬೋಂಡ ಭೂಮಿ ಒತ್ತು ಮುಟ್ಟು ಮುಗಲ್ ಆತ ಎತ್ತರಡು ಪೋಡು ಮುಗಲ್ದ ಮಿತ್ತರ ಬೋಡು ಒಂದು ಬಣ್ಣದ ಕ್ರಮವು ಆಯ್ತಾ ಕಟ್ಟಪಾಡಂಚ ಇಮ್ಮೆದಾದ ಮಾಡ್ತೀವಿ ಇಮ್ಮೆನ್ನ ಜೋಕಲಾಟಿಗೆ ದಾದ ಮಾಡ್ತಾರೆ ದಾದ ಹಾಕೊಂಡು ಬಂಡೆ ತೀರ್ತಿರ್ಬೋದು ಇಂಚ ಉಬ್ಬಿನವು ಆಯ್ತು ಅರ್ಘ್ಯ ಜಲಕ್ಕೆ ಬೋದು
ಅರೆ ಕೋಪವತ್ತು ಆರು ಬಲಭಾಷೆಯನ್ನು ಪಾಡಿಯರು 7 ದಿನ ಉಲಯ ಇಂಚಿನಾಯನ ಕರೆಗಡುಪು ಎಂಕಿಂಚಿನ ಅನ್ಯಾಯ ಮತ್ತಿನಾಯನ ಆಗ ಲೋಕದ ಪರಿಜ್ಞಾನ ಆಯ ಮಾತ್ರ ಲೋಕ ಅಂತ ಪಂಡಿತ ಅಂಚಿನಾಯಾಗ ನಾನು ಕೊನೆಯ ಶಿಕ್ಷೆ ಇಡೀ ಲೋಕಕ್ಕೂ ಗೊತ್ತಾವಡು ನಾನು ಯಾರು ಲಂಚ ಮಾಡ್ತಂಡ ಐಕಸ್ರ ತರೆಗಡುಪೆ ಒಡೆ ಪೋತೆಗೆ ಒಡೆ ಪೊಂಡಲ್ಲಿ ಆರ್ನಾಂಡ ಜಾಕಾಲಿ ದೇವೇಂದ್ರನ ಪೋತ್ರ ಫಿರ ಬೈದ್ನಿ ಕಡೆ ಕಾನಗ ನಾರದೇರು ಸಿಕ್ಕಿದ್ದು ಆರು ಬಂಡ್ಯಾರಿಗೆ ಕಾಮ್ಯ ಕಾವನಟು ಪಾಂಡವರು ಒಳ್ಳೆಯರು ಪಾಂಡವ ಮಧ್ಯಮ ಅರ್ಜುನನ ಕಾರು ಬತ್ತು ಕೆಲಸ ಬಂದಿಕ್ಕಿದ್ದು అంటే సురుటు విషయ పంటాడా అంటారు అంతేనే సురుటు విషయ పండిಗೆ ಎನ್ನ ಜೋರ್ಪುಲೆ ಮಾರಾರ ಬಂಡೆ ಜೋರ್ಪುನ ಎಂಕಲ ಧರ್ಮ ಏನು ಹೇಳಿದವರ ಸರಿ ನಿನ್ನ ಜೀವೋಗು ಯಾನು ಎನ್ನ ಪ್ರಾಣವನ್ನು ಪಣವಾದ ರಕ್ಷಣೆ ಕೊರಪೆ ಇಂಚಿನ ಪಣ್ಣು ಪಣ್ಣಗ ಇಂಚ ಕೃಷ್ಣದೇವರನ್ನ ಇಂಚ ಆತನು ಇಂಕು ಹಾ ಮರಗರ್ತದ ಮಂಡೇ ಬಾಡ್ಲೆ ಕಾಣೆ ಅದೇ ಇತ್ತಿನ ಬುದ್ಧಿನ ಪೊರ್ತುಡು ಉಪಯೋಗ ಮಾಡ್ಪಂದೆ ಪೋಣಂದಾಂಡ ಬುದ್ಧಿದ ಅಪವ್ಯಯ ಅಪನು ಬಂದಿದ್ದು ಚರಿತ್ರಗಳ ಪಾತ್ರ எனக்கு ಅನುಭವ ಸತ್ಯವಾದ ಕಲ್ಪನಾಗ ಅಂಗ ತೋಜಿದ್ರು ಅಂಡಿತ ಮಲ್ಪನಾಗ ಅನುಭವ ಸತ್ಯ ಆದ್ಬತ್ತು ಒಂಜಿ ಚೂರು ಯಾನು ಬುದ್ಧಿವಂತಿಗೆ ಮತ್ತು ಸುರುಟು ವಿಷಯ ಬಣ್ಣ ಬಕ್ಕ ಯಾನು ಕೊರಡ ಬಟ್ ಚತುಪೆನ್ ಫಂಡ್ಪೆಂದಾಂಡ ಈ ದುರಂತಗೆ ಯಾನು ಬರ್ಬೇಕು ಕಾಲ ಮಾತೆನ್ನ ಮಲ್ಪೌಂಡು ಕಾಲ ಮಾತೆನ್ನ ಮದಪೌಂಡು ಕಾಲದ ಕರ್ಮದ ಒತ್ತಡಗಳ ಸುಳಿತು ಸಿಗುಬೂರಿನ ಅಂಚಿನ ಎಂಕುಲು ಸ್ವತಂತ್ರತೆ ಬೋಲುಂಡು ದಾಗ ಮಲ್ಪಡೊಂದು ಗೊತ್ತಾಗಿ ಕಡೆಗೆ ಅಭಯ ಕೊಂಡು ಅನ್ನಡ ಬೋದು ಪಂಡೆ ಇಂಚೆಂಚ ಅಂದ ಅನ್ನೆ ಪಂಡೆ ನಮ್ಮ ಪಾತ್ರ ಕುರಿಬಕ್ಕ ತಪ್ಪರ ಬಜಿ ಮೆಗ್ಗ ನಾಲಾಯಿ ಒಂಜೆ ನಂಗೆ ಎಂಚಿನಲ್ಲಾಡಿ ನಮ್ಮನ್ನು ಕಾಪುನಾರ ಆರಿ ಕಾಪುವೇರ ಅದು ಕರಿಪುವೇರ ಆರೇಕ ಪುಣ್ಯ ವಿಷಯ ಅಪ್ಪನ ಜಕ್ಕಳ್ಳಿತ್ತಿನ ಬಾಲ್ಯದ ಲೆಕ್ಕ ಅಪ್ಪನ ಜಕ್ಕಳ್ಳಿತ್ತಿನ ಬಾಲ್ಯಗೆ ಎಂಚಿನ ಅಂಡಲಾಗೋ ದಾಲ ಗೊತ್ತಿದೆ ಬಡ ಖುಷಿ ತುಪ್ಪು ಏದು ಏನು ಅಪ್ಪನ ಜಕ್ಕಳ್ಳಿಲ್ಲ ಅಂಡ ತರಬೇಕೆಗೆ ಆ ಬಾಲ್ಯನ ಬತ್ತಿನ ಅಪ್ಪೆಗೆ ಮಾತ್ರ ಅಂಚಾದಪ್ಪನಕ ನಮನ ಅಂಚ ಟಾಂಕುನಂಚಿನ ಅಪ್ಪಾದಿತ್ತಿನಂಚಿನ ನಮ್ಮ ಅಮ್ಮೆರು ಅಪ್ಪೆ ತಮ್ಮಲಾದ ಬುಜ್ಜಿ ಕಜ್ಜ ಮನ್ಪಿನಂಚಿನ ಶ್ರೀಕೃಷ್ಣ ದೇವರೇ ಐಕ್ ಪರಿಹಾರನ್ನು ನಾಡ್ಯರು ಆರನೇ ಒಂಜಿ ಲೀಲೆದ ಒಂದು ಮಹಿಮೆ ನಮ್ಮ ಪಾತ್ರ ನೋಡ್ತೊಂಡ ಆತ ಅಂಚ ನಿರ್ಣಾಡು ಉಪ್ಪುನಗ ಐನಿತ ಆಜಿ ದಿನ ಕರಿಂಡು ಎಲ್ಲ 7ನೇ ದಿನ ಆತ ಬರ್ತಾನ ಕೊಡೆ ಬರ್ತೋಳು ಅದಕ್ಕೆ ಆರೊಂದು ಪೋಯಲ್ಲ ದುಃಖ ಅರಬೈದು ಒಂದೇ ಬಯಲು ಆ ಬಾಲ್ಯನ ಪತ್ತೊಂದು ಬೈದಲ್ವ ಅಭಿಮನ್ಯು ಆದಿತ್ಯನಂಜಿನ ಎನ್ನ ಮಗನು ಶ್ರೀಕೃಷ್ಣನ ತಂಗಡಿ ಆದಿತ್ಯನಂಜಿನ ಸುಭದ್ರಾದೇವಿ ಎನ್ನ ಬಡಿದಿ ಹಾಲು ಬರ್ತದು ಸ್ವಾಮಿ ಎನ್ನ ವಾಲ ಭಾಗ್ಯನ ಹೇರು ಹೊರ್ತು ಕೊರಡು ಓಹ್ ಪರ್ತದ ಬಿಸಚುಡಿ ಎನ್ನ ತಿಗಲನ್ನು ತಿಕ್ಕಿಸಿನಾತು ಎಂಗ ಬೇನೆ ಆಗಿದೆ ಆ ಬಿಸಚಡಿ ತಿಕ್ಕಂಡ ಆತ ಬೇನೆ ಒಂದು 5 ಹೆಚ್ಚಿಗೆ ಬೇನೆ ಹೆಂಗೆ ಕಾಂಡು ಒಂಜಿ ಬುಡಿಜಿ ಬರ್ತದೆ ಎನ್ನ ಓಲೆ ಭಾಗ್ಯ ನೀರು ಕಂಡು ಹೊರ್ತು ಕೊರಡು ಬನಸಿಕೆ ನೋಡು ಅದು ಬರ್ತಲತ್ತ ಅದಕ್ಕೆ ನಾ ಸ್ಥಿತಿ ಎಂಕಲ್ಲ ಬದುಕಂತ ಉಂಟಾಡದ ಅದೇ ನಾನು ಬಂಡೆ ತುಲಪ ನಿನ್ನ ಫಲ ಏನು ಮನ್ಪಿನೇ ಲೋಕನು ಕಾಪುನೈ ಮಾಚರನ್ನ ಓಲೆ ಭಾಗ್ಯನು ಮಾಚರನ ಬದುಕನ್ನ ಎಡ್ಡ ಮಲ್ಪನ ಕರಿಪುನ ಹಕ್ಕನ ಅಧಿಕಾರನು ವೈಶ್ವಂಜನೇ ಆಯಿ ಅಂಚಿತ್ತಿನ ಅಲ್ಪ ಇತ್ತಿನ ಈ ಎಂಕಲು ನಿಶ್ಚಿಂತಡುಲ್ಲ ಅಲ್ಪ ಒಯ್ಯುಲ್ಲ ಅಂದು ಈತ ಬತ್ತು ಎಂಕಳ್ಳಕ್ಕೆ ಎನ್ನುವ ದಾದ ವಿಷಯ ಅಂದಕ್ಕೆ ಅನ್ನದೆ ವಿಷಯ ಗಯನನೆ ಬಕದಾಲದ್ದು ಆಯಾ ನಿಕಲು ಜೀವನದಾರ ಅಲ್ಲೇನು ಕೊರಲೆ ಕೊರಿಜರ್ ನಾಡು ಲಡಾಯಿ ಬರ್ಪೇರು ನಿಕಲೇಕು ಲಡಾಯಿ ಹಾಕೊಂಡು ಲಡಾಯಿ ಅದು ಬಕ್ಕ ಬಂಟ್ರಿಗೇನು ಜಲ್ವಂಜ ಅಡ್ನೆ ಪೊಂಡಲ ಎಂಟು ನಷ್ಟ ನಿಕಲು ಪೊಂಡಲ ಎಂಟು ನಷ್ಟ ಯಾಂತ ಆದಂ ಆ ಪೊಣ್ಣು ಅಸಹಾಯಕ ತಡೆ ಬುಲಿಪುನದ ಎಂತ ತಡೆಜಿ ಎಂಕಲು ಪೊಣ್ಣು ದಾಂತಿ ಯೋಕಲು ಪೊಣ್ಣು ದಾಂತಿ ನಕಲು ಕೆಂಗಿಡೇರು ಮಾಡಿದ ಒಂಜಿ ಗಾದೆನೇ ಉಂಟು ಅಂಚೆ ಒಂಜಿ ಪಿರೋಡು ಆಡು ದುಂಬುಡಾಟ ಒಂಜಿ ಪೊಣ್ಣು ವಾಸ ಬಿಡ್ತಾನೆ ಎಂದು ಪಂಪೇರು ಅಂಚಿನ ಜಾಗ ಎಂಕಲು ಉಂಟು ಲೆಕ್ಕ ಆತ ಪೋಂಡೆತ್ತ ಎನ್ನ ಅಪ್ಪೆಗೆ ಒಂಜಿ ಕುಲ ಪಂಡದು ಕುಚ್ಚನ ಬರ್ಪಿನಂಚಿನ ಸ್ಥಿತಿ ಬತ್ತು ಪೋಂಡೆತ್ತ ಪಂಡ ತುಲ ಎಂಕಲು ಪಾಚರ ಹೊರ್ತನೋ ಎಂಕಲ ಮುಖ್ಯ ಎಂಕಲಿಗೆ ಬದುಕು ಮುಖ್ಯ ಆಗ್ತದೆ ಬದುಕೊಂಡ ಬದುಕು ಲೆಕ್ಕ ಬದುಕೊಡು ಸುಭದ್ರ ಈ ಶ್ರೀಕೃಷ್ಣನ ತಂಗಡಿ ಮಾತ್ರ ಲೋಕೋತ್ತರ ವೀರಯಾದಿನಂಚಿನ ಅರ್ಜುನನ ಬುಡಿದಿ ವೀರಯಾದಿತ್ಯನಂಚಿನವರಿ ಮಗನ ಪಡೆತಂಜಿನ ಅಪ್ಪಾದು ಈತ ಎಲ್ಲಿ ಮಟ್ಟಡಿ ಯೋಚನೆ ಮಾಡ್ಬರಬಲ್ಲಿ ಬದುಕು ಬಣಪಿನ ಸ್ಥಿರತ್ತು ಅಂಡ ಬದುಕಡು ನಮ್ಮ ನಡತಿನಂಚಿನ ನಡತೆವೋ ಉಂಟು ಅವು ಸ್ಥಿರ ಏತು ವರ್ಷ ಆಯ ಬದುಕಿ ಎಂದು ಪಣಪಿನ ನಡೆದಿಲ್ಲ ಆ ಬದುಕಿದಿನ ವರ್ಷೊಡಗಿ ಲೋಕಕ್ಕದಾದ ಕೊರತೆ ಪಣಪಿನಲ್ಲಿ ಮುಖ್ಯವಾದ ಉಪ್ಪನು ಅಂಚಾದ ಉಪ್ಪನಾಗ ಆ ತತ್ವಗೋಸ್ಕರವಾದ ನಮ್ಮ ಬದುಕೊಂದುಪ್ಪ ನಮ್ಮ ಬದುಕು ಒಂಜಿ ತತ್ವದ ಮಿತ್ತು ಉಂಡಪ್ಪ ಪೋ ಶ್ರೀಕೃಷ್ಣಡಪ್ಪನ ಕರಿಪುನಾಳ ಒರಿಪುನಾಳ ನಿನ್ನ ಕೈಟುಂಡಿಗೆ ಅಕುಲು ಅಕಲ್ನ ಪಾಚರನ್ನು ವರ್ತನ ಅಂತ ಪಣ್ಣು
ಲಡಾಯಿ ಮಾಡ್ತಾರೆ ನೋಡಿ ಯಾಕಂದ್ರೆ ಪಾಚರಣಕ್ಕೆ ವರ್ಷನೂ ಅವರಿಗೆ ದಯಾನ ಬಿಡ್ತು ಕೊರ್ಪು ನಾಲ್ಕು ಕಟ್ಬೇಡ ಕೊಡ್ಬೇಡ ಕೂರಿಂದ ಐತೆ ಅಂತ ಅಂಚ ಅಲ್ಲಿ ಬುಲ್ತೊಂದು ಪೋಯಲು ಆಲೆದು ದುಃಖ ತಡಾರದಿಂದ ಅರಬಾಜಿದು ಬಿಲ್ಪೋರು ಎಂಕ ದುಃಖ ತಡಾರದಿಂದ ಎಂಕ ಅರಬಾಜಿ ವರಾಪುಂಡ ಭಯಪಡ್ದು ಬಿಲ್ಪರಾಪುಂಡ ಚಿಂತೆ ಪನ್ಪಿನ ತೂ ಎಂಕ ಸಜೀವವಾದ ನಾನು పొత్తావును బుడుతు కొరకనా ఎంకన్నా పంతకు తొందర బుడుతు కొరదే పుల్లుగానా శ్రీకృష్ణ దేవేట నిష్ఠూరు నింగులు కట్టున్నాడు అప్పుడు సరి ఓరిప్పునల కరిప్పునల ఎన్న కైటుండు దేవరే ಎಂಗಲ್ಲ ಮಾನ ಪ್ರಾಣನ ಹೊರ್ತದೆ ಎಂಗ ನನ್ನ ರಕ್ಷಣೆ ಆಗ್ಬಿಡಿ ಶ್ರೀಕೃಷ್ಣ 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 ಸಾಮದಾನ ದಂಡಲ ಸಾಮದಾನ ಬೀದ ದಂಡಲ ಭೂಮಿ ನಾಲು ಉಪಾಯನ ಭೂಮಿ ನಾಲು ಉಪಾಯನ ಸ್ವಾಮಿನ ತಪ್ಪು ಇಜ್ಜಿನ ಆವುಡು
ಮಲ್ಲಯ ದಾರುಕ ಓ ಕೃಷ್ಣ, ಓ ಕೃಷ್ಣ, ಈ ಅವಲುಲ್ಲನ ಈ ಅವಲಿತ್ತದ ಏನಲ್ಲೆಪ್ಪುನ ಕೃಷ್ಣಯ್ಯ ಕೃಷ್ಣ ಏನನ್ನು ಲೆತ್ತೊಂದುಲ್ಲತ್ತ ಈ ಎಕ್ಕಡ್ದಿಂಚ ಬಲಯ ದಾರುಕ ಯಾನು ಕಾತೊಂದಿತ್ತ ಈ ಎತ ಏಪ ಲೆಪ್ಪು ಅಂದು ಈ ಏರೇರಡ ಪಾತೆರೊಂದುಲ್ಲ ಹುಡ ಐತೈಟು ದಾರುಕ ಬಲ ಅಂದು ಏನಲ್ಲೆತ್ತೊಂದುಲ್ಲ ದಾದ ಪಣ್ಣ ಕೃಷ್ಣ ಗೊತ್ತಾಂಡು ಎಂಚಿನ ಬಂದಿನಿ ಒಡಬೋಡು ಕಾಡಿಗೆ ಬೋಡು ಯಾರು ಯಾನ ಉಂದಿತ್ತ ದ್ವಾರಕ್ಕೆ ಎತ್ತ ದ್ವಾರಕ್ಕೆ ಎಡ್ದ ಕಾಡಿಗೆ ವಾ ಕಾಡಿಗೆ ಬೋಡು ತಪ್ಪು ಕಣರಗ ಇತ್ತನೆ ಬೋಡು ಒಚ್ಚಿನಕ್ಕೆ ತಪ್ಪು ವೈಕ್ ಎಂಚಿನ ಬೆಲೆ ಓ ಒಂಜಿ ವಿಷಯ ಮುಲ್ತುರ್ದ ಅಡೆಗೆ ಬೋಡು ಒಂಜಿ ವಿಷಯ ಮುಲ್ಪಡ್ದು ಕಾಡಿಗೆ ಬೋಡು ಆ ಕಾಡು ಕಾಮ್ಯ ಕಾವನ ಏರುಲ್ಲೇರು ಅರ್ಜುನೆ ಅಂಚ ಅಡೆ ಪೋದಪ್ಪ ನೋಡು ವಿಷಯ ಅರ್ಜುನ ನಡೆ ಬೋಡ ಎಂಕ್ ಗೊತ್ತಾಂಡು ಕೃಷ್ಣ ಯಾನು ಪೊಕ್ಕಡ ನಿನ್ನಟ ಕೇನು ಸಂಗತಿ ಪೂರ ಹೆಂಗ್ ಗೊತ್ತುಂಡು ಪಂದಾಯ ಬಕ್ಕನ ಪಂಡಿಜಿ ಇತ್ತಂಗಲ್ಲ ಹೆಂಗ್ ಗೊತ್ತುಂಡು ಕಾಮ್ಯ ಕವನಟ್ಟು ಉಪ್ಪುನ ಪಾಂಡವನಕ್ಲ ಅವು ಹೆಂಗ್ ಗೊತ್ತುಂಡು ಇತ್ತ ದಾಯ ಈ ಕಡಪುರ್ನೆಲ್ಲ ಹೆಂಗ್ ಗೊತ್ತುಂಡು ಪೂರ ಗೊತ್ತುಂಡ ದಾನ ಗೊತ್ತಂತೆ ಈ ಕೋಡತ್ತು ಮುರಾಣಿ ನಿನ್ನ ತಂಗಡಿನ ಸುಭದ್ರನ ಕಡಪುರಿ ಏನ ಜಾಡೆ ದಾಯ ಕಡಪುರ್ನಿ ಅರ್ಜುನನವಳು ನಿನ್ನ ಬಾವೆತ್ತಾಯೆ ನಿನ್ನ ಬಂಟೆತ್ತ ಆ ಅರ್ಜುನನವಳು ನಿನ್ನ ಪಗೆಮಾನಿ ಏರುಲ್ಲೇ ಗಯೆ ಆ ಪಗೆಮಾನಿ ಉಲ್ಲೇ ఆయన లెత్తొంబర్రే నిన్న తంగడిని కడపురి అత్త సుభద్రని లెత్తొంబర్ర ఆండాలెడ్దు ఆతిగి ఆలు పోదు అర్జున ఖండನ ಕಾರ್ಗೆ ಬೂರ್ದು ಕಣ್ಣ ನೀರು ತೆತ್ತೊಂದು ದಮ್ಮಯ್ಯ ಬಂಡಲು ಸೀದಾ ಫಿರೋ ಬತ್ತಲ್ಲ ಆಲೆಡ್ದು ಲెత్తొంబರ್ರೆ ಆಯ್ತು ಹೆಂಗ್ ಗೊತ್ತುಂಡು ಕೃಷ್ಣ ಈ ಒಂತೆ ಏನಲ್ಲ ಎತ್ತನ ತಡಾಂಡು ದಾನೆ ಯಾನ್ ಕಾತೊಂದಿತ್ತ ಇತ್ತಲೆಪ್ಪು ದಾಯೆ ನಿನ್ನ ಯಾನ್ ಏರಿ ಎನ್ನರ್ದವರೆ ನಿಕ್ಕು ಬುದರ ನಿನ್ನರ್ದವರೆ ಎಂಕ್ ಬುದರ ಸುರುಕು ಪಣ್ಣಿ ಇಡೇ ಬುದರ ಎಂಚಿನ ದ್ವಾರಕ್ಕೆ ಕೃಷ್ಣ ಪನ್ಪುನ ಪುದರ್ ಮುಟ್ಟನ ಅತ್ತು ದ್ವಾರಕ್ಕೆ ದಾರುಕ ಪನ್ಪುನ ಪುದರ್ ಮುಟ್ಟನ ಪನ್ ಎಂಕ್ ದಾರುಕ ಪುದರ್ ಮುಟ್ಟ ಅಪ್ಪ ಎನ್ನರ್ದವರೆ ದ್ವಾರಕ್ಕೆ ಆಯ್ನಿ ಕೃಷ್ಣ ಇತ್ತ ಯಾನ್ ಜನ ಎಂಚಿನ ನಿಕ್ಕು ಗೊತ್ತುಂಡು ಈ ಬಿರೆಲು ತೋಜಂಡ ಇಡೀ ಕೈ ನುಂಗುವೇನು ಬೊಕ್ಕ ನಿನ್ನ ಬಂಡಿನಿ ದೇವ್ರನ ಯಾನತ್ತ ನೀನ ಒಂಜಿ ಕೋಡಿ ತೊಂಪೋಡ ನಿನ್ನ ರಥನು ಗಿಡಪುನ ಯಾನ್ ಅಂಚಾದ ಯಾನ್ ರಥೊಟ್ಟು ಸುರೂಟು ಕುಲ್ಲುನೆ ಎನ್ನ ಪಿರಾಡು ಕುಲ್ಲುನೆ ಇತ್ತಲೆ ಈ ಕುಲ್ಲುದನಿ ಎನ್ನ ಪಿರಾವುಡತ ಅಪಗ ದುಂಬು ಯಾನ್ ಜಡ ನಿನ್ನ ರಥನೇ ಬಲಿಪು ಎಂಕ ಆತ ನಿಘಂಟು ಗೊತ್ತು ಅಪಗ ದುಂಬಿಯೇ ಪೋಡು ಅವೇಂಚನ ದುಂಬಿಯೇ ಪೋಡು ಕಾಡುಗು ದುಂಬಿಯೇ ಪೋಡು ಯಾನ ಅಂಚ ಬನ್ನಿ ದುಂಬಿಯೇ ಪೋಡು ಬಣ್ಣ ನಾನು ಎಂಚೆಂಚಿನ ಪನ್ನಡ ಮಾರಾಯ ಅಂಚ ಅದ ರಥೊಟ್ಟು ನಿನ್ನ ತೇರು ವೈಪೊಡ್ಡ ಯಾನ ಬೋಡು ಯಾನಿ ಜನ ನಿನ್ನ ತೇರು ವೈಪುನಗ್ಲಿ ಈ ದ್ವಾರಕ್ಕೆ ಏರುಲೇರಿ ಐದವರೆ ದಾರು ಕಡ್ದವರೆ ಕೃಷ್ಣರ್ದವರೆ ದಾರು ಕೆತ್ತ ಅಂಚಾದ ಯಾನು ಮಲ್ಲ ಜನ ದಾನ ಆವಾವು ಪನ್ಪಿನತ್ತು ಇತ್ತೆ ನನ್ನ ಕಡಪುರ್ನು ಅರ್ಜುನ ನಡೆ ಕಡಪುರು ಹೆಂಗ್ ಗೊತ್ತುಂಡಿಯ ಈ ಮುರನೇ ಪಂಡತ್ತ ಆ ಗಯನ ಎಣಮದಿನಟು ಆಯನ ಸೊಂಟ ಬರಿಪೋಯನ್ ಸೊಂಟತ್ತು ನಿನ್ನ ಮಲ್ಲ ಭಾಷೆಡೆ ಆಯನ ಕಂಠ ಕಡಪೋಯ ಕಂಠ ಬಂಡ ಇಂಚಿನ ನಾಲಿ ಕೆಕ್ಕಿಲು ಕುದುಪೋಯ ಬಂಡ ಕೆಕ್ಕಿಲು ಕುದುಪೋಯ ಇಂಚಿನ ಕೋರಿಯಾಯೆ ಓ ಕೃಷ್ಣ ಈ ಕಾಲಿ ಆತು ಬಂಡಡ ಯಾವಂದು ಕೈ ಕಟ್ಟೊಂದು ಸೀದಾ ಬುಕ್ ಉಂಟು ಕೃಷ್ಣ ಅಪ್ಪಗ ಏನನ್ನು ಕಡಪುರೋಡು ನಾಂಡ
ಯಾನ ಆಲೋಚನೆ ಮಲ್ತೆ ಈ ಇನಿಯತ್ತು ಮೂರನೇ ಪಣಪಡ ಆ ಗಾಯನ ಮಾತ್ರ ಆಯನ ಸೊಲ್ಟಕ್ಕೆ ಬಲ್ಬಾರ್ದು ಒಯ್ತು ಮಾತ ಮತ್ವೆ ಆತು ಎಂಕ್ ಎನ್ನ ಸರ್ರೋಡು ಗಟ್ಟಿಂಡು ನೆತ್ತೆರುಂಡು ತಾನೆ ಯಾನು ಪಾಪದ ಜನ ಈಗರೆ ಪೊಡ್ಜಿ ದಾಲಕ್ಕೆ ದಾಳಲ ಮಲ್ಪೆ ಈ ಎಂಚ ಪನ್ಪುನಿ ಆಯಡಬಹುದು ಎಂಚಕೇನೋಡು ಸುರೂಕು ಸಾಮ ಸಾಮ ಆಯ್ಬೇಕಾ ಪೊಕ್ಕ ದಾನ ಬೇಡೋಡು ದಾನ ಆಯ್ಬೇಕಾ ಪೊಕ್ಕ ಭೇದ ಕಲ್ಪಿಸ ಬೇದೋಡ್ಕೇನೋಡು ಆಯ್ಬೇಕಾ ಪೌಲ್ ಐಜಂಡ ಪೆಟ್ಟಿ ಪೆಟ್ಟು ಆತು ಸ್ವಲ್ಪ ಅಂತೂ ನಿನ್ನ ಪಾತೆರೋಡು ಎಂಕಿತ್ತ ನಿಘಂಟು ಗೊತ್ತಾಗ ಗಯೆ ಅವಳು ಉಲ್ಲೆ ఆయనకేనోడు మాత్ర ఆయనకి బొట్టి బర్పున అగత్య జత కేర్న బేಲೆ ಮಾತ್ರ ಒಟ್ರ ಆಸಿ ಪಾಂಡವರನ ಕೈನ ಪಿಸಿರು ಲಕ್ಕವಡು ಪಿಸಿರು ಲಕ್ಕವರ ಎನ್ನರ್ದು ಬುಡ್ನ ಎನನ ಬುಡ್ನ ಬೇತೆ ಜನ ಏರುಲ್ಲೇರು ಯಾನು ಪಾಂಡವರಿಗೆ ಎಂಚಾಂಡಲ್ಲ ಆಕಲೆಡ ಪಿಸಿರು ಲಕ್ಕ ಜಡ ಯಾನು ಯಾನು ಏನು ಅಮ್ಮೆರಾಗಿ ಬಿಟ್ಟಿನೇ ಈ ದಾದಾಂದಿಗಿರತ್ತ ಒಂಜಿ ಬಾತಾರನ ಯಾನು ಒರಂಬ ಬಾತಾರ ಒಂಜಿ ಬಾತಾರ ಅರ್ಜುನೆ ಯಾನು ಒರಂಬ ಬಾತಾರ ఆయనే వర్మ బాతారాడు యాను సొంపత్ వర్మ బాతారు ఆయనే సొంపత్ వర్మ ఆయ సొంపత్ వర్మ బాతిరేడా యాను సారత వర్మ బాతారు ఆయ బాతారు కృష్ణ యాను పోదు వన్న ఒట్ట ఈ మణిపందుగులు ಕಡಪುರ್ನು ಈ ಅತ್ತ ನನ್ನ ಕೃಷ್ಣ ಯಾನಿ ನನ್ನ ದೇವರಂದು ಬಣ್ಪೆ ಅವ್ರು ಅರ್ಜುನಡಲು ಹೋದು ಬಣ್ಪೆ ಯಾನ ಇನ್ನು ಯಾನ್ ಎನ್ನ ದೇವರ ಕಡಪುರ್ ನಿಂದು ಅಂಚಾದ ಕೃಷ್ಣ ಒಕ್ಕ ಅಕಲೇನು ಪಿಸಿರ್ಲಕ್ಕ ಅವಡೊಂದು ಈ ಪನ್ಪಿನತ್ತ ಪಿಸಿರ್ಲಕ್ಕರ ಎನ್ನ ಒಂಜಿ ಸದರ ಯಾವ ಪ್ರಶ್ನೆ ಯಾವ ಸೀದಾ ಬೋದು ಕೇನು ಪಾಂಡವರಡ ನಿನ್ನ ಅಮ್ಮೆ ಏರಿಯಾ ಅಂದ ಏರೆಗ್ಲ ಪಿಸಿರು ಬರಂದಕ್ಕುಂಡು ಅಜ್ಜ ಅಮ್ಮೆ ಏರಿಂದ ಕೇಂಡ ಏರೆಗ್ಲ ಪಿಸಿರು ಬರ್ಕೊಂಡು ಮೆಕ್ಕಲಡ ಉತ್ತರನೇ ಇಜ್ಜಿ ಆಯ ಪಣವೆ ಎಂಚಿನ ನಿಕ್ಕು ಗೊತ್ತುಚ್ಚಿ ಕೃಷ್ಣ ಆಯ ಪಣವೆ ಅಂಡ ಒರಿ ಒಂಜೊಂಜಿ ಪಣವೇರು ಇತ ಆವರ ಪಾಂಡವೇರು ಅಮ್ಮೆ ಏರು ಕೇಂಡ ಸುರೂತಾಯ ಪಣವೆ ಏರು ಧರ್ಮರಾಯ ಎನ್ನ ಅಮ್ಮೇರು ಯಮ ಧರ್ಮರಾಯ ಎಂದ ಆಯ ಒರಿ ಪಣಪಿ ಐದು ಬಕ್ಕದ ಏರು ಆಯ ರಕ್ಕಸಿನ ಕಂಡನೆ ಉಲ್ಲತ್ತ ಏರು ರಕ್ಕಸಿನ ಕಂಡನೆ ಭೀಮೆ ಭೀಮಡ ಕೆಂಡ ಎನ್ನ ಅಮ್ಮೇರು ವಾಯುದೇವರು ಪಣಪಿ ಐದು ಬಕ್ಕದ ಉಲ್ಲತ್ತ ನಿನ್ನ ಏರ ಅರ್ಜುನೆ ನಿನ್ನ ತಂಗಡಿನ ಕಂಡನೆ ಆಯದಾದ ಪಣಪೆ ಆಯ ಯಾನು ಇಂದ್ರನ ಬಗ್ಗೆ ಪಣಪಿ ಪಕ್ಕ ಇರುವೆರುಳ್ಳೇರತ್ತ ಅಕ್ಕಲು ಅಶ್ವಿನಿ ದೇವತೆಲ್ಲೊಂದು ಪಣಪೇರು ಅಪ್ಪಗ ಪಾಂಡವರಿಗೆ ಒರಿಯರಿ ಎಡಕೆಂಡ ಒರಿಯರಿ ಅಮ್ಮನ ಪುದರ್ ಪಣಪೇರು ಅಕ್ಕಲು ಅಪ್ಪಗ ಅಮ್ಮೆ ಇರಕ್ಲಿಂಗ ಈ ಒಂದೇ ಪ್ರಶ್ನೆ ಇರ ಅಕ್ಕಲನ್ನು ತಿರ್ತು ವೆಚ್ಚ ಮಲ್ಪಯಾನು ಆತು ಮಲ್ತು ಜನ ಯಾನು ದಾರು ಕೇತು ಅಂಚಾದು ಇತ್ತನೆ ಕಾಮ್ಯಕವನ ಪೋದು ಅರ್ಜುನಡ ಕೇಂದ್ರದ್ದು ಆಯಾಗ ಪಿಸಿರು ಲಕ್ಕದು ಪಾಂಡವರನ್ನ ಎಂಕ್ ಒರಿಯನೇ ಪೋಟಿಗೆ ಅರ್ಜುನ ಆವುಲಿ ಜನ ತೊಂದರೆ ಧರ್ಮರಾಯ ఆయన ಅಣ್ಣೆ ಆವು ನಕುಲ ಸಹದೇವರ ಆವು ಅಂಡ ಒರಿಯನ ಮಾತ್ರ ಪೋಟಿಗೆ ಏರ್ನು ಭೀಮನ ಪುದರಿಗೆ ಭೀಮನ ಒಂಜಿ ಪುದರಿಗೆ ಎಪ್ಪಡ ಕೃಷ್ಣ ದಮ್ಮಯ್ಯ ಭೀಮೆ ಬಂಡ ಎಂಕ ರಕ್ಕಸಿನ ಖಂಡನೆಗೆ ಆಯ ಎಂಚ ಒಂಜಿ ರಕ್ಕಸಿನ ಮದುವೆ ಆತನ ಆಯಲ ರಕ್ಕಸ ಜಾತಿ ಬೊಕ್ಕಂಜಿನ ಅಂಚಾದ ಎಂಕ ಭೀಮನ ಒಂಜಿ ಸುದ್ದಿದೆ ಪಡ ಪಕ್ಕ ಯಾನು ಎಂಕ ಲೆಕ್ಕನೇತು ವಾ ಅಂಚ ಬಿಡು ಲೆಕ್ಕನೇತು ಅಂಚಾದ ಇಟ್ಟ ದ್ವಾರಕ್ಕೆಡ್ದು ಯಾನು ಇದೆ ಸೀದ ಪೋಡಾಯನ ಎಂಚ ಒಂಜಿ ತೇರು ಕೊರ್ತೆ ಕೃಷ್ಣ ದೇವರೇ ಆ ತೇರು ಮಿತ್ತು ಬೋದು ತೇರನ್ನು ಯಾನೇ ದೇರನ್ನು ಬಿಡಾಡೋದು ಎಂತ ಬಿಡೋದು ಭತ್ತದ ಅಂಡತ್ತ ಪದಲ್ಕ ಕಾಡು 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 ಪೂರ ಐಟೆ ಮರ ನೆಟ ಮರ ಐಟೆ ಒಂಜಿ ಕುಕ್ಕುದ ಮರ ಎಲ್ಲ ಉಂಡು ಎಡ್ಡೆ ಕುಕ್ಕುಲ ಆತನ ಕೆಲವು ತಿರ್ತಿಲ ಬರುದು ಮುಕ್ಕಲೆ ಬಂದಿದ್ದರೆ ಅವ್ವೇ ಪಾಂಡವರ ನಕ್ಲೆ ಬೊಕ್ಕ ಒಣಸಗ ದಾಲಜ್ಜಿ ಮುಲು ಈ ಕಾಡ ಆಮೆಟ್ಟು ಕುಕ್ಕು ಆಮೆಟ್ಟು ಗೋಂಕು ಆ ಕುಕ್ಕು ಗೋಂಕುಡೆ ದಿನಗೆ ಪುನತ್ತದೆ ಮುಕ್ಕಲೆ ಕಂಡ ಉಂಡ ಮುಕ್ಕಲೆಗೆ ಬೆನ್ನಿ ಉಂಡ ಮುಕ್ಕಲೆಗೆ ಆಸ್ತಿ ಉಂಡ ಮುಕ್ಕಲ ಪಾಲ್ ಬಟ್ಟಿ ಪೂರ ನನೋಡು ಪೂರ ಕಳೆ ಒಂದಿರ್ರಿ ಬೊಕ್ಕರಿಲ್ಲ ಕೌರವೇ ಬಿಡಿ ಎಂಕ ಅಕಲ ಮತ್ತ ಲೆಕ್ಕನೇ ಹತ್ತು ಅಂಚಾದ ಆ ತೋಜಿನ ಕುಕ್ಕು ಗೋಂಕು ಮತ್ತ ನೇರಲ್ದ ಬರಂದು ಆಡ್ಬೇಕ ಇಂಜಿನ ಐಟು ದಿನದೆತ್ತೊಂದು ಉಪ್ಪು ನಕಲು ಮುಕ್ಕಳು ತೂನಗನೆ ಗೊತ್ತಾಗ ಬಿಡಿ ವಾಯ್ಟ ಕುಲೊಂದೆ ಎಂಕ ಗುರ್ತೊಂಡ ಏನ ಗುರ್ತದಂತ ನಿಮ್ಮೆನೆ ಕಾಲದಲ್ಕ ಕುಲೊಂದೆ ನೆಲ ಜೀವದಾನ
ಉಪ್ಪಡಿ ಎನ್ನ ಸ್ವಭಾವ ಅಂತ ತೊಂದರೆಜ್ಜಿ ಅದ ಪಾತೇರು ಪಾವಡಿತ್ತು ಕೃಷ್ಣದೇವರೇ ಬಂತೇರು ಪಿಸಿರ್ಲಕ್ಕ ಅವಳು ದಾರುಕ ಪೊಕ್ಕಡೆ ಒಪ್ಪಿನತ್ತ ಲೆಕ್ಕ ಬರ್ತಿಗೆ ಈ ದಾರುಕೆ ಅವರ ಬಲ್ಲಿ ಪಿಸಿರ್ಲಕ್ಕ ಅವಳು ನಂಗೆ ಗಯ ಬೊಟ್ಟೆ ಬರ್ತಿ ಆಯ್ ಕೊರ್ಪಿನ ಅಗತ್ಯನೇ ಇಜ್ಜಿ ಅಂಡ ಈ ಪೋತ್ ಕೇಳೋಡು ಅಂದು ಆಯ್ ಬಂಡೆತ ಅಂಚ ಅದು ಕುಲ್ಲುದೆ ತುಕ ಆಯಡನ ಕೇನ್ಗ ಆಯ ಅರ್ಜುನ ನಿಗಂಟೆ ಪಾತ್ರ ಓಯ್ ಆ ಕಲ್ಲಡು ಕುಲ್ಲುದತ್ತಪ್ಪ ಓ ಪುರುಸೊತ್ತುಂಡ ವೈಕ್ ಈ ಕಾಡು ಡೆಂಕೊಂಜಿ ನರಮನಿ ಬೋಡಿತ್ತನು ಅದು ಬತ್ತ ಕುಕ್ಕುದ ಮರನೇ ಒಂದುಳ್ಳರು ಒಂದು ಒಲ್ತು ಬತ್ತನು ಕುಕ್ಕುದ ಮರ ತೋಪಿನ ಅಂದು ಅಂಕೆ ಅದ ಕುಕ್ಕುದ ಮರನೇ ಅಂದಾಜು ಮಲ್ಪೋರು ಕುಕ್ಕುದ ಮರ ಅಂದಾಜು ಮಲ್ಪನೆ ಅಂದಂಡ ಆಯ್ತ ಮುದ್ದಳ್ಳೆ ನಿಕಲ್ಲ ಇರತ್ತ ಒಂದು ಎಂಚಿನ ತಟ್ಟಿನ ಕಟ್ಟದನ ಇಲ್ಲತ್ತ ಒಂದು ఒక ఎంకల పెయింటే బల ఎంకల పెయింటెడ్ ఎంత ఇల్లుండుదుల అంచెటీనా బక బక్క ಕೆಲವೆರಿಗೆ ಅಕೇರಿಗಳ ಕುಕ್ಕುದಮರ ಅಂತ ರೂಪೇರು ಅವು ಬಂಡ ಎದರ ಅಕೇರಿ ಕುಕ್ಕುದಮರ ಅಂಚನ ಮಿನಿಯಾ ಈ ಯಾರನ್ನ ಅಕೇರಿದ ಕತೆ ಬಾತರ್ನು ಅತಿ ಯಾನ್ ಪಂಡ ಮುಲ್ಪ ಪಂಡ್ರೆ ಅಬ್ಬ ಎಂಕುಲು ಬಾರಿ ಅಂಚಿನ ಮತ್ತೆ ಬೇಳೆ ದಿಂಚಿನಕುಲು ಏರು ಏರು ಬುಡಾವು ಬುಡ್ಕ నీకు ఉపకార మల్పన మనసుండా ఉండు ಎಂಕೊಂಜಿ ನರಮಾಣಿಡ ಪಾತ್ರ ಉಂಡು ಉಪಕಾರ ಮಲ್ಪರೆ ಬೋದು ಚಿಕ್ಕ ಬರ್ದ ಮರ ಮೀ ಕೊಲ್ಚಿದ ಒಬ್ಬನು ಉಪಕಾರದ ಸುದ್ದಿಗೆ ಪುನಗ ಆತು ಬುಲ್ಚಿದ ಬಿಡ್ತಾರೆ ಅದು ಅಂಚೆ ಆತು ನನ್ನ ಸ್ಥಿತಿ ದಯದಿಂದ ಇನ್ನಡೆಂಜಿನ ಅನ್ಪಿನಿ ಬಿಡು ಓ ಆ ಪುಂಡ ಎಂಕ ಉಪಕಾರ ಮಲ್ಪು ಎಂಚಿನೋ ಉಪಕಾರ ಬಣ್ಣದಾಲ ಪಣವದ ಖರ್ಚಿಜ್ಜಿಯ ನಿಂದ ಸಾಲಕ್ಕೆ ಎಂಡ್ರೆ ಬೈದಿನತ್ತೇನು ಸಾಲಕ್ಕೆ ಅಂದ್ರೆ ಕೊಂಡ ಎಂತ ಪೇರು ತೂಪಿನೇ ಆಯ್ತು ಜನದ ರೂಪಾಯಿ ಮಾತ್ರ ನಾ ಮೂಲು ಅಜೀರ್ಣ ಬಂಡ ಏರು ಅಜೀರ್ಣ ಬಂಡ ಏರಿಯಾ ಅವು ನಿನ್ನ ತೂನನೆ ಅಂದ ಇದು ಜೀರ್ಣ ಬಂದೇನೆ ಅಂಜಿನ ಅಲ್ಲಿಪುನ ಅಂದದು ಎಂಜನ ಅಜೀರ್ಣತ ಅಂದು ನೀ ಕಾತಿನತ ಅವು ತಾಜಿ ಬೇತ ಏರ ಪಂಡಿದು ಒಲ್ಪನ ಬರ್ತಾವೆ ಅವು ವೈದ್ಯರ ಅಂಚೆ ಪುಣ್ ಮೂಲು ಉಜ್ಜರ್ ನರಮಣಿಯ ಪುತಾರಿಯ ಅರ್ಜುನೆ ಅಡ್ಡ ಬಲ ನೀಕು ಪೂರ ಬಂದ್ರೆ ನೀ ಕಮ್ಮ ಸರ್ ಅವ್ರು ಹೋಗಿ ಎಂಜನ ಅದು ಬುಜಾರ್ ಬಕ್ಕ ಬಿಡ ಮೂಲು ಕಿಟ್ಟಿ ಬಂಡ ಏರು ಕಿಟ್ಟಿ ಬಂಡ ಏರಿಯಾ ನಾನು ಇದ ಮಟ್ಟ ಅಂತ ನೆಮ್ಮ ಜಡಿತೆ ಐತ ಕಿಟಿ ಈಯೇ ಎಂಜನ ಕಿಟ್ಟಿ ಎಂಗ್ ಬಕ್ಕ ಏರು ಕಿಟಿ ಇತ್ತ ಸುರುಕು ಬಂಡತಯ ಉದಾರ ಅಂದು ಕಿರೀಟಿ ಕಿರೀಟಿ ಅಡವಲ್ಲ ಹೆಂಗ್ ಗೊತ್ತು ನಿಕ್ಕು ಗೊತ್ತುಂಡ ಜನ್ಯಾಗೇನು ಅಂಚ ಬಿಡು ಆ ಮೂಜಿ ಲೋಕದ ಗುಂಡ ಅವೇರು ಗುಂಡ ತೊಂದೂರು ರೂಪು ಗುಂಡ ತೊಂದೂರ್ಡೆ ಅಪ್ಪು ಮೂಜಿ ಲೋಕದ ಗಂಡ ಗಂಡ ಏರು ಆಣು ಏರು ಮೂಜಿ ಲೋಕದ ಆಣು ಇಂಕ ಆಯನ ತೋಜಾವಡು ನೀನಡ ಬಾತಿರ್ದು ಎಂಕ ದಾಲ ಬೇಲೆಜ್ಜಿ ಸರಿ ಸರಿ ಈ ಲೆಕ್ಕೋಗೆ ಇದ್ದೆ ಇಂಕ ಆ ಮಗನ್ ತೋಜಾವತು ಏರು ಆಯನ್ ತೋಜನ ಮುಟ್ಟ ಯಾನ್ ಲೆಕ್ಕೋಗಲ್ಲೇತ ಆತ ಮುಟ್ಟಲ್ಲ ಸರಿ ಏರು ಬಕ್ಕ ಏರು ಬನ್ನ ಏರೇನು ಈ ಏನೊಂದುಳ್ಳಾರ ಅವು ಸದ್ಯ ಯಾರು ಸರಿ ಅಂಡು ಬಿಡು ಎಂಕು ಗೊತ್ತು ನಿಕ್ಕು ಗೊತ್ತುಂಡ ಎಂಕಿ ಯಾನ್ ಯಾರಿಂದೆ ಗೊತ್ತು ಜಿನ ಭಾರಿ ಮಲ್ಲ ಈ ಕಾಡಿಗೆ ಬಡ್ತೀನಿ ಅಂಜಿ ಪಾತಾರ ಊರ್ದ ಪಾತಾರ ತಂದು ಬಿಡು ನಮ್ಮ ಎಚ್ಚ ಪಾತ್ರನತ್ ಪಾತ್ರನ ಪೆಟ್ಟೊಂದು ತುಳ್ಳಿರಂತೆ ಪಜ್ಜಿಗೋಡೆಗೆ ಕಲ್ಲು ದಕ್ಕಲ ಪಜ್ಜಿಗೋಡೆಗೆ ನೋಡು ಪಾತ್ರ ನಾವು ತಿರ್ತು ಬುರ್ದು ಬಜಿ ಪೊಕ್ಕಡೆ ಅವರ ಬಂದು ಆತ ಗಟ್ಟಿ ಪಾತ್ರನ ಆತ ಗಟ್ಟಿ ಇದ್ದನ ಇಜ್ಜಿ ಗೊತ್ತ ಬಾರಿ ಗಟ್ಟಿಡು ಅಂದ ఒక ಆತ ಗಟ್ಟಿದ ನೆರಮನೆ ಯಾನು ಜನ ಯಾರು ಗೊತ್ತುಂಡ ವಾರೆ ಕೆಡ್ದು ಬರ್ತೀನಿ ಎಂಕನ್ನ ಶ್ರೀಕೃಷ್ಣ ಹೆಚ್ಚಿನ ಊರದ್ದು ಅವೇ ಕೃಷ್ಣ ಕಣಪರ್ನಿ ನಾನು ಯಾನ ಆಯನ ತೇರು ಗಿಡಪ್ಪುನ ಬಂಟೆ ನಾನೇ ಈತ ದಾರುಕೆನ ಮಾರಾಯ ಮುಖಂಜನ ಮೂಂಕದ ಮಿತ್ತ ಕೈದಾನೆ ಯಾನ ಆರು ಮೇರು ಮಣ್ಣಾಗಲ್ಲ ಅಂಚೆ ಪನೊಡ್ಚಿದ ಅನುಕೂಲ ಎಂದು ಅನ್ಬೋಜೆಂಬೆ ಓ ಈತ ಗಾಡಿ ಗಿಡ ಪುನಃ ಅವ್ರ ಹಿಂದೆ ನಿಕ್ಕಲ ಚಾಕಿದವನಾಗ ಈತ ಅರ್ಜುನ ನಡ ಬಾತಾರ ನಾಡೋಣ ಬೊಕ್ಕ ಈತ ಇಚ್ಚಿದಂಡ ಬೊಕ್ಕ ಗಾಡಿ ಗಿಡ ಪರಿ ಲೆಕ್ಕ ಬರ್ತೀಗ ಅವಳಂದ ನಾನೇ ಬಕ್ಕ ದನಿಕಳ್ಳ ನೇಮ ನೋಡು ಈ ರೀತಿ ಎನ್ನ ಕೈ ಟುಳ್ಳಾರು ಹೆಚ್ಚೆ ಬಾಚೆ ರೆಡ್ಡೆ ಜಾಗುತ್ತೆ ಅನ್ನ ಕೈ ಟುಲ್ಲ ಇರಲ್ಲ ನನ್ನ ಹೆಚ್ಚೆ ಪಾಚೆ ಹೊಡ್ತಿರು ಅವು ಕೈ ಕುಂಬರ್ ರಂಜರು ಅಥವಾ ಗಾಡಿ ಬಿಡ್ನಾಗ
ಆತೇರುವೆ ಈ ಎಂತೆಂಚಿನ ಓಲೋಲಿ ನನ್ನ ಸಾಧಿ ತಪ್ಪ ಹೊಡ್ಚಿ ಇಂಜಮ್ಮ ಈ ತಾಜಿದ ಜನನೇ ಅರ್ಥ ಮರ ಇಡೇ ಇಂಚ ಬೈದ ಯಾನ್ ಬತ್ತಿನ ದಾಯಕೇನು ದಾಯಿಗೆ ಬರ್ತೀನಿ ಅವಳು ಅಂದಂದು ನೀನಾನು ದ್ವಾರಕ್ಕೆ ಇಡೆ ಒಂಜಿ ಕಾಮ್ಯಕ್ಕವನೊಟ್ಟು ನಿಕ್ಕಲು ಪಾಂಡವರನ್ನ ಕುಳ್ಳಾರು ಎಂಚ ಉಲ್ಲ ನಿನ್ನ ತೂದು ಪೋಯಿ ಎಂದು ಬತ್ತ తీయత ಅಂದು ಎಂಚ ಉಲ್ಲ ಅಂತ ಗೊತ್ತಂಡತ ನನ್ನ ಜಾಗ ಕಾಲು ಜಾಗ ಕಾಲು ಬರ್ತಾರೆ ಈ ಜನನ ಫಣಿಯರ ಎಂಕ ದಿನ ಬೊಟ್ಟಲ ಕುಲು ಹೇಗೆ ಎಂಕದಾನಿ ಬೋಡ್ತಿನ ಆತು ಓಲಾಲ್ಪ ಪುಜ್ಜೆಲ್ಲ ಉಂಟು ಬೊಟ್ಟ ನೀರಲ್ಲಿ ಬೋಟನಿ ಕಾಲಿ ತೂತು ಪೋರೆ ಬತ್ತೀನಿ ಹತ್ತು ತಾನೆ ನೀನಡ ಪಾತೆರ್ದು ಪೋರೆ ಬತ್ತೀನಿ ಅಂದ ಶೇ ಪಾತೆರ್ರೆ ಒಂಜಿ ಕೊಂಚ ಎಂಚಿನ ಜನತಿಜೆ ಮರ ಏತು ಪುರ್ತು ಪೋಯಿನೇ ಗೊತ್ತಾಜಿ ಪಾತೆರ್ಯತ ಅಂದು ನನ್ನ ನಿನ್ನ ತಾಜಿನಿ ನನ್ನ ತಾಜಿನಿ ಪತ್ತರ ಈ ಜನತ್ಯ ಫಣಿಯರ ಹೆಂಗ್ ಗೊತ್ತುಂಡು ಪಾತೆರ್ದ ಅಂಡತ್ತ ಕಾಲಿ ತೂತು ಪೋರೆ ಬತ್ತಿನತ್ತು ಕಾಲಿ ಪಾತೆರ್ರೆ ಬತ್ತಿನತ್ತು ಬೊಕ್ಕ ಮಲೆದು ತೋಡಿಕೆ ಮಾರಾರೆ ಎಂಕುಲು ಮಲೆ ಬಂದು ಕೆಲವು ಸಮಯ ಪಾತೆರ್ ದಾಂಡು ಪೋ ಬಂದ್ರೆ ಈ ಜನ ಅತ್ತು ನಿನ್ನ ಬೇಲೆದೆ ಯಾನತ್ತು ಎಂಕ್ ಪಣವ ಕೊರ್ಪುನ ಸಂಬಳದೆ ಈಯತ್ತು ನಿನ್ನ ಬೇಲೆದೆ ಚಾಕ್ರಿದೆ ಯಾನತ್ತು ದಾನೆ ಪೋ ಬಂದ್ರೆ ಹೆಂಗ್ ಗೊತ್ತುಂಡು ಕಡಪುರ್ದ ಗೊತ್ತುಂಡು ಯಾನ್ ವೇಪ ಪೋಡು ಓ ಪುಣ್ಯಾತ್ಮ ಯಾನ್ ಅಂಚಂದು ಬಂತಗಿ ಈ ಆತ ಬಂಡ ಪಾತೆರ್ ದಾಂಡ ತುಂಬೋಲ ಬಣ್ಣ ದಾಜ ಬಿಸಿಲಿಗೆ ತನ್ವಾರ ಪಕ್ಕಡ್ದಂತೆ ಇತ್ತಿನ ಒಂಜಿ ಮಂಡನಿ ಹೆಸರು ಬೆಚ್ಚ ಮಾಡ್ತನ್ನು ಪಕ್ಕಡೆ ನೀ ಕೊಂಚ ಕೊರ್ತು ಬೋರೆ ಬತ್ತೆ ಕೊರ್ತು ಬೋರೆ ಬತ್ತೆ ದತ್ತಡ್ದು ಕೊರ್ಪಿನ ಬಲಸಡ್ದು ಕೊರ್ಪಿನ ಅತ್ತ ಕೊರ್ನ ಬಂದು ಎಷ್ಟೋ ಜನ ಎಂಕ ಕೊರ್ರೆ ಅಂದಾಜು ಮಲ್ದೇರು ಅಕ್ಕಳು ಕೈ ಜರ್ಪಡು ತುಂಬಿ ಅಕ್ಕಲ್ಲ ಬೂರ್ ಸಾತನ ಅಕ್ಕಳು ಬಕ್ಕೆ ಇದ್ದೇರು ಕೆಲವರು ಇತ್ತಡ್ಡೆ ಏನ್ ಬದುಕಾದಿನಿ ಕೆಲವರು ಬೋಡ್ತೇರು ನಾನು ಈ ಒಂಜಿ ತಯಾರಾಯಣ ಮೂಜಿ ಸಂಕ್ರಾಂತಿ ದಾಳಿ ಎಂಜಿನ ಕೊರ್ರೆ ಕೊರ್ರೆ ಎಂಜಿನ ಕೊರ್ರೆ ಅಕ್ಕಲು ಮತ್ತೆ ಕೊರ್ಲಕ್ಕ ಕೊರ್ರೆ ಬೈದಿನಾತ್ ಬಕ ಯಾನ್ ಕೃಷ್ಣದೇವರು ಕೊರ್ತನೇನು ಕೊರ್ರೆ ಉಪ್ಪುನು ಎಂಕಲ್ ದೇವೇರು ಆರು ಒಂಜಿ ಬರವ ಕೊಡ್ತೇರು ಓಲೆ ಅಂದು ಕೊಡ್ತೇನೆ ಅಂದು ಅಂದ ಎಕ್ಕಡಿ ಕೊರ್ಲೇತೆ ಇತ್ತೈಂಜನ ಕೊರ್ರು ಬತ್ತು ಕೊಡ್ಲೆ ಕೊಡ್ತೆ ಇತ್ತೆ ಕೊರ್ಬಟ್ಟು ಓಲ್ ಕೊಡ್ತೀನಿ ಎಂಜಿನ ಬಚ್ಚಿ ಕೂಡ್ಲೆ ಕೊಡ್ತೀನಿ ಪಾತೆರನಿ ಯಾರು ಬತ್ತಿ ಕೂಡಲೇ ದತ್ತಿದ ಕೃಷ್ಣದೇವರು ಕೊಡ್ತಾನ ಬರವನು ಕೊಡ್ತಾನೆ ನಡ ಈ ತಿತ್ತು ಇತ್ತು ಮಲೆ ಬಂಗಲಕ್ಕ ನಿಕ್ಕ ಬಣ್ಣಗ ಓಲಾಂಡಲ್ಲ ಬಾಜಲಾಂಡ ದಯೆ ತಾಜಡು ದಯೆ ಬಾಜಲು ಗೆತೊನ್ನ ಓವ ಒಂಜಿ ಗೆತೊಂಡೆ ಈ ಬಾಜಲಾಂಡದು ಕಾಜಲ್ ಗೆತ್ತೊನ್ನ ಎಂಕಲು ಯಾನ್ ಬನ್ನಗನೆ ಎಂಕಲು ಯಾದವೇರ್ನಕಲು ಎಂಕಲು ಬಾಜಲ್ ಬರ್ಪುನ ಜಾತಿ ಕಲಿ ಬರ್ಪಿನಕಲು ನಾನೇ ದೇವೇಂದ್ರ ಕೈಲಾಸ ಬೋನಾಗ ಜೋರು ಬಾಜಲಾನಾಗ ಕಲಿ ಬರ್ದು ಬೋದು ಬಕ್ಕ ಅವ್ಳು ಪಿಲಿಗೆ ಹೋಗ್ಬೋದು ಎಂದು ಕತೆ ಈ ಅಂತ ಪಿಲಿಗೆ ಒಬ್ಬರ ಸುರು ಕೊಡ್ತಾವ ನಿಕ್ಕ ಎಕ್ಕಡೆ ಬತ್ತಿ ಕೊಡ್ಲೆ ಕೊಡ್ತಾನೆ ನನ್ನಡಿ ಏನಡೆ ಅಧಿಕ ಪ್ರಸಂಗ ಮಾತಾಡ್ತು ಯಾನ್ ಕೊರ್ಪುನ ಕೊಡ್ತಾರ ನನ್ನ ಎಂಜಿನ ಕೊರ್ರು ಉದೇನು ಸುಧಾರ್ಪುಣ ಎಂಜ ಮಾರ್ಯಾರು ಊರು ಜತ್ತ ಬಿಡ್ತಿನ ಒಂಜಿ ಸಿಗುದಿನತೆ ದಾದ ಮಲ್ ಇಜ್ಜಿ ಪುಣ್ಯಾತ್ಮ ಏನಕ್ಕೆ ಕೊಟ್ಟು ಜೈ ಕೊರ್ತು ಜೈ ಕೊಡ್ತಿದ್ದ ಒಂಚೂರು ನಾಡು ಕೃಷ್ಣದೇವರು ಕೊಡ್ತಾನ ಒಂದು ಮೂಲ ಆ ಮೂಲ ಬರಿತೀನಿ ಯಾರು ಬೆತ್ತದಿಂದ ಬೇಗ ಐಟಿತ್ತಿನ ಬರವನ್ನು ಬರೆತ್ತಿ ನಾನು ಓದುದು ಓದ 4 ಅಕ್ಷರ ಗೊತ್ತು ನನಗೆ ಬರವು ಗೊತ್ತುಂಡ ಓದರೆ ಆಯ್ತಡ ಏನಡಕೇನು 4 ಅಕ್ಷರ ಬರವು ಗೊತ್ತುಂಡ ಪಾಂಡವರನ ಕಡೆ ಏರೆ ಗೊತ್ತು ನಿಕ್ಕೆ ನಿಕ್ಕೆ ಗೊತ್ತಿತ್ತು ನನಕ್ಕೆ ಅರ್ಥ ಪುಂಡ ಓದು ಅರ್ಥ ಆಯ್ತಂಡ ಏನಡಕೇನು ಯಾನುಲ್ಲ ಮುಲೆ ಜನ ಉಂಡು ಜನ ಯಾನುಲ್ಲ ಬೇಗ ಅವಡು ಬೇಗ ಓದುದು ಉತ್ತರ ಬೇಗ ಕೃಷ್ಣದೇವರಿಗೆ ಕತ್ತಲ ಒಟ್ಟು ಮುಟ್ಟಾವಡಕ್ಕಿದ್ದೆ ಹರಿಗಡ ಬುಡಿನ ಹರಿಗಡ ಬುಡಿನ ಓಲಿನ ತರೆ ಬಗ್ಗಾದ ದಿತ್ತುಂದು ತರೆ ಬಗ್ಗಾದ ದಿತ್ತುಂದು ಅರ್ಜುನಲ ಹರಿಗಡ ಬುಡಿನ ಓಲಿನ ತರೆ ಬಗ್ಗಾದ ದಿತ್ತುಂದು ಅರ್ಜುನಲ ನಾಮಸ್ಮರಣಿನ ಮುಲ್ತದು ಕೃಷ್ಣನ
ನಾಮ ಸ್ಮರಣಿನ ಮಲ್ತದು ಒಕ್ಕಣಿಡು ಬರೆದಿನನು ಓದಿಯೇ ಒಕ್ಕಣಿಡು ಬರೆದಿನನು ಓದಿಯೇ ನಿದಾನೊಡು ಆ ಚಾವಡಿಲು ಕೃಷ್ಣನ ನಾಮ ಸ್ಮರಣಿನು ಮಲ್ತದು ಒಕ್ಕಣಿಡು ಬರೆದಿತ್ತಿನೆನು ಓದಿಯೇ ನಿದಾನೊಡು ಚಾವಡಿಡು ಹರಿಕಡಬುಡಿನವೋ ಆ ಪಾಂಡವರು ಪಣಪಿನ ಕೊಲು ಎನ್ನ ಐನ್ ಪ್ರಾಣದ ಲೆಕ್ಕ ಮಾಮೆ ಎನ್ನ ಅಪ್ಪ ಕಣನೀರು ಗೆತ್ತದು ಶ್ರೀಕೃಷ್ಣ ದೇವರ ಅರಂಟು ಬತ್ತದು ಮರ್ಮೇಡ ಪಣಪಿ ಚಕ್ರವರ್ತಿ ಜೌಕಲೇನಿ ಅಂಕಲೆ ನನ್ನ ರಕ್ಷಣೆ ಮಲ್ಪರ ಬುಜ್ಜಿ ಕೃಷ್ಣ ನನ್ನ ಈ ಪೂಜೆಯನ್ನು ನಿನ್ನ ಮಿತ್ತುಕೊರು ಈಯೇ ಅಕಲಿಗ ಅಮ್ಮೆರು ಈಯೇ ಅಕಲಿಗ ಅಪ್ಪೆ ಅಂಚಾದಪ್ಪನಗ ನಾನು ಎನ್ನಡು ಸಾಧ್ಯ ಇದ್ದಿಂದ ಪಡೆದು ಪಾಂಚಾಲ ನಗರಡು ವಾಡರ್ನೆಲ್ಲ ಇಲ್ಲಡು ತಡೆಬಿಡಾರ ಮಲ್ದಿನಂಚಿನ ಎಂಕಲ್ನ ಅಪ್ಪೆನ ಕೈತಲು ನಾಡೊಂದು ಬತ್ತಿನಂಚಿನ ಶ್ರೀಕೃಷ್ಣ ದೇವರಿನ ನಟದು ಪಣ್ಯಂಚಿನ ಪಾದ ಕಣನೀರು ಗೆತ್ತದು ಎನ್ನ ಅಪ್ಪೆ ಅಂಚ ಪಣ್ಣಗ ಕಣನೀರನ ಬಂಗಾರದ ಆ ಪಿತಾಂಬರ ಬೈರಾಸುಡು ಸಿರಿದೇವಿನ ಮೋನಿನ ಒಚ್ಚುನಂಚಿನ ಬೈರಾಸು ಅಂಚಿನ ಬೈರಾಸುಡು ಎನ್ನ ಅಪ್ಪನ ಕಣನೀರನ್ನು ಒಚ್ಚಿದ ಪುಣ್ಯಾತ್ಮೆ ಮಾಮೆ ಈ 5 ಜನ ಈ 10 ಜನ ಜೋಕುಲು ಲೋಕೋತ್ತರ ಪುರುಷರು ಅಕಲೆನು ಎನ್ನ 5 ಪ್ರಾಣದ ಲೆಕ್ಕೆಯನ್ನು ರಕ್ಷಣೆ ಮಲ್ಪೆ ನನ್ನ ಆ ಚಿಂತೆ ನೀರು ಬಿಡ್ಲೆ ಎನ್ನ ಕೈಕ ಸ್ವಾಮಿಯೇ ನೆನೆ ಎಂಕಲ್ನ ಅಪ್ಪ ಎಂಕುಲು ಬುಡಾರಗು ದ್ರೌಪದಿ ದೇವಿನ ಹೊಸ ಮದ್ಮಲನ್ನು ಲೆಸೊಂದು ಬನ್ನಗ ಪಣ್ಯ ಪಾತ್ರ ಬಕ್ಕ ಮದ್ಮಲೆಯನ್ನು ಉಲಾಲೆಸು ಆ ಪೊತ್ತುಡು ಬತ್ತು ಪೋಯೆ ಮಗ ದ್ವಾರಕಾನಾಥಾಜಿನ ಶ್ರೀಕೃಷ್ಣೆ ಬತ್ತು ಪೋಯೆ ಮಗ ಪಾಚರ್ದು ಪೋಯೆ ಇಂಚ ಬಂಡೆ ಮಗ ಅಂತ ಬಂದು ಎನ್ನ ಕೊಲೆಯಾದಿತ್ತನ ಧರ್ಮರಾಯನ ಲೆತ್ತದು ಪಂಡರಿಗೆ ಒಂಜಿ 4,000 ನಾಲಾಯ ಇತ್ತಂಡ ಆತು ಒಂದು ಬಡಿದು ಹಂಚಿತ್ತಿನ ದೇವರ ಕಡುಪುಡಿದಿನಂಚಿನ ಓಲೆ ಆರ್ನ ಕೈ ಸ್ಪರ್ಶ ಅದು ಪರಮ ಪಾವನವಾದಿತ್ತಿನಂಚಿನ ಓಲೆ ಉಂಟು ಅವೇ ನಾನು ಕೈಟಿಗೆ ತೊನ್ನ ಬಕ್ಕ ತರೆಟು ತುಂಬ ನೋಡು ಕೃಷ್ಣಾಯ ವಾಸುದೇವಾಯ ಗೋವಿಂದಾಯ ಚ ಪ್ರಣತ ಕ್ಲೇಶ ನಾಶಾಯ ಗೋವಿಂದಾಯ ನಮೋ ನಮಃ ನಮೋ ನಮಃ ನಮೋ ನಮಃ ಎನ್ನ ದೇವರಿನ ತುಯಿನಾತ್ ಎಂಗೆ ಸಂತೋಷ ದೇವರ ಎಂಗೆ ಕಣ್ಣಲು ಕೊರ್ನೆಕ್ಕೆ ಸಾರ್ಥಕ್ಯ ಆದ್ಕೊಂಡು ಕಣ್ಣಲು ಉಪ್ಪುನಗೆ ಎಂಜಿನೇ ತೋಡು ಎಡ್ಡೆಂಜಿನೇ ತೋಡು ಕೆಬಿಕ್ಕಲು ಉಪ್ಪುನಗೆ ಎಂಜಿನಕ್ಕೆ ನೋಡು ಎಡ್ಡೆ ವಿಷಯನೇಕೆ ನೋಡು ಬಾಯಿ ಉಪ್ಪುನಾಗ ಎಂಜಿನ ಅಲ್ಬಿಟ್ಟು ಏರ್ಯಾರನ್ನ ಕುರ್ಚಲನ್ನು ನಮ್ಮ ಬಾಯಿ ಬಡ್ತೀರ ಆಲಿಂಚೆಗೆ ಆಯಂಚೆಗೆ ಅಂತ ಬಂದ್ರೆ ಆ ಕುರ್ಚಲನ್ನು ಪಾಟ್ರತ್ತು ಎಡ್ಡೆ ವಿಷಯನೇ ಪಾತ್ರ ಕೇರಿಡಿಚಿನ ಪಂಜಿ ಅವಲಿಚಿನ ಕುರ್ಚಲನ್ನೇ ಚಿನ್ಪಿಲೆಕ್ಕ ಅಂಚಿನ ಕಲಿನ ನಮ್ಮ ಬುಲ್ಲೆಪೋಡು ನಮ್ಮನ್ನು ದೂರ ನಕಲು ಏರುಲೆ ರಕಲಿನ ಬುಲ್ಲೆಪೋಡಿಗೆ ದೇವಂಡ ನಮ್ಮ ಕುರ್ಚಲು ನಕಲು ಚಿನ್ನೊಂದು ಪೇರು ನಮ್ಮ ಪಾಪು ನಕಲು ನಾಶ ಮಲ್ತೊಂದು ಪೇರು ಕೇರಿನ ಶುದ್ಧ ಮಲ್ತಿಲೆಕ್ಕ ಪಂಜಿ ಆ ಮಲಕುಲನ್ನು ತಿಂದು ಕೇರಿನ ಶುದ್ಧ ಮಲ್ತಿಲೆಕ್ಕ ನಮ್ಮನ್ನು ಶುದ್ಧ ಮಲ್ಪೇರು ಎನ್ನ ನಾಲ ಇತ್ತಿನಕ್ಕೆ ಸಾರ್ಥಕ್ಯ ಮಲ್ಪರಿ ದೇವೇರ ನಾಮ ಸ್ಮರಣೆ ಬಂದ್ಪಿನವು ಎನ್ನ ನಾಲ ಇಡಿ ನಲ್ತೊಂದು ಪಡ ಅನವರತ ಬಂದ ಆ ದೇವೇರ ನಟೊಂದುಪ್ಪೆ ಎನ್ನ ಕಣ್ಣಲೆಗೆ ದೃಶ್ಯ ಮಾಧ್ಯಮವಾದಿ ಎಂಗೆ ತೋಜೊಂದು ಉಪ್ಪುಲೆ ದೇವರೇ ಎನ್ನ ಕೆಬಿಕಿಲೆಗೆ ಈರ್ನ ಸ್ಮರಣೆನೇ ಕೇನ್ನಂಚಿನ ಭಾಗ್ಯಲೇನೆ ಇಂಕ ಕೊರ್ಲೆ ಎನ್ನ ಬದುಕಡು ಈರ್ನ ಚಾಕರಿ ಮಲ್ಪನಂಚಿನ ಭಾಗ್ಯನೇ ಅನವರತ ಕೊರ್ಲೆ ಬದುಕಡು ಎನ್ನ ಉಪ್ಪುನಗ ಈರ್ನ ನಾಮಸ್ಮರಣೆ ಮತ್ತೊಂದು ಎನ್ನ ಬದುಕದ ಕಡೇತ ಶಬ್ದವು ಒಂದು ಬಂಡ ಅವು ಈರ್ನ ಪುದರ್ಡೆ ಎನ್ನ ನಾಲಾಡಿ ಉಂಟೊಂದು ಅಂತ್ಯ ಹಾಪಿಲೆಕ್ಕ ಅನುಗ್ರಹ ಮಲ್ಪಲೆ ಸ್ವಾಮಿಯೇ ಅನುಗ್ರಹ ಮಲ್ಪಲೆ ದೇವರೇ
ఈరు కొట్టినంచిన ఈ ఓలమాని కొట్టినంచిన ఈ ఓలెను పుడతుంది అని తూనగా ఎంచిన ఉండైతే சாரது பழந்துள்ளே சாரது பழந்துள்ளே ಎನಡಯಿ ಪೊಕ್ಕಡೆಲ ಪೌರುಷನು ತೋಜಾವುನು ಎಡ್ಡೆ ಅತ್ತು ಓಹೋ ಎನಡಯಿ ಪೊಕ್ಕಡೆಲ ಪೌರುಷನು ತೋಜಾವು ನೆಟ್ಟತ್ತು ఒకే జవాబు ಗಯನು ಎಂಕು ದಾರು ಕಡ ಕೊರ್ದು ಕಡಪುಡಿಯಡ ನಿಕುಲುಮಾ ತಿರುಲವು ಪೊಲೀಸೌಕೆಡು ಗಯನೆಂದು ದಾರು ಕಡ ಕೊರ್ದು ಕಡಪುಡಿಯಡ ನಿಕುಲುಮಾ ತಿರುಲವು ಪೊಲೀಸೌಕೆಡು ಸಾರ್ದು ಪಳೊಂದುಳ್ಳೇ ದೇವರನ ಆ ಬರವುದ ಒಂಜಂಜಿ ಒಕ್ಕನೆಗಲ ಸಾವಿರ ಅರ್ಥಲು ಸಾವಿರ ಅರ್ಥಲು ಮನ್ನಗ ಒಂಜಿ ರಡ್ಡು ಮೂಜಿ ಆ ಸಂಖ್ಯೆದ ಲೆಕ್ಕೊಡತ್ತು ಅರ್ಥ ಬಕ್ಕ ಲೆಕ್ಕದಂತಿನ ಅರ್ಥ ಅಂತ ಬಂದ ಅಂಚಾದಾರಿಗೆ ಸಾವಿರ ಪುದರ್ ಉಂಡು ಸಾವಿರ ಪುದರ್ ಬಣ್ಣಗ ಒಂಜಿ ಸಾವಿರ ಪುದರ್ ಅಂದತ್ತು ಲೆಕ್ಕದಾಂತಿನಾಥ ಪುದರ್ ಉಂಡು ಅವು ಏರು ಬಂಡೇರು ಅವ್ರನ್ನ ಭಕ್ತರು ಬಂಡೇರು ಅತ್ತವಂದೆ ಆರು ಬಂತಿಜೇರು ಆರೆಗ್ ಸಾವಿರದ ಒಂಜಿ ಒಂಜಿಲ ಒಂಜಿ ಸಾವಿರದ ಒಂಜಿ ಸಾವಿರದ ಒಂಜಿ ಸಾವು ದಾಂತಿನ ಒಂಜಿ ಎಂದು ಸಾವಿರದ ಒಂಜಿ ಅಂಚಾದ ಪುನಗ ಈಗ ಸಾವಿರ ಬಂಡ ಎಂಚಿನ ಮಾನಲಜ್ಜಿ ಮರ್ಯಾದೆಲಜ್ಜರಿ ದೇ ಬಂಡ ಮಾನ ಬಂಡ ಅಳತೆ ಮರ್ಯಾದೆ ಬಂಡ ಬೇಲಿ ಅರೆಗೊಂಜಿ ಬೇಲಿ ಬಂಪಿನ ಉಂಡ ಇಜ್ಜಿ ಅವಳು ದಾನ ಕೊರ್ನಾಗ ಬಲಿಗೆ ದಾನ ಕೊರ್ನಾಗ ಈತಿಯಲ್ಲಿ ಮಾಣಿ ಅದು ಬತ್ತೇರು ಗೆತನ್ನಾಗ ಏತ ಮಲ್ಲ ಮನ್ನಾಗ ಒಂಜ ಮುಟ್ಟುಡು ಆತ ಅಂಚಂಡ ಅರೆಗೆ ಬೇಲಿ ಉಂಡಲ್ಲ ಮರ್ಯಾದೆ ಉಂಡ ಇಜ್ಜಿ ಮಾನ ಅವ್ರನ್ನ ಅಳತೆ ಏತ ತೂಕ ರುಕ್ಮಿಣಿ ದೇವಿ ಅದು ಸತ್ಯಮಾದೇವಿ ಅರೆನ್ನು ಒಂಜಿ ಕಡೆ ತುಲಾಭಾರ ಮಾಡ್ಕೊಂಡಾಗ ಇಚ್ಚಿನ ಪದ್ಧತಿ ಬಂಗಾರಗಂತದ್ದು ಒಂಜಿ ತಕ್ಕೊಂಡಿಡಬಾರ್ದು ಮೇಲೆನ್ನು ಕುಳ್ಳನಾಗ ಅವ್ರು ಲಕ್ಕಿನೇಜಿಗೆ ಲಕ್ಕಂದನಾಗ ಈ ಮಹತಿ ಬಂಪಿನ ವೀಣೆಯನ್ನು ಬತ್ತೊಂದು ನಾರಾಯಣ ನಾರಾಯಣ ಬಣದಿನ ನಾರದೇರು ಒಂಜಿ ಕಡೆ ಕಿಸ್ಕ ತೆಲ್ತೊಂದುಲ್ಲೇರು ಮೇಲಿನ ಲಪ್ಪನ ಒಂಜಿ ಮಾನ ಉಂಡ ಈ ಪುಣಿಗೆ ಹೋಗು ನಲ್ಲ ಮತೀಜ ಮಾರ್ಯಾರೆ ಎಂದು ಬಂದಿಲ್ಲ ತೆಲ್ತೊಂದಿಲ್ಲ ಆ ಬರ್ತಕ್ಕೂ ರುಕ್ಮಿಣಿ ದೇವಿ ಬತ್ತೆ ರುಕ್ಮಿಣಿ ದೇವಿನ ಸರದಿ ಆರು ಒಂಜಿ ದಳ ಶ್ರೀ ತುಳಸಿ ಒಂಜಿ ದಳ ಶ್ರೀ ತುಳಸಿನ ಗೋವಿಂದ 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 ಎನ್ನ ಮಾನ ಮರ್ಯಾದೆ ನೋರ್ಪಿಲೆ ಎನ್ನ ಪಾತ್ರವನ್ನು ಸತ್ಯ ಮಾಡ್ಬೋದು ಕೊರ್ಲೆ ಪಡೆದ ತುಕ್ಕಡಿಡು ಜೀನಕ ಪಟಕ್ಕಲ ಕಣಿಗೆ ಅಪರಿಮಿತವಾದಿತ್ತಿನಂಚಿನ ಮಾನ ಮರ್ಯಾದಿನ ಮೀರಿನಂಚಿನವು ಶಕ್ತಿ ಅಂಚಿತ್ತಿನ ಆರು ಬರೆದು ಗಡಪಡ್ತಿನಂಚಿನ ಒಂಜಿ ಒಕ್ಕಣೆದು ಅವು ಲೆಕ್ಕದಾಂತಿನಾಥ ಅರ್ಥ ಸಾವಿರ ಅರ್ಥಲು ಮಣ್ಣಾಗ ಲೆಕ್ಕದಾಂತಿನಾಥ ಅರ್ಥಲು ಉಂಟು ಅಂಡ ಎನ್ನ ಮತಿತ ವ್ಯಾಪ್ತಿದ ಉಲಾಯಿ ಕಡಲು ಮಸ್ತ್ ನೀರುಂಡು ಅಂಡ ನಂಗೆ ಕಡಲನ್ನೇ ಕಂಡ್ರೆ ಉಂಡ ನಮ್ಮ ಭಾಜನಗೂ ಸರಿ ಅದು ನಮ್ಮ ಕಣ್ಣವ ಆ ಭಾಜನದ ನೀರು ಅವೇ ಕಡಲತ್ತದೆ ಕಡಲದ ನೀರತ್ತ ಬಂದೆ ಅವು ಕಡಲತ್ತದೆ ಅಂಚಲ್ ಎನ್ನ ಮತಿತ ವ್ಯಾಪ್ತಿದ ಉಲಾಯಿ ಯಾನು ಏತೊಂದು ಯೋಚನೆ ಮಲ್ಪಡಿನ ಮಣ್ಣಾಗ ಅರ್ಜುನ ನಿಕ್ ಸಾರಿದ ಮಣಂದಲ್ಲೇ ಗಯನ ಉಡುಪಿನವು ಸರಿಯತ್ ಗಂಚ ಬಂಡೇರು ಗಯನ ಉಡುಪಿನ ಸರಿಯತ್ ಬುಂಡು ದಾಂಡ ಇಂಜಿನ ಪುಂಡು ನೀಕನ್ನ ಸರ್ವನಾಶ ಅಂಚಾದು ಗಯನ ವಿಷಯಡು ಈ ಮೇಡ ಕೊರಗಡಬಿಡೋಡು ಎಂಜಿನ ಕೊರಗಡಬಿಡೋಡು ಗಯನತ್ತು ಗಯನ ವಿಷಯವನ್ನು ಕೊರಗಡಬಿಡೋಡು ಒಂದು ಮಾತ ಗೂಢಾರ್ಥ ಒಂದು ವೇದಾಂತ ವೇದಾಂತ ಯಾನ ಆತ ಕಲ್ಗಜಿ ಅಂಡ ಎನ್ನ ಫಲಯವರಿಲ್ಲಿ ಎನ್ನ ಫಲಯಡ ದಾಲಾಂಡದ ಮೂಳಿಚಿನ ಚಿನ್ನ ತಪಸ್ವಿಲೇಗ ಜಿಜ್ಞಾಸೆ ಬತ್ತಂಡ ಬಯ್ಯನಗ ಬಾರಿ ಮಲ್ಲ ಒಂಜಿ ಋಷಿ ಪರಿಷತ್ತು ಮುಲ್ಪ ನಡಪುಂಡು ದಿನಾಲ ನಡಪುಂಡು ಧರ್ಮ ಪರಿಷತ್ತು ಮುರು
ಅಂಚಾದ ಆ ಜಾಗಕ್ಕೆ ಒಂಚಿ ಕಲೆ ಬರ್ಬೋದು ತನ್ನಾತಿಗೆ ಆ ಜಾಗಕ್ಕೆ ಒಂಚಿ ಕಲೆ ಬರ್ಬೋದು ಇಂಚಿನ ಮಾತು ಪರ್ವಕ್ರಿಯೆಲ್ಲ ಆನಾಗ ತನ್ನಾತಿಗೆ ಆಯ್ಕೊಂಜಿ ಕಲೆ ಬರ್ಬೋದು ಅದಾಗ ಬುಡ್ಚಾಂಜನೇ ಆಡೆ ಬತ್ತಡ್ರ ఆయన ಬುಡ್ಚಾಂಜನ ಬಿಡ್ದು ಹೋಗ್ಬಿಡು ಆಯ ಗಾಲ ಖರ್ಚು ಮಾಡ್ಬಿಡು ನಿಂಚಿ ಗಂಗೆಗೆ ಪೋದು ಮುರ್ಕುನಾಡ ಪಾಪದ ಪರ್ವತ ಸ್ವರೂಪ ಇತ್ತಲ್ಲ ಆಯ್ತಾ ಒಂಜಿ ಪನಿ ನೀರು ಮುರುಂದು ನಾಡ ಪರ್ವತ ಭಸ್ಮೀಭೂತವಾದ ಬೋಪುಡು ಇಂಚನ ಅಂಚೆನ ಇಂಚಿನ ಮಾತು ಎಡ್ಡೆ ಕ್ರಿಯೆನ ಎನ್ನ ಫಲ ಎಡ ಬರ್ತದ ಅಕ್ಕಳು ಮತ ಧರ್ಮ ಜಿಜ್ಞಾಸೆ ಮಾಡ್ತಾರೆ ಆ ಪರ್ತುಡು ಎಂಚಿನ ಮಾತ ವೇದಾಂತಲು ವಿದಯ ಪಡುಂಡು ಬಂದಾಗ ಒಂಜಿ ರಡ್ಡತ್ ಐಟು ಉಂದುಲ ಒಂಜಿ ವೇದಾಂತದ ಭಾಷೆ ಬಂಡ ಒಂದು ಸಾಮಾನ್ಯರಿಗೆ ಅರ್ಥ ಆಪಜಿ ವೇದಾಂತಲಿಗೆ ಮಾತ್ರ ಅರ್ಥ ಆಪಿ ಅಂಚಾದು ಅಕ್ಕಲು ಬಂಡ್ಪೇರು ಅವು ಮರಲೇರ್ನ ಕೂಟೆ ಅವು ಎಂಚಿನ ಭಾಷೆ ನಂಗೆ ಗೊತ್ತಾವಿ ಅಕ್ಕಲು ಬಂಡ್ಪೇರು ಮೊಕ್ಕಲು ಮರಲೇರು ಮೊಕ್ಕಲು ಬಂಡ್ಪೇರು ಅಕ್ಕಲು ಮರಲೇರು ಅಪ್ಪಂಡ ವೇದಾಂತ ಬಂಡ ಅಂಚ ಎಲೆಗ ಅರ್ಥ ಆಪಜಿ ಅವೇ ವೇದಾಂತ ಅರ್ಥ ಅವನಿಗೆ ಆಯ ವೇದಾಂತ ಭಾಷೆ ಮನುಷ್ಯಗೆ ಅರ್ಥ ಆಪಜಿ ಬಂಡ್ಪಿನವಿ ಅರ್ಥ ಅಂಡ ವೇದಾಂತ ಆಪಜಿ ಅರ್ಥ ಅವನಿಲಕ ಆತು ಗೂಡಾತ್ ಗೂಢತರಂ ಒಂದೇ ಬಂಡೇರು ಆತು ಗುಟ್ಟುಡ್ದು ಗುಟ್ಟು ಅವು ಗುಟ್ಟುಡ್ದು ಗುಟ್ಟು ಆತು ಗುಟ್ಟು ಅವು ಅಂಚಿನಾಯ ಮಾತ್ರ ಮನುಷ್ಯಾನಂ ಸಹಸ್ರೇಶು ಕಚ್ಚಿತ್ ಯತತ ಸಿದ್ಧಯೇತ್ ಏರ್ ಜನ ತಪಸ್ಸು ಮಲ್ಪೇರು ಮನುಷ್ಯಾನಂ ಸಹಸ್ರೇಶು ಐಟಿ ಏರು ಎತ್ತೆ ಆಪೇರು ಮಣ್ಣಾಗ ಏರಾಂಡಲ ಒರಿ ಒರಿ ಐಟ್ಲ ಯತಿ ಸಿದ್ಧಿ ಆಪಿನ ಏರು ಮಣ್ಣಾಗ ಏರಾಂಡಲ ಒರಿಯಾಗ ಭಾರಿ ದುರ್ಲಭ ಅಂಚಿತ್ತಿನ ಮಹಾಮಹಿಮೆ ಆದಿತ್ಯಂಚಿನ ಶ್ರೀಕೃಷ್ಣ ದೇವರನ್ನ ಒಕ್ಕಣೆ ಉಂಟು ಅರ್ಜುನ ಗಯನ್ನು ಬಿಡುಪಿ ನಾವು ತರವತ್ತು ತಿಳೆ ಕೈಯನ್ನು ಬಿಡೋಡ್ಜಿ ಒಕ್ಕ ದಾರು ಕಡೆ ಈ ಸಂದೇಶವನ್ನು ಕೊರದು ಕಡಬಿಡು ಅಂಚ ಮಲ್ತಂದಾಂಡ ನಿಕಲೆಗೆ ಬಕ್ಕ ಮಿತ್ತಿಗೆ ಎಡ್ಡಂಡು ಅವು ಬುಡ್ದು ಈ ಬೀರೆಯಾನ ಮೂಜಿಲೋ ಕೊಡು ಬೀರೆಯಾನ ಮೂಜಿಲೋ ಕೊಡು ಮೂಜಿಲೋ ಕೊಡು ಬೀರಿ ಬಳ್ಪಿನ ಅಹಂಕಾರ ಏರಿನೆನು ಜಪುಡಾವೇ ಕೋಟಿ ರುದ್ರರೆ ಕೊಲೆಕು ಮೀರಿನ ತೋಜವೇ ಕೋಟಿ ರುದ್ರರೆ ಕೊಲೆಕು ಮೀರಿನ ತೋಜವೇ ಪಂಪಿನೆನು ಒಕ್ಕನೆಡು ನಿಜ ಬರ್ಮ ತಿರಿದು ಪಾರ್ಥೇ ಬೀರಿಯಾನ ಮೂಜಿಲೋ ಕೊಡು ಬಳ್ಪಿನಂತೆ ಅಹಂಕಾರ ಏರಿನೆನು ಜಪುಡಾವೆ ಕೋಟಿ ರುದ್ರರೆ ಕೊಲೆನು ಮೀರಿನೆನು ತೋಜವೇ ಪಂಪಿನೆನು ಒಕ್ಕನೆಡು ನಿಜ ವರ್ಮ ತಿರಿಯೇನ ಪಾರ್ಥೇ ನಿಜ ಮರ್ಮನ ತಿರಿಯೇನ ಪಾರ್ಥೇ ನೆತ್ತ ಉಲಾಯಿತಿನಂಚಿನ ಅರ್ಥದ ಉಲಾಯದ ಅರ್ಥಲು ಈ ವ್ಯರ್ಥ ಮಲ್ಪಂದ ನಿನ್ನ ಬುದ್ಧಿನ ಸರಿಯಾದ ಉಪಯೋಗ ಮಲ್ತಂದು ಬುದ್ಧಿದ ಬಲ್ಪುಡುವು ನೀನು ತೂಲ ಒಂದೊಂದು ಶರತ್ತಾಪನ ಒಂಜಿ ಜ್ಞಾನದ ಬಲ್ಪಾಪನ ಅಂಚ ತೂನಗ ನಿಕ್ ಬೇಟೆನೇ ಅದವು ತೋಜು ಅವು ಬುಡ್ದು ಯಾನರಿ ಬಂತ ಮಗೆ ಮೋಜಿಲೋ ಕೊಳ್ಳ ಏನೋ ಬದರುಂಡು ಎದೆ ಎದುರೇರು ಅಂತನೇ ಬಂಪಿನ ಆ ತಂಕೊನು ಬಿಂಕೊನು ಆ ಬೀರನು ಎನ್ನೆದುರುಗಂತದ್ದು ಉಂಟಾಯ ಅಂದಾಂಡ ಕೋಟಿ ರುದ್ರರನ್ನ ಯಾನು ಸೃಷ್ಟಿ ಮಲ್ಪಲ್ಲ ಹೆಂಗ ಸಾಧ್ಯ ಉಂಟು ಕೋಟಿ ರುದ್ರರನ್ನು ಲಯ ಮಲ್ಪಲ್ಲ ಸಾಧ್ಯ ಉಂಟು ಅಂಚಿತ್ತಿನ ಯಾನ ನಿನ್ನ ಆ ತಂಕೊನ್ನ ಉಂತವೆ ಬಿಂಕೊನ್ನ ಉಂತವೆ ನೆಟ್ಟು ನಿಕ್ಕ ಅವಮಾನ ತುಲಪ್ಪ ಅರ್ಜುನ ಧರ್ಮರಾಯನ ಬಗ್ಗೆ ಅದು ಕಾಡಿಡಿತ್ತಿನಂಚಿನ ವನ ಸಂಪಾದ ಆದಿತ್ತಿನಂಚಿನ ಆ ಜ್ಞಾನ ಸಂಪಾದನೆಯನ್ನು ಮಲ್ತಿನೇ ನೆತ್ತವಲಾಯ್ತಿನ ನಿಜ ಮರ್ಮನಿ ತೆರೆದು ನೆಕ್ಕ ಸರಿಯಾದ ನಡಪು ಮನಪಿನಂಚಿನ ಒಕ್ಕನೆ ಹೆಂಗ್ ಚಿಕ್ಕಿನ ಹಿಡ್ದಾರ ವರ ಎನ್ನ ಮೀ ಬೆಗತ್ತು ಪೂಚಿನ ಪೂರ ಸರಿಯಾನ ಅಪ್ಪಂಡ ಎನ್ನ ಕೈತಲು ಎನ್ನ ದೇವರು ಹೆಂಗ ತೋಜಂಜ ಲೆಕ್ಕ ತೋಜಂಜಿನ ಕೈಟು ಅನುಗ್ರಹ ಮಲ್ತಂದುಲ್ಲೇರು ಎನ್ನ ಬೈಲಿ ಬರ್ತಂದುಲ್ಲೇರು ಈ ಮಲ್ಪುನ ಕೆಲಸ ಸರಿ ಮಗ ಈ ನಡಪುನ ತಾಜಿಲ
ಲೋಕ ಮೆಚ್ಚುನ ಮಗ ಅಂಚಾದ ಪುನಗ ಐಟು ದುಂಬ ಪೋಲ ಅಂದು ಬಂಡದೊಂಜಿ ಪರವಾನಿಗೆ ಕೊರಂದ ಇಜ್ಜ ಈ ಒಕ್ಕಣೆ ಕೋಡೆ ಬುಡದಿ ಬುಳ್ತೊಂದು ಪೋನಗ ಎಂಕ್ ಕರ್ಲೆ ಕೆಬಿಕೆ ಕೇಂದ್ರ ಬಕ್ಕ ಎನ್ನ ಕರ್ಲಕ್ಕೆ ಕೇಂದಿನ ಕರ್ಲನೆ ಪೆಂಜಿಂಕಿದ್ದು ಪಿಂಟು ಪುಂಟೊಂದು ಲೆಕ್ಕ ಆ ಬಾಲೆನ್ನು ಪತ್ತೊಂದು ಹಾಲು ಅರಬೈದಿ ಒಂದು ಪೋಪಿನಂಚಿನ ದೃಶ್ಯ ಅಪ್ಪಂಡ ಎಂಕಲೆಗ್ ದಾಲ ಬಾಧಗ ಒಂದೆ ಎನ್ನ ಮೇಟಿಚ್ಚಿನಂಚಿನ 107 ಕೋಟಿ ರೋಮ ಕೂಪಲೆಡು ಒಂಜಿ ರೋಮ ಕೂಡ ದಾಲ ಪೆಟ್ಟ ಒಂದು ಲೆಕ್ಕ ರಕ್ಷಣೆ ಮಲ್ಪೇರು ಮೇರು ಎಂದು ಪಂಡದ ಒಂಜಿ ಸಂದೇಶನು ಕೊರಿಯರ ಇದ್ದ ಎನ್ನ ಅಣ್ಣಗೆ ಕೆಂಡ ಏತು ಖುಷಿ ಆಗುತ್ತೆ ಸರಿ ಎನ್ನ ಅನ್ನ ನೆಂಚು ಅಂತ ತೂಪೆ ನಾನು ಪತ್ತೊಂದೇ ಅನ್ನ ನೆಂಚಿ ತೂಪೆ ಓಹೋ ಏತು ಪೊರ್ತಾಂಡು ಕೃಷ್ಣದೇವರ ಕಡಪುರನ ಕಾಕ ಬರೋದ ಓಲೆ ನಿಂಬೆನ ಕೈಟ್ಟು ಕೊರ್ರಿಯೆ ಮತ್ತೊಂದು ಕೃಷ್ಣ ವಾಸುದೇವ ಹರಿ ವಿಠಲ ಎಂಚಿನ ಬರೆದೇನ ಯಾನದಲ್ಲ ಆಯ ಬರೆದೇನೆ ಯಾನು ಬಿಚ್ಚದು ಓದುನ ಜನತಿಯನು ಇಂಬೆ ಪಂಪುನತ್ತ ಎಂಕ್ ಉತ್ತರ ಬರ್ಲವನ್ನ ತಾರೆಟ್ಟಿದೀವಿ ಒಂದೇ ಹೆಚ್ಚಿನಂಶ ಈತೆ ಅವು ಓದಿ ಅರ್ಥನೇ ಆಯ್ತು ಅವು ಕೃಷ್ಣದೇವರನ್ನ ಬರವತ್ತ ಅರ್ಥನೇ ಆಯ್ತು ಅರ್ಥ ಆಯ್ತು ಬಂದು ನನ್ನ ಜಪ್ಪುಂಡ ಉಲಾಯ್ ಜಪ್ಪಡೊಂದು ಮಂಡ್ಯದೊಳಗೆ ಕೀವಣ ಬತ್ತದ ಈತು ಹೊರ್ತಾಂಡು ನನ್ನ ಲಕ್ಕದ ಪೋಪಿನೇ ಅಂದ ಜನ್ನಲ್ಲ ಹಿಂಚೆನೆ ಬೊಕ್ಕಾಯ್ತಿಂದಂಡ ಯಾ ಅರ್ಜುನ ನಾನೇ ಉತ್ತರಜ್ಜ ಉತ್ತರ ಎಂಗುಳು ಅಂತ ತಡಾದು ಕೊರ್ಪ ಅತ್ಯ ಇತ ಯಾನ್ ದಾರು ಕೆರೆದು ಬತ್ತನ ನಿನಗೆ ಎಕಡೆ ಗೊತ್ತಾಂಡಜ್ಜ ದಾರು ಕೆತ್ತ ಅಂದು ಓದ ಮಾಣಿ ಆತ ಅಂದು ಗೊತ್ತುಂಡು ಒಂದು ಇಲ್ಲ ಬಾಕಿಲ್ಲ ಬತ್ತನ ಹಾ ದಾನೆ ಬತ್ತ ನಿಕ್ಕ ಕಾರಿಗೆ ನೀರು ಬೈತನ ಒಂಜಿ ಬಾಚಾರ ಕೆಂಡನ ಈ ಕಾರಿಗೆ ನೀರು ಬತ್ತನ ಮಟ್ಟ ಬರ ಅಂದ ಎಂಗ ಧೈರ್ಯ ಹೇಜನ ಕಾರು ನೀರು ಬತ್ತನ ನಡ ಬರ ಅಂತಕ್ಕೆ ಒಂದು ಕಾರ್ ದಕ್ಕರ ಒಂದು ಕಟ್ಟಾಡಿ ನೀರು ತಕೊಂಡತಾನೆ ಈ ಹೊಸ ಪೊದ್ದೆ ಇಲ್ಲ ಮಲ್ಲೆ ಕೊರ್ತು ಒಂಜಿ ಕೆಂಡನ ಈ ಅಂಡಲ ಈ ದೆಕ್ಕೊಂದು ಬತ್ತತ್ತ ಎಂಕ ಅವತ್ತು ಹೋಗಿಂಡು ಏನನ್ ಪಾತ್ರ ಪಡ್ಚಿ ಬಡ್ಚಿ ಒಂಜಿ ಬತ್ತು ಹೊಸ ಬತ್ತಿನ ಬಿನ್ನೆ ನಾನು ಕೊಂಚ ಕುಲ್ಲರ ಮಣ್ಣೆ ದಕ್ಕದೆ ಒಂಜಿ ದಕ್ಕೇನ ಈ ಮಣ್ಣೆ ಎಂಕಲೆಗೆ ಐತಿ ಆನಲ್ಲ ಕಲ್ಲುಡುಗುಳ್ದಿ ಬಡ್ಚೆ ಮಣ್ಣೆ ಇದ್ದಾನೆ ಬಡ್ಚೆ ಒಂಜಿ ಫರ್ಕಟ್ ಫಜಲ್ ಇದ್ದಾನೆ ನಡ ಓ ಮಾರಾಯ ಇಲ್ಲದ ಮಾಡಿಗೆ ದಾಲ ಜೀವ ಒಂಜಿ ತಪ್ಪುಡೇನು ಬಾಡ್ದಿನಿ ಎಂಗ ಬೊಕ್ಕ ಫಜ ಹೋಲ್ತು ಎಂಗಲ್ ಜಪ್ಪರೆ ಎಂಗಳು ದರ್ಬೇಡಿ ಜಪ್ಪು ಬಿಡು ಈ ಕೊರ್ಪ ಅಂದ ಯಾನು ಬಣ್ಣದ ಕಾತು ಕುಲ್ಲುದು ಯಾನು ಎನ್ನ ಎಂಕು ಒಯ್ಟು ಬೋಡಾಯ್ತು ಕುಲ್ಲೆ ಅವು ನಿನ್ನ ಗ್ರಾಸಾಳಿಗೆ ಆಂಡೆ ಆತು ದೂರ ಹೊಡೆದು ಬತ್ತ ಎನ್ನ ಕೃಷ್ಣದೇವರನ್ನ ಬಂಟೆ ಈ ದಾರುಕೆ ನಿಕ್ ದಾಲ ಪರಿಯರೆ ಬೋಡ ಬಾಜಲ್ ಬೋಡ ಒಂಜಿ ಪಾತರ ನಿನ್ನರ್ದ ಅಲ್ಲ ನಿನ್ನ ಮುಸುಂಡು ಕೊಂಜಿ ಬಟ್ಟ ನೀರು ಕೊಡ್ತು ದಾಲ ಕೊರಿಯನಿ ಓ ಏರವು ಇತ್ತೆ ಬರ್ತಿ ಏಪ ಸೈತನಾಗಿ ಏಪ ಬೊಜ್ಜ ಮಲ್ ಹಾಲು ಒಡೆ ಪೋತಲದ ದ್ರೌಪದಿ ಹಾಲು ಅಂಚಿಡೂರು ಬೇಕ ಹಾಲು ನಾವು ಒಣಸಿದ ಪುತ್ರ ಆತನ ನಿನ್ನ ಸೋಗಲದ ಪಾತ್ರನೇ ಬಿಡ್ತಿ ಈ ಕೊರ್ಪ ಅಂದ ಯಾನಗ ಕಾಲಿ ಬಂದಿಟ್ಟು ಬಜ್ಜಿ ಯಾನ್ ಬನ್ನಕ ಪರೊಂದೇ ಬೈದೆ ಮುಗಿಲತ್ತ ನ್ಯಾಯ ನಿಜತ ನಂಗೆ ರಾಜ ಸುಲಭಡು ಸುಧಾರ್ಥ ಮಾರಾಯ ಅಂಕೆ ಪಾತ್ರ ಗೊತ್ತಿತ್ತು ಬೋಡೊಂದು ಎನ್ನಂಚಿನ ಅಂತ ಆಂಡ್ ಬಾಜಲ್ದ ಬಿಡು ಬಿಡು ದಾಲ ಮಧ್ಯಾಹ್ನದ ಹೊರ್ತುರು ಕಾಂಡ ಪಿದಾರ್ದು ಬೈದಾರ ಮಧ್ಯಾಹ್ನ ಹೊರ್ತು ಮಧ್ಯಾಹ್ನ ಅಂಡಿ ಒಂಜಿ ರಡ್ಡು ಗಂಜಿ ಉಣ್ಪರ ಕೆಣ್ಣರ ನಿನ್ನ ನಾಲಾಯ್ಗು ಎಂಕಲು ಗಂಜಿ ಉಣ್ಪಿನ ಜಾತಿಯ ಎಂಕಲು ರಷ್ಟಾನ್ನ ಉಣ್ಪಿನಗಳು ಓಲ 10,000 ಬೆರನೇರು ಉಂಡುದು ಜೈದಿನ ಪೆಟ್ಟುದುಲಗೆ ನಾನೊಂದು ಲಕ್ಕ ಇರ್ಬೇಕು ಬೈರಾಡಿಸ್ಕೊಡ್ತೀನಿ ಬಟ್ ನನ್ನ ಧರ್ಮ ಜಿಜ್ಞಾಸೆ ಮೂಲಕ ಈ ಪೊತ್ತುಡು ವಿಶ್ರಾಂತಿ ನಿನ್ನ ಧರ್ಮ ಜಿಜ್ಞಾಸೆಗೆ ಮಣ್ಣು ಬಾಡಿಯ ವಾ ಜಿಜ್ಞಾಸೆಯ ಎಂಕು ನುಪ್ಪು ಬಾಡ್ಯಾನ ನಿಕ್ಕ ಗಂಜಿ ಬಾಡ್ಯಾನ ರಡ್ಡಿ ನಿನ್ನ ಭ್ರಷ್ಟನ್ನ ಬಿಟ್ಟು ನಿನ್ನ ಪಾಯಸ ಎಂಕು ಬರ್ತಿ ಒಂದು ಚೂರು ನುಪ್ಪು ಬಾಡ್ಯಾನ ಇತ್ತ ಬಡಾಪನ ನೀಕೆ ನೋಡ್ತಿ ಈಕೇನು ಅಗತ್ಯನೇ ಕಡೆ ಕುಕ್ಕದ ಮರ ಸೋದಿತ್ತ ಮರ ಕುಕ್ಕದ ಮರ ಕಟ್ಬಿಡೋಣ ಪಾತ್ರ ನೋಡ್ತೀಯ ನೋಡ ಯಾನ್ ಬನ್ನಗ ಉಂಡಿದ ಬೈದ ತಾನೆ ನಿನ್ನ ಏರೆಗೆ ಬೋಡಿಯ ಅಂಡಲ ಏನು ಸಂಭಾವಿತದನ ಪಾತೆರುವೆ ನೀರಿನ ಎದುರು ಈ ಅರ್ಜುನ ಎಂತ ಎಂಕ ಇತ್ತ ನಿಘಂಟು ಗೊತ್ತಾನ ಇದು ಮುಟ್ಟ ಅಂದ್ರೆ ಅವೇ ಇತ್ತಂತ ಪಿರಿಯೋ ಮತ್ತೆ ಆ ದುಂಬುದ ಬಿಟ್ಟತ ನೀನಡ ಪಾತ್ರದ ಪ್ರಯೋಜನ ಯಾನು ಒಂತ ಅನ್ನಡ ಉಂಟು ಅನ್ನಡ ಪನ್ಪನೇಡು ದುಂಬು ಎಂಕ ಆನಿದ ನೆನಪಾಪಡು
ಈ ಆನೆ ಎಂಕಲ ದ್ವಾರಕ್ಕೆ ಗೊರ ಬತ್ತಾನೈ ಕೆಲವು ಸರಿ ಇದೆ ಗಡ್ಡ ಕಟ್ಟೊಂದು ಅಡ್ಡ ನಾಮ ಪಾಡೊಂದು ನೆನಪುಂಡ ಒಂದು 16 ವರ್ಷ ಯಾನು ತಿರುಗಿದೀನಿ ತಿರುಗಿದೀನಿ ನಾನು ಕುಂಭಮೇಳಗುಲ ಬತ್ತೆ ಕುಂಭಮೇಳ ನೆನ ಈ ಮೀನು ಬತ್ತಲ್ಲ ನೀರು ಮುರ್ಕರೆಗ ನೀರು ಮುರ್ಕರೆ ಅದೇ ಅವೇ ನೆನಪು ಅಲ್ತೀನಿ ದ್ವಾರಕ್ಕೆಡ್ಲ ಅವಳು ಸರವರಡು ನೀರಿನ ಮುರ್ಕುದು ಕಟ್ಟೆಡು ಕುಲ್ಲುದು ಎಂಕಲ್ಲ ಅಪ್ಪೆನ್ ಲೆತ್ತಂಬತ್ತ ಎನ್ನ ಅಪ್ಪೆನ್ ಲೆತ್ತಂಬತ್ತ ಗೊತ್ತುಂಡ ನಿನ್ನ ಅಪ್ಪೇನಿ ಯಾನೂರು ಮರಲ್ಲಿ ಸುമ്പോತೀನಿ ಯಾಪ ಮರ ಅವ್ರು ನಿನ್ನ ಅಪ್ಪೇನಿಗೆ ಒಪ್ಪಾಡ್ಬಿಟ್ರೆ ಎನ್ನ ಅಪ್ಪೆ ಉಂಡ ಎನ್ನ ಫೆದ್ದನ ಅಪ್ಪೆ ಅತ್ತಿಯ ಸುಭದ್ರಾದೇವಿನ ವರ ಸರಿ ಪೋ ಮರ ಎದ ಸರಿ ಪೋ ಅಂದ್ರೆ ಸರಿ ಸುಭದ್ರಾದೇವಿನ ಅಡ್ಡೇಲಿ ಈ ಲೆತ್ತೊಂಬನ ನಿನ್ನ ಏರ್ಲೆ ತುಂಬೋತೀನಿ ಇರ್ರಿ ಆ ಪಲ್ಲೆಂಕಿನ ತುಂಬುದಿನಿ ಇರ್ರಿ ಅವು ಯಾನು ಪಲ್ಲೆಂಕಿಗೆ ಪುಕೇಲ್ ಕೊಡ್ತೀನಿ ಯಾನ್ ನಿಕ್ಕಲ್ನ ಇರಿವೇರ್ನ ಎಂಜನ ಅಂದಂದು ಅರಮನೆಗೆಲ್ಲ ಸಂಬೋನಾಗ ಯಾನ್ ಲೆತ್ತೊಂಬೋತೀನಿ ಅವಳು ಬಲರಾಮ ದೇವರನ್ನ ಒಟ್ಟಿಗೂ ಈ ಕುಲ್ನಾಗ ಆ ಬಲರಾಮ ದೇವರು ಬಂಡೇರು ದಾರುಕ ಇಡವಲ್ಲ ಅಲ್ಲ ಆ ಕಡ್ಡೆದ ನೀರು ಬತ್ತಮ್ಮಲ್ಲ ಇಂದ ಮೇರು ಋಷಿಕಲ್ ಈ ಋಷಿಕಲ್ನ ವೇಷ ಮಾಡ್ದ ಅಂದ ಈ ವೇಷ ಮೋಸ ಮಾಡ್ತಾರೆ ಪೊಣ್ಣನ ಬತ್ತಂಬಾರ ವೇಷ ಮಾಡ್ದೇನೆ ಈ ಎಜರೆ ವೇಷ ಅಂಚಾತನ ಅರ್ಜುನ ಸನ್ಯಾಸಿಂದ ಅಪಗ ಬಂತಿನ ಇಡೀ ದ್ವಾರಕೇಡು ವೇಷ ಮಾಡ್ದು ಏನ ಎಂಕ ಅವು ಸಂಗತಿ ಅತ್ತು ಅಪ್ಪಗ ಕಡ್ಡೆದ ನೀರು ಬತ್ತಂಬಲ್ಲ ಅಂದ ಬಲರಾಮ ದೇವರು ಬಂದಾಗ ಕಡ್ಡೆದ ನೀರು ನಿನ್ನ ಕಾರಿಗೆ ಬಾಡಿ ಆ ಕಾರಿಗೆ ಬಾಡಿ ನಾನು ಇನ್ನ ಮಣ್ಣದ ಧೂಳದ ನೀರು ಅಲ್ಲ ಪರಿಯೆ ಈ ಪರಿಯಲ್ಲ ಮಲ್ಲೇಜ್ ಮಾರ ಆರನ್ ಬರ್ನಾಗ ತೂವರ ಅರ್ಜುನ ಸನ್ಯಾಸನ ಕಾರದ ನೀರು ಪಾತ್ರೆ ನಿಂದ ಪಾತ್ರದ ಬೇಜಾರಿಜ್ಜಿ ನಿನ್ನ ಪಾತ್ರೆ ಅಗತ್ಯಲಜ್ಜಿ ನಿನ್ನ ಉತ್ತರ ಅಲಾಗತ್ತೆ ನಿನ್ನ ಧರ್ಮ ಎಚ್ಚರಿ ಬಾರಂದೆ ಬೊಕ್ಕ ಲೆಕ್ಕ ಬರ್ತಿದ್ದ ದಾರಕ್ಕೆನಾ ನಾನು ಕೃಷ್ಣದೇವನ ದಾರಕ್ಕೆ ತಾನೆ ಈ ಸರಿ ಮಾತ್ರ ಸುಧಾರಣೆ ಆತ ಎಂಜನ ಸುಧಾರಣೆ ದಾರು ಕಣ್ಣೆನಾ ಹೆಜ್ಜೆ ಕಣ್ಣೆ ನನ್ನ ಈತ ಪಾತೇರಿ ಅಂದು ಬಾರಿ ಸೊರ್ಕೊಂಡು ಮನೋಡ್ತಿ ಅನ್ಕ ಸೊರ್ಕುಜಿ ಯಾನು ಸೊರ್ಕುದ ದಾರಕ್ಕೆ ಸೊರ್ಕುಜಿ ಲೆಕ್ಕ ಎಂಜನ ಲೆಕ್ಕ ಸೊರ್ಕುಜಿ ಲೆಕ್ಕ ಕೆಲವರಿಗೆ ಯಾನು ಮಲ್ಲ್ಯಾನ್ ಮನ್ಗ ಆಯ ಎಲ್ಲಿಂದ ಆಯ ಗೊತ್ತು ಯಾನು ಮಲ್ಲ್ಯಾನ್ ಏನು ಆಯ್ ಮಲ್ಯ ಅಂಚ ಸೊರ್ಕುಜಿ ಲೆಕ್ಕ ಸೊರ್ಪಿ ಬಿಡ ನೀನಡ ಪಾತ್ರದ ಪ್ರಯೋಜನ ಐತಿ ಉಲಾ ಇಲ್ಲೇನಾ ಅನ್ನೆ ಧರ್ಮರಾಯ ಆಯಡವಂತ ಪಾತ್ರೆ ಅಂಡ ಆಯ ಜೊತೆ ಆಟಿಲ್ ಮಲ್ಪನ ರಕ್ಕಸಿನ ಕಂಡನೆ ಯಾವಲೇನಾ ಆರ್ಡ ಪಾತೆರ್ನಾಗ ಅನ್ನ ದೇವೇಡ ಪಾತೆರ್ನ ಬರೀಟು ಎನ್ನ ಮಕ್ಕಂಜಿ ಪಲ ಎಲ್ಲ ಉಪ್ಪೆ ಆ ಇಜ್ಜೆಂದು ಪಾತೆರ್ ಹೊಡ್ತಿ ಆ ಇಜ್ಜೆಲ್ಲ ಒಲ್ಪೊಡ್ ದಾಂಡಲ್ಲ ಬಾರ ಬರ್ಬೇ ದೇ ಬಂಡ ಅಣ್ಣೆ ಬಂಡ ಆಗಿ ಜೀವದಲ್ಲ ಆಯ ಅಟಿಲ್ ಮಲ್ಪನ ಎತ್ತ ರಕ್ಕಸಿನ ಕಂಡನೆ ಎತ್ತ ಮೆಲ್ಲ ಬಚರು ಮಾರ ಮೆಲ್ಲ ಬಚರು ರಕ್ಕಸಿನ ನಿಕ್ಕ ನಿನ್ನ ಮೆಲ್ಲ ಬಾತ ಬರ್ತಿ ಭೀಮನ ಕತೆ ತಾವು ಹೆಂಗ್ ಗೊತ್ತು ಭೀಮನ ಕತೆ ನಿಕ್ಕಲು ಊರಿಡಿ ಮಲ್ದಿನಿ ಅವು ಹೆಂಗ್ ಗೊತ್ತು ಎಂಜಿನ ನಿನ್ನ ಅಪ್ಪೆ ನಿನ್ನ ಭೀಮನ ಕತೆ ಹೆಂಗ್ ಗೊತ್ತು ತಾನೆ ಭೀಮನ ಎಲ್ಲೆ ಬಾಲೇನೆ ಪತಂ ಪೋನಕ ಪಾದೆಡು ಬುರ್ತು ಪಾದೆನೆ ಫುಡಾಡೊಂದು ಒಂದು ಕತೆ ಉಂಡತ ಅಮ್ಮ ಪಣೊಂದಿತ್ತಾರಂದು ಅವು ನಿಜವಾದ ಕತೆ ಅಂಚತ್ ಅವು ಕತೆ ಕಟ್ಟದ ನಿಕ್ಕಲು ಭೀಮ ಬಾಲೆನ್ ದಿರ್ತಂ ಪೋನಾಗ ಬಾಲೆ ಪಾದೆದ ಮಿತ್ತು ಬೂರ್ನಾಗ ಪಾದೆನೇ ಪುಡಾಂಡು ಭೀಮೆ ಆತು ಮಲ್ಲ ಅಂದು ನಿಕ್ಕಲ್ ನಾ ಕತೆ ಅವು ಎನ್ನ ಕತೆ ಅಂಚತ್ ದೆರ್ತೊಂದು ಬೋನಾಗ ಪುಡಾದು ಬೋತನ ಪಾದೆಗೆ ಭೀಮೆ ಬೂರ್ನಿ ಸುರುಟ್ಟೆ ಪುಡಾದಂಡು ಇಂಬೆ ಬೂರ್ದು ಪುಡವರೇಂಚಿನುಂಡು ಆಂಡ್ ಬಾಲೆ ತಿತ್ತು ಬುರ್ರ ಕಾರಣ ನಿನ್ನ ಅಪ್ಪೆ ಕುಂತಿದೇವಿಗೆ ಪೋಡಿಗೆ ಆಂಡು ಪಿಲಿ ಬತ್ತನೊಂದು ಕಾಡು ಪೋಡಿಗೆ ಆಂಡು ಬಾಲೆ ತಿರ್ತು ಬುರ್ ಯಾನ್ ಪನ್ಪೆ ಜಕ್ಕೆಳ್ಳಿತನ್ಗೆ ಬಾಲೆ ಯಾನ್ ಪುಟ್ಟದು ಜಗಗ ಹುಡುಕ ಐಡ್ದಲ ಕತೆ ಹೆಂಗ್ ಗೊತ್ತು ಅಲೆಗೆ ಪೋಡಿಗೆ ಅವರದ ಅದೊಂದು ಪಿಲಿ ಬತ್ತನೊಂದು ಪೋಡಿಗೆ ಅವರ ಕುಂತಿಗೆ ಯಮಧರ್ಮರಾಯನೇ ಬನ್ನಗನ ಪೋಡಿಗೆ ಹಾಕಿಜಿಗೆ ಆ ಯಮಧರ್ಮರಾಯ ಬತ್ತದು ಧರ್ಮರಾಯನ ಕೊರ್ನಿ ಬೊಕ ಯಮೆ ಬಂದಾಗನೆ ಪೋಡಿಗೆ ಹತ್ತಿಜಿ ಪಿಲಿವನ್ನ ಪೋಡಿಗೆ ಹಾಪುಂಡ ಅಪ್ಪಕ ಕಟ್ಟು ಕತೆ ನಿಘಂಟವು ಕೆಲವು ಸರಿ ನಿಜವಾಯಿನ ಸರ್ಪೆ ಬಣ್ಣ ಪೋಡಿಗೆ ಕೆಲವು ಸರಿ ಕತ್ತಲೆ ಬಲ್ಲನ್ನು ತುಂಡಲ್ಲ ಪೋಡಿಗೆ ಅವು ಬಲ್ಲು ಸರ್ಪೆ ಎತ್ತು ಅಂಡ ಪೋಡಿಗೆ ಅಂಚ ಪಂಜಿ ತಾಡ್ದೆ ನಾಯಕ ಗುರ್ಕೆ ತುನ್ನ ಪೋಡಿಗೆ ಅವು ಪಂಜತ್ತು ಗುರ್ಕೆ ಇಂಬೆ ಬಯ್ಯದ ಬರ್ತು ಮೀರ ಬೋನಾಗ ಬಸಳ ದಂಪದ ಬರಿಟ್ಟು ಪಂಜೆ ಅಂತ ಬಂದು ಆ ಮೂಚಿ ದಿನ ನಿದ್ರೆ ಬತ್ತಿಜಿಗೆ ಬೊಕ್ಕ
ಜ್ವರ ಆಯನ ತೊರಸಿಗೆ ಪಟ್ಟ ಒಳ್ತೊಳ್ತ ಮಂತ್ರದಗಳು ಬೈದ್ಯಾರು ಗೊತ್ತುಂಡ ಅಂಚಿನ ಕತೆ ಉಂಡಾಯ್ತು ಬುಡ್ಕ ಹುಡ್ಕ ನೀನಡ ಪಾತಿರ್ದ ಪ್ರಯೋಜನ ಇತ್ತೆ ಈ ಅಂತ ಉತ್ತರ ಈಗ ಗೊರ್ಪು ಜಾತ ఆయన తరెట్టుదిద్దా ఉందత నిన్న అన్న ధర్మకు రాయ వాళ్ళు ಧರ್ಮರಾಯನ ತೂವರ ಬಾಪ ನಿನ್ನದ ಪಾತಿರ್ತ ಪ್ರಯೋಜನಜ್ಜಿ ಎಂಕ ಉತ್ತರ ಕೊರ್ಪುಂಡ ಧರ್ಮರಾಯ ಮಾತ್ರ ಬ್ಯಾಟ ಏರ್ಲ ಮೂಲ ಪ್ರಯೋಜನಜ್ಜಿ ಆ ಧರ್ಮರಾಯ ಸುತ್ತದ ಸಾಲನ್ನು ಒಯ್ತಿದ್ದು భీంపన్న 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 దమ్మయ యాన ధర్మరాయ ఉల్లెందు పండదు ఉలైపోయి ఈ భీంపన్న నిన్న గద్దె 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 తిರ್ತదిಲ್ಲ ಗುದ್ದೆಲತ್ತೊಂದು ಗದೆ ఆయన దమ్మయ ಒಂಜಿ ತಿರ್ತದಿಲ್ಲ ಮರ ಈ ಅನ್ನ ನನ್ನ ದಮ್ಮುಜಿ ನನ್ನ ದಮ್ಮು చెప్పుజి ఎన్న సుత్తిది ఇటేకు పూర యాన ఏతు పాతర్ ఉండ ఆత పాతర్ యాని ఏతు పాతర్ ఉండ ఆత పాతర్ దండ భీమే ఈ ఎదురుకు బతున్న ఎన్న సుత్తిది దమ్మయ ఆకడ ఆకడ అంద దమ్మయ ఆకొర్చి దమ్మయ యాన పాపర ಬರ್ತಿ ದಮ್ಮಯ್ಯ ದಮ್ಮಯ್ಯ ಹಾಕೊಡ್ತಿ ಅಂದ ದಮ್ಮಯ್ಯ ಎನ ಕಡಪಡ್ದಿ ಎನ ಕಡಪಡ್ದಿ ಕೃಷ್ಣ ಕೃಷ್ಣ ಓ ಕೃಷ್ಣ ಓ ಓ ಓ ఓడు ఎదురు పాచరణ ఆత మదపు ఓడు ఆయన అనబరేంచిన అందు నెట్టుకొస్తాడు ఆయన జన మల్పనించిన ಕೆಲಸ ದನಿ ಎಂಚ ಅಂದು ಮಣಪುಡು ಕೃಷ್ಣ ಅಂದ ಕೃಷ್ಣ ಕೃಷ್ಣ ಕಟ್ಪಡ್ನೇತ ಅಂದ ಆಯಾಗಿ ಅವನು ವರ್ತಮಾನ ಕೊರ್ರೆ ನಿನ್ನ ಕೈನ ರಡ್ಡು ಆಯಾಕ್ತಿ ఆయన అన్నెత్తి అంజద్ దమ్మయ్య దమ్మయ్య బీప నిన్న రడ్డు కైను పిర కట్టియే కట్టియే మాట్లాడుతూ నిన్న మండే కొంచెం సున్నద నామ దమ్మయ్య దమ్మయ్య ಮೂಕುದ ತಲೆಡು ಸಿಡಮುಟ ನಾಮ ತುಯಿನಕಲೆ ನಾಮತ್ ಈ ಬಾಕಿದಕಲೆ ನಾಮ ಮಾಡುವ ಒಂದು ತುಯಿನಕಲು ಬಂದೋಡು ಪೋಯಿನಕಲು ಪೂರ ಚೆಲ್ಪೋಡು ನಿನ್ನ ಬೆರಿ ಬಸಂಬರೋಡು ಐದು ಪಕ್ಕ ನಿನ್ನ ಕೈನು ಕಟ್ಟಿದೆ ನಿನ್ನ ಮೇಟಿಚ್ಚಿನ ಮೇಷಾಲಿನ ಪೂರ ಗೆದ್ದು ನಿನ್ನ ಓಲೆ ಉಂಟು ಓಲೆಗೆ ಉತ್ತರ ಕೊರಡತ್ತ ಅಂದೆ ಅಂದೆ ఆయన అమ్మే ఉల్లెత్త అంది వసుదేవి అత్తు అందు ముట్టాత్మ ఓ కృష్ణన్ అమ్మే వసుదేవి అందు అత్తుంది ఏరు పన్ని అందు దమ్మయ్య అందు ఆయనే అందు కుడోర పలోర బోడం అని పెద్దకుళ్ళు ఇచ్చి దమ్మయ్య దమ్మయ్య అర్జున ఓ అర్జున ಒಂಚೂರು పన్న మా అన్నకు పన్ను ಒಂಚೂರು అర్జున ವಸುದೇವಿ ಅತ್ತು ಅಂದು ಅಮ್ಮೆ ಅಂದು ಮಾರ ಐದು ಬುಕ್ಕ ಈ ಏರೇನ ಅಮ್ಮೆ ಮಲ್ಪಡ್ತಿ ಕೃಷ್ಣನ ಅಮ್ಮೆ ವಸುದೇವಿ ಅಂದು ಮಾರಯ ಬೊಕ್ಕ ಆ ವಸುದೇವನ ನಿಕನ ಊರ್ದ ಅರಸು ಉಗ್ರಸೇನೆ ಅಂದು ಉಗ್ರಸೇನೆಲ ಅತ್ತು ಅಂದು ಮಾರಯ ಉಗ್ರಸೇನೇ ದ್ವಾರಕದ ಅರಸು ಅಂದು ಆಯನ ಪಲಯೇ ಬಲರಾಮೆ ಅಂದು ಬಲರಾಮೆ ಅತ್ತು ಅಯ್ಯೋ ಕೃಷ್ಣನ ಪಲಯ ಬಲರಾಮೆ ಅಂದು ಪುಣ್ಯಾತ್ಮ ಈ ಅತ್ತು ಬಂಡಡ ಐದು ಬಕ್ಕ ಕೃಷ್ಣೆ ಅತ್ತು ಅಯ್ಯ ಅಂದಿಯ ಕಡಪಡ್ತೀನಿ ಕೃಷ್ಣ ಮಕ್ಕಳು ಈತ ಜನಲ ಒಟ್ಟುಗಾದಿ ಎನ್ನ ಕೈತಲು ಬತ್ತುಂಡಲ ಬತ್ತುಂಡಲ ಎಂಕಲ್ನ ಕೈತಲು ಎಂಕಲ್ನ ಕಾರ ಮೊದಲಿಗೆ ಬತ್ತುಂಡಲ ಎಂಕಲ್ನ ಕೈತಲು ಬಂದನತ್ತ ಕಾರ ಮೊದಲಿಗೆ ನೆನಪದಿಲ್ಲ ಎಂಚಿನ ಬಂಡೆ ಅಂದು ನಾನು ಆ ಒಕ್ಕನ ಬಂಡೆ ಎಂಕಲ್ನ ಕಾರ ಮೊದಲು ಬತ್ತದು ಎಂಕಲ್ನ ತಪ್ಪಾಡಂದು ಪಂಡಲ ಗಯನ ಬಿಡಿದು ಕೊರಲ ಅಂದು ಬಂದು ಬಿನಂಜಿನ ಪಾತರಗು ಬಿರಂಜಿ ಬಿರಂಜಿತ ನಿನ್ನ
ನಾಲಿ ಕಟ್ಟ ನಿನ್ನ ಕೆಚ್ಚಲ ಕಟ್ಟದ ಆಗೋಲೇನು ಪದಮು ನನ್ನ ಕೃಷ್ಣನೇ ಗತಿ. ಓ ಕೃಷ್ಣ ಈತ ಮಲ್ಪ ಎತ್ತ ಏನಟ ಕೃಷ್ಣ ಕೃಷ್ಣ ಎನನ್ನು ಕಾಮ್ಯಕವನಕ್ಕೂ ಕಡಪರ್ನ ಉಂದಕ್ಕೆ ನಾಯಿ ಈ ದ್ವಾರಕೆಡು ಉಲ್ಲ ಪೋದು ಬಲ ದಾರುಕ ಕಾಮ್ಯಕವನಟ ಪಾಂಡವರ ನಕ್ಲಡೆ ಪಾತೆರ್ದು ಬಲ ಅರ್ಜುನಗೆ ಈ ಓಲೆನು ಕೊರ್ದು ಬಲ ನೆಕ್ಕ ಈ ಕಡಪರ್ನಿ ಕೃಷ್ಣ ಎನ್ನ ತರನು ಬೋರು ಮಂಡೆ ಮಲ್ತ ಎತ್ತ ಎನ್ನ ಕೈನ ರಡ್ಡೆ ಕಟ್ಟಿ ಎತ್ತ ಈ ಕಡಪರ್ನ ಓಲೆನು ಎನ್ನ ಕೆಕ್ಕಿಲಿಗೆ ಬಿಕ್ಕಿತ್ತೆತ್ತ ಕೃಷ್ಣ ದಾದ ಅಪಮಾನ ಎಂಕ ಮಲ್ಪಾಯ ಪನು ಬಿಡು ನಿನ್ನ ಬಾವಿರ್ನಕಲಿ ನಿನ್ನ ಭಕ್ತರ್ನಾಯ್ನ ನಿನ್ನ ಬಂಟೆರಾಯ್ನ ನಿನ್ನ ನೆಂಟೆರಾಯ್ನಂಚಿತನ ಅರ್ಜುನಡ ಈ ಮಲ್ಪಾಯ ಈ ಪಾಂಡವರಡ ಈ ಮಲ್ಪಾಯ ಕೃಷ್ಣ ಎಂಕ ಇತ್ತೆ ಗೊತ್ತಾಂಡ ಕೃಷ್ಣ ಈ ಈತ ದಾಯೆ ಮಲ್ಪಾಯ ಅಂದ ಈ ದಾರುಕಾಗ ಒಂದು ಸೊರ್ಕು ಇತ್ತಂಡು ಆ ಸೊರ್ಕುನು ಜಪಡಾವರೆ ಈತ ಮಲ್ಪಾಯ ದಾರುಕಾಗ ಸೊರ್ತು ದಾದ ಸೊರ್ಕು ಯಾನು ಎನ್ನಡ್ದು ಮಿತ್ತು ಏರ್ಲಾಜಿ ಎನ್ನಡ್ದು ಮಿತ್ತು ಕೃಷ್ಣದೇವರ್ಲ ಆತು ಕೃಷ್ಣದೇವರನ್ನ ಬಂಡಿನ ನಡಪಾವಿನ ಯಾನು ಪನ್ಪನ ಚಿತ್ತನ ಸೊರ್ಕು ಅವು ಏನಡೈತಿಂಡು ಆ ಸೊರ್ಕುನು ಜಪ್ಪಡಾವರೆ ಕೃಷ್ಣ ಈತ ಮಲ್ಪಾಯ ಅಂದು ಬಂಡದ ನಿಘಂಟು ಗೊತ್ತಾಂಡು ಅಪಗ ಏರಡ ಅಹಂಕಾರ ಉಂಡ ಏರಡ ಸೊರ್ಕು ಉಂಡ ಐನ ದೇವರೇ ಚಂಬಡಾವೆ ಆತು ಸೊರ್ಕು ಜತ್ತಂಡ ಆಯ ಸರಿ ಸಾದಿಗೆ ಬರ್ಪಿ ಎಜ್ಜಿನಂಡಲ ಬೊಕ್ಕಲ ಸೊರ್ಕುದು ಪೋಪೆ ಆಯನ ಸೊರ್ಕುವೆ ಬಾಕಿ ದಕ್ಕಲು ತೂವೊಂದು ಅವೇ ಸಾದಿಡು ಪೋಪೆ ಅಪಗ ಅವು ತಪ್ಪು ಅಭಿಪ್ರಾಯ ಆದ ಪರಿಣಾಮ ಆಪುಂಡು ಅದಕ್ಕೋಸ್ಕರವಾದ ವಾ ಕಾರಣಗಳ ಏರೆಗಲ ಜೀವಮಾನಡು ಸೊರ್ಕು ಬರ್ರೆ ಬಲ್ಲಿ ಪನ್ಪನ ಒಂದು ಉದ್ದೇಶವಾದ ಕೃಷ್ಣ ಈತ ಪಾಂಡವರ ನಕಲಡ ಅಕಲ ಕೈಟ್ ಎಂಕ ಮಲ್ಪ ಎತ್ತ ಕೃಷ್ಣ ಇತ್ತ ಎಂಕ ಗೊತ್ತಾಂಡ ಕೃಷ್ಣ ಈ ಸಾಮಾನ್ಯದಾಯ ಅತ್ತು ಈ ಲೋಕದ ಗುರು ಪನ್ಪನ ಎಂಕ ನಿಘಂಟು ಗೊತ್ತಾಂಡು ಈ ಸೂತ್ರಧಾರಿ ಎಂಕಲು ಮಾತ ಪಾತ್ರಧಾರಿ ಈ ಪತ್ತನ ಬಲ್ಲಡು ಎಂಕಲೇನು ಗೊಬ್ಬ ಒಂದು ಇಲ್ಲ ಈ ಪತ್ತನ ಬಲ್ಲನು ಏಪ ಬುಡಿಯನ ಎಂಕಲು ತಿರ್ತು ಪೋಪ ಕೃಷ್ಣ ಅಂಚಾದು ಈ ರಂಗಸ್ಥಳುಡು ಜೀವನ ರಂಗಸ್ಥಳುಡು ಎಂಕಲು ಮಾತೆಲ್ಲ ಒರಿ ಪಾತ್ರಧಾರಿ ಈ ಬಲ್ಲು ಪತ್ತೊಂದನ ಸೂತ್ರಧಾರಿ ನಿಘಂಟು ಗೊತ್ತಾಂಡ ಕೃಷ್ಣ ಎನ್ನ ಸರ್ವ ತಪ್ಪಾಂಡು ನೆಕ್ಕೊಂಜಿ ಮಾಪು ಕೊರಡು ಕೃಷ್ಣ ಅಂಚಾದು ಯಾನು ಮುಲ್ಪನೆ ಕಾಮ್ಯಕೋರ್ಣ ಅನ್ನಟ್ಟು ಉಪ್ಪುನತ್ತು ಆ ಕೃಷ್ಣನೇ ನೆನೆ ತಂದು ದ್ವಾರಕ್ಕೆ ಮುಟ ಕೃಷ್ಣ ಅಚ್ಯುತ ಗೋವಿಂದ ಮಾಧವ ನಾರಾಯಣ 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 ಕೃಷ್ಣ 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 ಗೋವಿಂದ ಕೃಷ್ಣ ನಿಕೆ ಶರಣ ಕೃಷ್ಣ ಶರಣೋ ಶರಣ. ಪುಚ್ಚನಾಡದ ವಾರ್ಷಿಕ ಈ ದೈವದ ನೇಮದ ಉತ್ಸವದ ಸಂಬಂಧವಾದ ಈ ಬಲ್ಪುಗೋ ಮಹಾಗಣಪತಿಯವರನ್ನ ಪೂಜೆ ಅಂಚನೆ ನಂಬಿನಂಚಿತ್ರ ಅನ್ನಪ್ಪಂಜುಲೆ ದೈವಗೂ ಶುದ್ಧ ಮುದ್ರಿಕೆ ಪುಣ್ಯಾರ್ಚನೆ ಅಂಚನೆ ಸತ್ಯನಾರಾಯಣ ದೇವರನ್ನ ಮಹಾಪೂಜೆ ಪೂರ ಇವನ್ ಪುಣ್ಯ ಪುಚ್ಚನಾಡದ ಮಣ್ಣಿಡ ಇನಿ ದೇವರ ಪುಚ್ಚನಾಡದ ಮಾತ ಕುಟುಂಬಕ್ಕರ ಕೈ ಹಿಡಿದಲ ಐನಿ ನಡಪಾದ ಕೊರಿಯರು ಅಂಚನೆ ಪ್ರತಿ ವರ್ಷದಲ್ಕನೆ ಈ ಸತಿ ಆ ಕರ್ತವ್ಯಗಳು ಪೂರ ದೇವರಿಗೆ ಸಲ್ಲಿಕೆ ಆಂಡ ಪನ್ಪನಂಚಿತ್ತನ ನಂಬಿಕೆ ಐನ ಮಧ್ಯಡು ಯಾದೇವಿ ಸರ್ವಭೂತೇಶು ಕಲಾರೂಪೇಣ ಸಂಸ್ಥಿತ ನಮಸ್ತಸ್ಸೈ ನಮಸ್ತಸ್ಸೈ ನಮೋ ನಮಃ ಅಂದು ಒಂಜಿ ಪಾತೆರ ಉಂಟು. ಕಲಾದೇವಿ ಪನ್ಪನಾಲು ನಾಲೈಡು ನಲಿಪನ ಸರಸ್ವತೀ ದೇವಿ. ಆ ಸರಸ್ವತೀ ದೇವಿಯೇ ನಮ್ಮ ಕೈಟು ನಮ್ಮ ಪಾತ್ರನ ಪೂರ ಸರಸ್ವತಿ ದೇವಿಗೆ ಅರ್ಪಣೆ ಆವಡು ಪನ್ಪನ ಅನುಸಂಧಾನ ಪ್ರಕಾರವಾದ ಪುಚ್ಚನಾಡದ ಕುಟುಂಬಕ್ಕೆ ಮಾತ ಸೇರೊಂದು ಐಟ್ಲ ಮುಖ್ಯವಾದ ಕೃಷ್ಣನ್ನೇ ಅಂತ ಅಂಚಗನೆ ಜಗದೀಶ ಪುತ್ರನ್ನೇ ಬೊಕ್ಕ ಜಯರಾಮಣ್ಣೆ ಮಸ್ತ್ ಗಣ್ಯರ ಮಾತ ಸೇರೊಂದು ಈ ಒಂಜಿ ತಾಳೆ ಮೊದಲೇ ಆವಡು ಪನ್ಪನ ಒಂಜಿ ಆಶೆಯನ್ನು ವ್ಯಕ್ತಪಡಿಸನ ಪ್ರಕಾರವಾದ ವಿಶಾಲ ಯಕ್ಷಕಲಾ ಬಳಗ ನಂದಳಿಕೆದ ಈ ಒಂಜಿ ಕೇವಲ 5 ಜನತದ ಒಂಜಿ ತಂಡ ಭಾಳ ಉದ್ದ ಪ್ರಸಂಗಲ ಇಚ್ಚಿ ಇಡೀ ಬೊಲ್ಪು ಮುಟ್ಟ ಆಪನ ಚಿತ್ತನ ಪ್ರಸಂಗ ಒಂದು ಕೃಷ್ಣಾರ್ಜುನ ಕಾಳಗ
ಆ ಕಾಳಗಳು ಪಾಂಡವೆರ್ನಕ್ಕಲು ಅಂಚನೆ ಯಾದವೆರ್ನಕ್ಕಲು ಬೊಕ್ಕ ಬಲರಾಮೆ ಮುಕ್ಕಲು ಮಾತ್ರ ಸೇರ್ತು ಪಾತ್ರ 25 ಪಾತ್ರ ಆಪುಂಡು ಅಂದ ಕೇವಲ ನಮ್ಮ ಸಮಯ ಹೊಂದಾಣಿಕೆಗೋಸ್ಕರವಾದ ಬೊಕ್ಕ ಕಲಾವಿದರನ್ನ ಹೊಂದಾಣಿಕೆ ಮಲ್ತೊಂದು ರಡ್ಡು ಪಾತ್ರನು ಕೇವಲ ರಡ್ಡು ತಾಸಡು ಮುಖ್ಯವಾದ ಅರ್ಜುನೆಲ ದಾರುಕೆಲ ಈ ಪಾತ್ರನು ನಮ್ಮ ಮುಲ್ಪ ತಾಳಮದ್ದೆಲ್ಲೆಡು ತೋಚಾಂಡೆ ಒಂದು ಕನ್ನಡ ಭಾಷೆಡು ಇತ್ತಿನ ಕೃಷ್ಣ ಅರ್ಜುನ ಕಾಳಗ ಅಂಡ್ ಅಂದೇನೆ ಸೊರ್ಕುದ ದಾರುಕೆ ಎಂದು ಕನ್ನಡಡು ದಾರುಕ ಸಂಧಾನ ಅಂದು ಉಂಡು ಅಂಡ ತುಳುಕು ಅಂದೇನೆ ತುಳುಕು ಪದ್ಯ ಬರೆಯಿನಾರು ಕಟೀಲು ಮುರಳೀಧರ ಭಟ್ರು ಆರು ಚೆಂಡೆ ಮದ್ದಲೆ ವಾದನದಾರರು ಮಲ್ಲ ಕವಿ ಅಂಚನೆ ಭಾಗವತಿರು ಅಂಚನೆ ಮಸ್ತ್ ತಾಳಮದ್ದಲೆಡೆ ಬೊಕ್ಕ ಆಟೋಡು ಮಸ್ತ್ ಪೊಲಬೊಯ್ತನ ಚಿತ್ತನ ಒಂಜಿ ಕವಿ ಆರು ತುಳುಟೆ ಪದ್ಯ ಬರೆಯರು ಐನು ಎಂಕಲ ಆ ಪದ್ಯದ ಆಧಾರದ ಮೂಲಕವಾದ ಕೇವಲ ಅರ್ಚನೆ ಬೊಕ್ಕ ದಾರುಕನ ಒಂಜಿ ಸಂಧಾನ ನೆಟ್ಟು ಭಾಳ ಮುಖ್ಯವಾದ ದಾರುಕ ಗೀತನ ಚಿತ್ತನ ಆ ಒಂಜಿ ಅಹಂಭಾವ ಪೊಲಿಪಡು ಬಂಪುನ ಮೂಲ ಉದ್ದೇಶದಿ ಒಂದು ಈ ಒಂಜಿ ಕಥೆನ ನಮ್ಮ ದುಂಬುದ ಕವಿಕಿಲಾಕ್ಲು ಬರೆತಿರು ಕೃಷ್ಣರ್ದು ಇಂಚಾವಡು ಒಂದು ಲೋಕಕ್ಕೆ ಪಾಠ ಒಂದು ನೆತ್ತ ಅರ್ಥ ನೆಟ್ಟು ತೆರುವೋಡಾಯಿನ ನಮ್ಮ ಅವು ಅಂಚಿತ್ತನ ಅಹಂಕಾರ ಉಪ್ಪರೆ ಏರೆಗ್ಲ ಬಲ್ಲಿ ಪನ್ಪುನಕ್ಕೆ ಅಹಂಕಾರ ಇತ್ತಿನ ದಾದಾಪುಂಡು ಅಪಮಾನ ಆಪನಕ್ಕೆ ಒಂಜಿ ದೃಷ್ಟಾಂತ ಐನು ಪಾಂಡವರನ್ನ ಕೈಟು ದಾರುಕಕ್ಕೆ ಮಲ್ಪ ಇರು ಪನ್ಪುನ ನಂಗೆ ಕತೆ ತಿರಿದು ಬರ್ಪುನ ಇಕ್ಲು ಪೂರ ಕೇಂಡರ್ ಅಂಚ ಈ ತಂಡುಡು ಇನಿ ಭಾಗವತರಾದ ಕೃಷ್ಣಾಪುರತ ಲಕ್ಷ್ಮೀನಾರಾಯಣ ಹೊಳ್ಳಂಬೇರು ಪೊರ್ಲುದ ಭಾಗವತಿಗೆ ಮಲ್ತೇರು ತುಳು ಭಾಷೆಡು ಆ ಸಾಹಿತ್ಯನ ಪೊರ್ಲುಡು ಓದಿಯರು ಆ ಭಾಗವತರಾಯನ ಚಿತ್ತನ ಲಕ್ಷ್ಮೀನಾರಾಯಣ ಹೊಳ್ಳೆರಿಗೆ ಎಂಕಲ ತಂಡದ ಪರವಾದ ತರೇನು ತಗ್ಗ ಒಂದುಂಡೆ ಅಂಚನೆ ಆರನ ಒಟ್ಟಿಗೂ ಮದ್ದಲೆಡು ಕೆಲಸ ಮಲ್ತನಾರು ದೂರದ ವರ್ಕಾಡಿ ಕಾಸರಗೋಡು ಮಂಜೇಶ್ವರಡ್ದು ಅಲ್ಪ ಸಂಕೋಡಿತ್ತೆ ಬರಲೇ ಆಪುಜಿ ಭಾರಿ ಕಷ್ಟ ಉಂಡು ಅರ್ಧ ಗಂಟೆ 1 ಗಂಟೆ ಐಟೆ ಉಂತ ಬೇರೆ ಆಂಡಲ ಬೊಲ್ಪುಗು ಬೇಗ ಪಿದಾಡ್ದು ಇಡೆ ಮಧ್ಯಾಹ್ನ ಗಾನಗ ಎತ್ತದು ಪೊರ್ಲುಡು ಮದ್ದಲೆ ವಾದನ ಮಲ್ತದು ಈ ಕಳೆ ಈ ಕೂಟನು ಪೊರ್ಲು ಮಲ್ತು ಕೊರನಂಚಿನ ಸ್ಕಂದರಾಜಮಯ್ಯಗೆ ಯಾನು ತರೇನು ತಗ್ಗ ಉಂಡು ಆರ್ನ ಮೆಗ್ಗೆ ಎಲ್ಲೆ ಪ್ರಾಯದ ನನಲ SLC ಹಾತಿಜಿ ತೋಜಡು ಒರಂಬನ ಎಣ್ಮೆಟೆ ಉಳ್ಳೆರಿ ಎಲ್ಲೆ ಮಾಣಿ ಜೀರಿಗೆ ಮುಂಚಿಂದು ಬನೊಲಿ ಅಂಚ ಎಲ್ಲೆ ಮಾಣಿ ಚಂಡೆ ಮದ್ದಲೆ ಎಡ್ಡೆ ಬಾರಿ ಸೌಂಡು ಸ್ಕಂದರಾಜನ ಮೆಗ್ಗೆ ಶ್ರೀಕುಮಾರಮಯ್ಯ ಬೆಲ್ಲ ಮಂಜೇಶ್ವರ ಕಾಸರಗೋಡ್ದು ಈಡಿಮುಟ್ಟ ಬತ್ತೀರಿ ಚಂಡೆ ಮದ್ದಲೆ ಅಕ್ಕಲೇ ತುಂಬೊಂದು ಬತ್ತೀರಿ ತುಂಬೊಂದು ಬಟ್ಟ ತರೆಕ್ಟೊಂದು ಆಯ್ತು ಅರ್ಥಾತ್ ಅಂತೂ 11 ಬತ್ತೀರಿ ಈತು ಪೊರ್ಲದ ವ್ಯವಸ್ಥೆನ ಅಕ್ಕಲೆ ಹಿಮ್ಮೇಲೆಡು ಮಲ್ತು ಕೊರಿಯರು ನನ್ನ ಅರ್ಜುನೆ ಆದ ಪಾತ್ರನಾರು ಶಾಂತಾರಾಮ ಪಡುಬಿದ್ದಿರಿದಾರ ತುಳುಟ್ಲ ಪಾತಿರುವರು ತುಳುತ ಪಾತ್ರ ಎಂಚಾಂತ ಕೇಂಡರು ಕನ್ನಡ ಎಡ್ಡೆ ಸಾಹಿತ್ಯಲ ಉಂಡು ಆಟಡು ವೇಷಲ ಮಲ್ಪೇರು ಮರಿಯಲಡು ಆಟಿಡು ಪ್ರವಚನ ಮಲ್ಪೇರು ಬೊಕ್ಕ ತುಳು ಶನಿಕತೆಟ್ಟು ಬೇತೆ ಬೇತೆ ಪಾತ್ರ ವಿಕ್ರಮಾದಿತ್ಯ ರಾಜ ವಿಕ್ರಮಾದಿತ್ಯ ಬೊಕ್ಕ ಶನಿರ ಕತೆ ಒಂದು ಪಾತ್ರ ಪೂರ ಮಲ್ತದ್ದು ಸುಮಾರು ಸಮಯದಿಂಚ ಈ ಒಂಜಿ ಕಲೆತ ಮಿತ್ತು ಮೋಕೆದಿ ಒಂದು ಕಲಾದೇವಿನ ಸೇವೆ ಮಲ್ಪನ ಚಿತ್ತನ ಶಾಂತಾರಾಮೇರು ಅರ್ಜುನನ ಪೊರ್ಲು ಮಲ್ತು ತೋಜಾಯರು ಅರ್ಜುನನ ಭಕ್ತಿ ಕೃಷ್ಣನ ಮಿತ್ತದ ಭಕ್ತಿ ಎಂಚಿನ ಒರಿಪೋಡಾಯನ ಪಾತೆರ ಒರಿಪೋಡಾಯನ ಚಿತ್ತನ ಸನ್ನಿವೇಶ ಎಂಚಿನ ಐನು ಪೂರ ಪೊರ್ಲುಡು ನಂಗೆ ಬೋಡಾಪನಲ್ಕ ತೋಜಾದಿ ಕೊರನ ಚಿತ್ತನ ಶಾಂತಾರಾಮೇರಿಗೆ ಅಂತಾರೇನು ತಗ್ಗ ಅಂಚನೆ ಈ ನಿತ ಈ ಕಥಾಭಾಗನು ನಡಪರಗೋಸ್ಕರವಾದ ಮುಖ್ಯವಾದ ಜಗದೀಶ ಪುತ್ತನ್ರು ಕರಿನ ವರ್ಷ ಯಾನು ಕೆಣ್ಣಕ್ಕೆ ಆವು ಮಲ್ಪಲೆ ಎಂದು ಪಂಡದು ಒಂಜೇ ಒಂಜಿ ವಾಕ್ಯಡು ಆರು ಅಪ್ಪಗನೇ ಕೈ ಜೋಡಿತಿದ್ದು ಎಂಕ ಅನು ಕೊಡ್ತೇರು ಅಡ್ವಕ ಆರು ಪರ ಉರುಡಿತೇರೆ ನಮ್ಮಲ್ಲ ಈ ಊರುಡಿತ ಬೊಡಿತನಲ್ಕ ಸಂದರ್ಭಾನುಸಾರ ಪಾತಿರ್ದು ಇಂಚಿನ ಕಥೆ ಅವಡು ಪನ್ಪನ ಆಶಯ ಪ್ರಕಾರವಾದ ಇನ್ನಿತ ಈ ಪುಣ್ಯ ಕಥಾಭಾಗ ಮಹಾಭಾರತದ ಅತ್ಯಂತ ಪುಣ್ಯವಾಯಿನ ಚಿತ್ರನ ಕಥಾಭಾಗ ಕೃಷ್ಣದೇವರನ ಕಥೆ ಇಕಡೆ ಕಾಂಡೆಲ್ಲ ಕೃಷ್ಣದೇವರನೇ ಸತ್ಯನಾರಾಯಣ ದೇವರನ ಕಥೆಲ್ಲ 3 ವರ್ಷಲ ನಿಖಲು ಮಲ್ಪಾವರು ಆ ಕೃಷ್ಣದೇವರನೇ ಬೊಕ್ಕೊಂಜಿ ಪುರಾಣ ನುಡಿತನ ಯಕ್ಷಗಾನದ ಕಥೆನೇ ಇನ್ನು ತಾಳಮದ್ದೆಲ್ಲಡೆ ನಮ್ಮ ಕೈಟು ದೇವರ ಮಲ್ಪ ಇರು ಪನ್ಪನ ಅನುಸಂಧಾನ ಪ್ರಕಾರವಾದ ಒಂದು ಮಾತ ನಮ್ಮ ಮುಲ್ಪದ ಇತ್ತನ ಶಕ್ತಿಲೆಗೆ ಆಂಚಿನ ಶಕ್ತಿನ ಕಾರ್ಮಿಕದ ಸಂಬಂಧವಾದ ಒಂದು ಪೂರ ನಡತಂದು ಒಂದು ಪೂರ ನಮ್ಮ ಗ್ರಾಮ ದೇವರಿಗಳ ನಮ್ಮ ನಮ್ಮಿಂಚಿತನ ದೇವರಿಗಳ ಅರ್ಪಿತ ಆವಡು ಪನ್ಪನ ಆಶೆಯಳು ನನ್ನ ಮಿತ್ತಿಗಳ ಇಂಚಿತನ ಕಥಾಭಾಗನು ನಮ್ಮ ಕೈಟು ಪುಚ್ಚನಾಡದ ಕುಟುಂಬಿಕರ ಕೈಟು ನಮ್ಮ ನಮ್ಮಿಂಚಿತನ ಧರ್ಮದೈವ ಅಣ್ಣಪ್ಪಂಜೊಳ್ಳಿಲ ಅಂಚನೆ ನಮ್ಮ ಗ್ರಾಮ ದೇವರಿಲ ಪೂರ ಮಲ್ಪಾದ ಕೊರಡೆಂದು ಪನ್ಪನ ಆಶೆಯಳು ನನ್ನ ಮಿತ್ತಿಗೆ ಮುಲ್ಪ ಈ ಒಂದೇ ವೇದಿಕೆಡೆ ಅದು ಪಡೋ ಈ ಮಿತ್ತಿಗೆ ಭರತನಾಟ್ಯ ಅತ ಆ ಪೊಣ್ಣನ ಕುದುರಂಚಮ್ಮ ಗೌತಮಿ ಪೊಣ್ಣನ ಉಚ್ಚಿ ಭರತನಾಟ್ಯ ಮುಲ್ಪ ನಡಪರ ಉಂಡು ಕಲೆ ಪನ್ಪನ ಮಾತ 54 ವಿದ್ಯೆಡೆ
ಅವು ಕಲೆಲ ಒಂಜಿ ಅವಲ ಒಂಜಿ ಭರತನಾಟ್ಯಲ ಅವು ದೇವರನ ಸಂಬಂಧವಾದ ಪನ್ಪುನ ಪದ್ಯ ದೇವರ ಸಂಬಂಧವಾದ ಮಲ್ಪುನ ನಾಟ್ಯ ಭಾಳ ಮುಖ್ಯ ಅವಲ ಅಂಚದ ಆ ನಾಟ್ಯಲ ದೇವರಿಗೆ ಅರ್ಪಿತ ಆವಡೆ ಆ ಬಾಲೆಗೆ ಎಡ್ಡೆ ಭವಿಷ್ಯ ಪ್ರಾಪ್ತಿ ಆವಡೆ ಪನ್ಪನ ಅನುಸಂಧಾನ ಪ್ರಕಾರವಾದ ಜಗದೀಶರ ಪಾತ್ರ ಉಂಡ ಹಾಂ ಅನುಸಂಧಾನ ಪ್ರಕಾರವಾದ ಈ ಪುಣ್ಯ ಕಥಾಪಾಕಗೂ ಮಂಗಲಂ ಜಯಮಂಗಲಂ. ಚಲಿ ಚಲಿ ಮಜ್ಜನಿಗೆ ಗಿರಿಯ ಬಿಲ್ಲಲ್ಲಿ ಗೊತ್ತ ಕೂಟನಿಗೆ ದರೆಯನ್ನು ಧರಿಸಿದ ವರಗವ ತಾರೆಗೆ ಕರಳನ ಕಾಯ್ದ ಸಿಗುರು ನರಸಿಂಹಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ ಶ್ರೀ ಮಗ ಗಣಪತಿಗೆ ಶ್ರೀ ಮಹಾಲಿಂಗೇಶ್ವರಗೆ ಶ್ರೀ ದುರ್ಗಾಂಬಿಕೆಗೆ ಗುರು ನರಸಿಂಹನಿಗೆ ಮಂಗಳೋ ಮಂಗಳೋ. ಅರುಜದಿ ಭಕ್ತರ ಪರಿವಗಿ ಭಗಭೂಷಣನ ಸುಕುಮಾರ ಗಜವದರನ ಚರಣ ಕಮಲಕ್ಕೆ ಆರತಿ ಇದ್ದಿರಿ ಆರತಿ ಬೆಳಗಿರಿ ಗಜಮುಖದವಗಿ ಗಣಪಗಿ ಗೋವಿಂದ ಅಂದು ಗೋವಿಂದ.
ಚೂರು
ವಾಣಿಜ್ಯ ಕ್ಷೇತ್ರಗಳು ಶಿಲ್ಪಿ ಶಾಸ್ತ್ರಗಳು ಕುಚ್ಚನಾಡು ಕುಟುಂಬ ಸೇರಿ ಅಣ್ಣಪ್ಪನಿಗೆ ಒಳ್ಳೆದ आणि शक्ती मिळते भक्ती मातेरला संप्रदाय प्रकार अकला सत्यांसार ಜಾಸ್ತಿ ವರ್ಷ ಯೋಗ ಭಾಗ್ಯ ಅಷ್ಟಾಕ್ಷರಗಳು ಒದಗಾದು ಬೈನಲ್ಪ ಹತ್ತಿನಪ್ಪ ಲಾಭಲಾಭಿಯಿಂದ ನಾಲ್ಕುನ ವಿದ್ಯಾರ್ಥಿ ಉತ್ತರೋತ್ತರ ಪ್ರೀತಿಸುತ್ತದೆ ನನಮಂತಿಗೆ ದೈವದೇವರ ಭಾವವಾಗಿ ಸಂಕಲ್ಪಗೊಂಡ ಈಡೇರುತ್ತದೆ ಕುಚ್ಚನಾಡಿದ ಗ್ರಾಮಗಳು ಅಣ್ಣಪ್ಪಂಜರಿಗೆ ನೆಲೆಗೊಳಿದು ಒಟ್ಟು ಆ ಕ್ಷೇತ್ರವನ್ನು ಬೆಳಗಾದರೆ ಭಂಡಾರದ ಇಲ್ಲಿ ಮಾಡುವ ಕೀರ್ತಿ ಆ ಅಣ್ಣಪ್ಪಂಜರಿಗೆ ಬೂದಿ ಹೆಚ್ಚಿನ ಕನ್ಯರಿಗೆ ಕಣ್ತುಂಡ ಎಲ್ಲದ ತೋಳಲು ದೈವವು ವೆಂಚ ಸ್ವೀಕಾರ ಹಾಕೊಂಡು ಅದೇ ಪ್ರಕಾರ ದೈವನ ನರ್ತನವಾಕೊಂಡು ಅಂಚೆನೆ ಮಕ್ಕಳು ಕುಟುಂಬಗಳು ಮಾತೆಲ್ಲ ಶಕ್ತಿ ಮೀದ್ದು ಕಡಿಂಚಿತ್ತಿ ಸೇವೆಯನ್ನು ಸಂತೋಷಡು ಅನ್ನಪಂಜರಿಗೆ ಸ್ವೀಕಾರ ಮಾಡಿಕೊಂಡು ಕೊಲ್ಲುಗಳಿಗೆ ಉದ್ಧಾರ ಮಾಡಿಕೊಂಡು ಮಾತಾಡಿ ಪಾಡ್ತಾರೆ ಅದೇ ಪ್ರಕಾರ ಗುರುಗರ್ಭಿಗೆ ಟೈಮ್ ನಿಜನಾಮಿ ವಿಷಯದಿಂದ ದೂರ ಮಾಡಿರುವುದು ಅಮೃತಗಳಿಗೆ ಶುಭ ಮುಟ್ಟೋದು ಶುಭಗಳಿಗೆ ಶುಭಯೋಗಗಳು ಶುಭ ಲಗ್ನಗಳು ಮುಟ್ಟವನ್ನು ಕೀರ್ತಿ ನಿಖಿಲ್ ನಮಿಂಚಿತಿ ಗ್ರಾಮದೇವರ ನಿಖಿಲ್ ನಮಿಂಚಿತಿ ಕುಲದೇವರ ನಿಖಿಲ್ ನಮಿಂಚಿತಿ ಅನ್ನಪಂಚದಿಂದ ಸೇವೆ
ಜಿನೇಶನ ಭಜನೆ ಮಾಡೋಣ ಬಂದಿರೋ ಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುತ್ತು ನಿರ್ಮಲವ ಮಾಡಿ ಅಷ್ಟ ಕರ್ಮಗಳ ನೋಡಿ ಅರೆಕ್ಷಣದಿ ಸುತ್ತು ನಿರ್ಮಲವ ಮಾಡಿ ಇಷ್ಟಾರ್ಥಗಳ ನಿಂತು ಕರುಣಾನಿ ಪಾಲೀಪ ಪದ್ಮದಲ್ಲಿರುವ ಭಜನೆ ಮಾಡೋಣ ಬನ್ನಿರೋ ದಿನೇಶನ ಭಜನೆ ಮಾಡೋಣ ಬನ್ನಿರೋ ಭಜನೆ ಮಾಡೋಣ ಬನ್ನಿರೋ ಜಿನೇಶನ ಭಜನೆ ಬನ್ನಿರೋ ಸರ್ಪಶಾಹಿ
ಮಲ್ದಿನೇರ್ಗ ನಿರ್ಜರಾದಿ ಮಹಿಮೆ ಕೃಷ್ಣ ದೇವರತ್ತಗ ಅರ್ಜುನಾಗ ಸಾರ ತಿತ್ವ ಮಲ್ದಿನೇರ್ಗ ನಿರ್ಜರಾದಿ ಮಹಿಮೆ Cualquier cosa más tú. ¿Verdad? Hable, vuelve. Jangan jatuh lagi kalau ini patah tu, agak dari mana? Jadi ada darah. ಕ್ರೀಡೆಯಾಡುವ ಸಾರಸಾಕ್ಷ ವಿಷ್ಣುತ ಕೊಳ್ಳಲನೂದುವ ಸಾರಸಕ್ಕೆ ಹೋಗುವ ರಾಸ ಕ್ರೀಡೆಯಾಡುವ ಸಾರಸಾಕ್ಷ ವಿಷ್ಣುತ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಸಣ್ಣ ಮಾತನಾಡಿದಾಯಿತು ಚೋರನೆಂದು ಬಹಳ ದೂರು ಮಾಡಿದಾಯಿತು ಯಾರನೆಂದು ಸಣ್ಣ ಮಾತನಾಡಿದಾಯಿತು ಚೋರನೆಂದು ಬಹಳ ದೂರು ಮಾಡಿದಾಯಿತು 3 ನಿಮಿಷ ಅವನ ಮರೆಯಲಾಗದಾಯಿತು 3 ನಿಮಿಷ ಅವನ ಮರೆಯಲಾಗದಾಯಿತು ಬೀರುತ್ತಿರುವ ಮೋಹಜಾಲ ಸಡಲದಾಯಿತು ಬೀರುತ್ತಿರುವ ಮೋಹಜಾಲ ಸಡಲದಾಯಿತು ಭಾರಸತಿ ಬಹುವರಾಸ ಕ್ರೀಡೆಯಾಡುವ ಸಾರಸಾಕ್ಷ ಕೃಷ್ಣನುತ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೃಷ್ಣನುತ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ ಕೊಳ್ಳಲನೂದುವ ಕೃಷ್ಣ ಕೊಳ್ಳಲನೂದುವ
ವೈಷ್ಣವರ ಜನ್ಮ ಉಂಟೆ ಗುಬ್ಬಿಯಾಳು ಪುರುಷೋತ್ತಮ ಪುರಾಣ ಪುರುಷನೆಂದು ತಿಳಿಯಿರು ಗುಬ್ಬಿ
सृष्टिन्मुख नास्यकायै समस्त संहारक ताडवाय प्रपञ्च सृष्टिन्मुख नास्यकायै समस्त संहारक ताडवाय प्रपञ्च सृष्टिन्मुख सृष्ट्युन्मुख लास्यकायै समस्त संहारक ताण्डवाय समस्त संहारक ताण्डवाय तक्कं ता दी तत्त दिता न तत्त नत्ता दी हिण्ण तोंता तत्त दिता तत्त नत्ता तत्तु नुत्ता तत्ति नित्तकं ता दी तत्त दिता न तत्त नत्ता दी हिण्ण तोंता तत्त दिता तत्त नत्ता तत्तु नुत्ता तत्ति नि तत्ति तत्त न तत्तु नु तत्ति मित्तकं ता दी तकं ता दी तकं ता तकं तकतकं तकतिकु तकं ता दी तकतिकु तदिकु तकति तकतिकु तदिकु तक तकतिकु तदिकु तकतकं ता दी तकं ता दी तकं ता तकं तकतकं तकतिकु तकं तकतिकु तदिकु तक तकतिकु तदिकु तक तकतिकु तदिकु तकतकं ता दी तकं ता दी तकं ता तकं तकतकं तकतिकु तकं तदिकु तक तदिकु तक तदिकु तक समस्त संहारकं ताण्डवाय जगज्जननी जगदेक पित्रे जगज्जननी जगदेक पित्रे जगज्जननी जगदेक पित्रे जगज्जननी जगदेक पित्रे नमः शिवाय नमः शिवाय नमः शिवाय नमः
ಉಡಿ ರಾಜ್ಯ ನಂಬಿ ಸಂಸ್ಥೆಲ್ಲ ಅನ್ನ ಪಂಜಲಿಗೆ ಎನಮೆ ಹೊತ್ತೋಡ್ರೆ
तजम जय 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 तक जनु जय जय तक जनु जय जय तजम तजम जनु जय जय तड़त जनु जय जय तजम तजम जय जय तक जनु जय जय तड़त जनु जय तजम तजम जय जय तक जनु जय जय तड़त जनु जय तजम तजम अजडु तगे मितन अजडु तगजम तते तगे ताम अजडु तगे मितन अजडु तगजम तते तगे ताम अजडु तगे मितन अजडु तगजम अजडुता अजडुता देवी तन अजडुता दगजम तदीन देता राम अजडुता अजडुता तगदिम तजम तजम तगदिम तजम तगदिम तजम तगदिम तरुम तजम तजम तगदिम तजम तगदिम तरुम तजम तजम तगदिम तजम तगदिम तरुम तगदिम तरुम तजम तजम तगदिम तजम तगदिम तरुम तजम तजम तगदिम तजम तगदिम तरुम तगदिम तरुम तजम तजम तगदिम तजम तगदिम तरुम तजम तजम तगदिम तजम तगदिम तरुम तगदिम तरुम तजम तजम जनु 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 तग तग जनु ताम धरि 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 तग धन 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 तग जनु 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 तग तग जनु ताम धरि धरि धन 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 तग जनु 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 तग तग जनु ताम धरि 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 तग धन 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 तग जनु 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 तग तग जनु ताम तगड़ा तगड़ा अजनु ताम अधिगिता तदजम तदजम तजम तजम ताम तंगिना दुता तंगिना दुता तदजम तदजम तजम तजम तम तदीगिन दुता तदीगिन दुता तदीगिन दुता तदरिदाम तदनदा तजनुदाम तदिमिदा तदजम तदजम तजम तजम तदीगिन दुता तदीगिन दुता तदीगिन दुता जय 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 तक जनु जय जय तड़त जनु जय जय तजम तजम अजडु तगे मितन अजडु तगजम तते तगे ताम अजडु जय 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 तग जनु जय जय तड़त जनु जय जय तजम तजम जय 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 तग जनु जय जय तड़त जनु जय जय तजम तजम जय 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 तग जनु जय जय तड़त जनु जय जय तजम तजम
परमेश्वरो di ta ri ta jam di ta ri ta jam ta ri ta jam ri jam ta ding ki na tum to ta ding ki na tum to ta ding ki na tum sa re ni ni sa re ni ni sa ni sa re sa sa re ma pa ni sa ni pa ma re sa ni ma pa ni sa re ta di ta di ta jam di ta di ta jam ta di ta jam di ta jam ta ding na tum ta ta ding na tum ta ta ding na tum sa re ni ni sa ni ni sa ni ni sa ni sa sa re ma pa ni sa ni pa ma re sa ni ma pa ni sa re sa ni ni sa ni ni sa ta ni sa ni sa sa re ma pa ni sa ni pa ma re sa ni ta ding sa ni sa ni ta di ta jam di ta di ta jam ta di ta jam di ta jam ta di ma pa ni sa ta di ma ni sa ta di na sa di ta di ta jam di ta di ta jam ta di ta jam di ta jam ta di ma pa ni sa ta di na sa ta di na sa di ta di ta jam di ta di ta jam ta di ta jam di ta jam ta di ma pa ni sa ta di na sa ta di na sa di ta di ta jam di ta di ta jam ta di ta jam di ta jam ta di ma pa ni sa ta di ma ni sa ta di na தாங்கிடு தட்டின் தின்னா தட்டக்கிட்ட தக தின் தின்னா தக்கத்திக்கு கிடக்கு தரகிடும் தக்கத்திக்கு கிடக்கு தரகிடும் தக்கத்திக்கு கிடக்கு தரகிடும் தாங்கிடு தட்டின் தின்னா தட்டக்கிட்ட தக தின் தின்னா தக்கத்திக்கு கிடக்கு தரகிடும் தக்கத்திக்கு கிடக்கு தரகிடும் தக்கத்திக்கு கிடக்கு தரகிடும் தாங்கிடு தட்டின் தின்னா தட்டக்கிட்ட தக தின் தின்னா தக்கத்திக்கு கிடக்கு தரகிடும் தக்கத்திக்கு கிடக்கு தரகிடும் தக்கத்திக்கு கிடக்கு தரகிடும் पार्वती परमेश्वरो चाम्पेय गौरार्ध शरीरकाये कर्पूर गौरार्ध शरीरकाय चाम्पेय गौरार्ध शरीरकाय कर्पूर गौरार्ध शरीरकाय गम्यलकाय च जटाधराय गम्यलकाय च जटाधराय नमः शिवाय च नमः शिवाय नमः शिवाय च नमः शिवाय कस्तूरिका कुङ्कुम
मणि नूपुराय हेमागदाय च भुजगागदाय हेमागदाय च भुजगागदाय नमः शिवाय च नमः शिवाय नमः शिवाय च नमः शिवाय मंदारमालांकित कंदराय कपालमालांकित कंदराय मंदारमालांकित कंदराय कपालमालांकित कंदराय दिव्याम्बराय च दिगंबराय दिव्याम्बराय च दिगंबराय नमः शिवाय च नमः शिवाय नमः शिवाय च नमः शिवाय अंबोदर श्यामल कुंतलाय घटिप्रभा ताम्रजटाधराय अंबोदर श्यामल कुंतलाय घटिप्रभा ताम्रजटाधराय नीरेश्वराय च निखिलेश्वराय नीरेश्वराय च निखिलेश्वराय नमः शिवाय च नमः शिवाय नमः शिवाय च नमः शिवाय प्रदीपरत्नोज्ज्वल कुण्डलाय स्फुरन्महापन्नग भूषणाय प्रदीपरत्नोज्ज्वल कुण्डलाय स्फुरन्महापन्नग भूषणाय शिवान्विताय च शिवान्विताय शिवान्विताय च शिवान्विताय नमः शिवाय च नमः शिवाय नमः शिवाय च नमः शिवाय प्रपञ्च सृष्ट्युन्मुखं नास्यकाय समस्त संहारक ताडवाय प्रपञ्च सृष्ट्युन्मुखं नास्यकाय समस्त संहारक ताडवाय प्रपञ्च सृष्ट्युन्मुखं प्रपञ्च सृष्ट्युन्मुख लास्यकायै समस्त संहारक ताण्डवाय समस्त संहारक ताण्डवाय तकदम ता दी तत्त
जग जननी जगदेक पित्रे जग जननी जगदेक पित्रे जग जननी जगदेक पित्रे जग जननी जगदेक पित्रे नम शिवाय नम शिवाय नम शिवाय नम शिवाय नम शिवाय नम शिवाय शिवाय
ಯಾವುದು
Thank you.
Thank you.
ಅವ್ರು ಸಿಗ್ನಲ್ ತಗೋದು ಇಂಚ ಪಂಡ ಝೂಮ್ ಮಾಡ್ತೀವಿ ಇಂಚ ಪಂಡ ಝೂಮ್ ಔಟ್ ಮಾಡ್ತೀವಿ ಇಂಚ ಪಂಡ ಖಾಲಿ ಡೌನ್ ಮಾಡ್ತಾರೆ ಅವ್ನು ಮೂರು ಬಿತ್ತುಂಡದು ಕ್ಯಾಪು ನೈತೆ ಮೂರು ಮಿತ್ತು ತರೆತ್ತ ಮಿತ್ತು ಜಾಸ್ತಿ ಗ್ಯಾಪ್ ಬರ್ತದೆ ಅವ್ರು ಏನು ತೊಗೊಂಡಿರ್ತಾರೆ ಝೂಮ್ ಔಟ್ ಹುಣಗುಂದಿ ರಾಜ್ಯ ವೈಕುಲ ಸೀಮೆ ಮಹಾಮಲ್ಲ ಗ್ರಾಮ ನಮ್ಮ ಗ್ರಾಮದ ಗ್ರಾಮದೇವರು ಬಂದು ಮೆರವಣಿಗೆ ಬೈದಿನ ಚಿಕ್ಕನ ಕಡಂದಲ್ಲೇ ಸುಬ್ರಹ್ಮಣ್ಯ ಸುಬ್ರಾಯ ದೇವರನ್ನು ಹಸ್ತಬೋದವರು ಕರೆತಕ್ಕ ಒಂದು ಅರ್ಧ ಬಲಾಬಗುಡುತ್ತಿನ ಮಹಾಗಣಪತಿಯರು ಒಂದನೇ ಮೂಲಕ ಒಂದು ಅವೇ ಪ್ರಕಾರದ ಮಹಾಗಣಪತಿ ಮೆರವಣಿಗೆ ಬೈದಿನ ಚಿಕ್ಕನ ಮುಖ್ಯ ಸೋಮರ ದೇವರಿಗೆ ತೆರೆತಕ್ಕ ಒಂದು ನನ್ನ ಮೂರು ಜಾತಿಯ ಮಾರಡಿ ದೂತೆ ನಂಬಿನಾಗಿ ವೈದ್ಯನಾಥ ಬಂದು ಮೆರವಣಿಗೆ ಬೈದಿನ ಚಿಕ್ಕನ ಕರಕಬ್ಬ ಎಪ್ಪಾಯಿ ತಪ್ಪೆ ಅಪ್ಪಮ್ಮ ಎಂಬ ತೆರೆತಕ್ಕ ಒಂದು ಈ ಕುಟುಂಬದ ಮಕ್ಕಳ ಆದಿವಾರದ ವರಿಕುಮಾರ್ ಯೂನಿವರ್ಸಿಟಿ ತೆರೆತಕ್ಕ ಒಂದು ಈ ಸಂಸಾರ ಆರಾಧನಾ ಮತ್ತು ವೈದ್ಯಂತಿನ ಪರಿವಾರ ಶಕ್ತಿಯಲ್ಲಿ ತೆರೆತಕ್ಕ ಒಂದು ಗ್ರಾಮದ ಮೆರವಣಿಗೆಂತಿನ ಮಾತಶಕ್ತಿಯಲ್ಲಿ ತೆರೆತಕ್ಕ ಒಂದು ಕುಚ್ಚೆನಾಡದ ಮಂಡದ ಭಕ್ತ ಪೈಜೋಕಲು ಇಂಥ ತಿನ್ನಟು ತಗೇತಂಗಡಿ ತಮ್ಮರ ಮತ್ತೆ ಆಣೆಪಣ್ಣು ಎಲ್ಲಿ ಬಲ್ಲೆ ಚುಂಗಿಪವಾದ ಬಂಗಾರ ಪರಮಶಕ್ತಿ ಬಂದ ಮೆರವಣಿಗೆ ಚಿತ್ರ ಅಣ್ಣಪಂಜಿಗೆ ಸಂವಿಧಾನಡು ಈ ಸಂಸಾರ ಭಕ್ತ ಪೈಜೋಕಲು ತೆರಪಕ್ಕಾದ ಬೆರಿಪಕ್ಕಾದ ಮತ್ತು ಪ್ರಾರ್ಥನೆ ಸ್ವಾಮಿ ಅಣ್ಣಪ್ಪಂಜುರ್ಲಿ ಬಿತ್ತಿ ಮೇಗೆ ಮೇಲೆ ಕೊಡು ಈಶ್ವರದವರಲ್ಲ ಆರೋಗ್ಯ ಫಲ ತನ ಮನಸ್ಸ ಬೇಸರ ಕಡೆವರೆ ಕೊಡಾದ ಬಿರುಬಗನೆ ಬಗ್ಗೆ ಗೊಂಡೆಗೆ ಪೋಯರಿಗೆ ತನ್ನ ಕನ್ನ ಸ್ವರ್ಗಿಗೆ ಹೊರಗಡೆ ಬಂದಿದ್ದ ಕೂಡಲೇ ತನ್ನ ಕನ್ನ ಸ್ವರ್ಗಿಗೆ ಪೂರ್ಣಿಗೆ ನೀನು ಸಾಂಕೊಡು ಸಲಗೊಡು ಬಂಡೇರು ತಡಪೇಡು ಕಲ್ಲಮಾರು ಬಾರಿಯರು ಮರಾಡಿ ಮಡಿನ ಬಾಡಿಯರು ಪಿಂಗಮಡಿ ಪೇರಡಿ ಬಾಡಿಯರು ಸಾಂಗೊಂದು ಬರ್ತಾರೆ ಸಲಗೊಂದು ಬರ್ತಾರೆ ಎಲ್ಲಿ ಹೋದು ಮಲ್ಲಾಂಡ್ ಕಡಿದು ಕೂಡಲೇ ಕಾಡನ್ನು ಬಿಡ್ದು ನಾಡಿದು ಸಂದರ್ಭ ನಾಣ್ಯ ಬರ್ಕೊಂಡವರು ಕಳತೆ ಬರ್ಕೊಂಡವರು ಬಿರಮಣ ವೈದ್ಯರನ್ನ ಸುಗ್ಗಿದ ಸಂದರ್ಭಗಳು ಅಯ್ಯ ಈಶ್ವರ ದೇವರೇ ಈ ಸಾಂಸ್ಕೃತಿಕ ಸಂಗೀತ ಕೂಡಲೇ ಯಾಕಂದ್ರೆ ಸುಗ್ಗಿದ ಬುಲೆಸಲ್ಕಲ್ ಆಳ್ಮ ಸಂದರ್ಭಗಳು ಕನ್ನಡ ಕಡದು ಕೊಡ್ಬೇಕು ವಾಂಗಿ ಕಾವೇರಿ ಉತ್ಪೇರಿಗೆ ಇನ್ನೊಂದು ಈಶ್ವರ ದೇವರೇ ಬಿರಸ ಬಿರುಬಗನೆ ಪಟ್ಟಿಯರು ಬೋಲ್ಡೆ ಪೋಯರು ತಾನು ಸಂಖ್ಯೆ ಮತ್ತು ಬಂದಿದೆ ಹತಮಂತ ಮುಡಿಯರು ಇನ್ನೊಂದು ಸೊನ್ನೆ ಪಾರ್ವತಿ ತೋಲಾರ ಸುಂಗೊಂದು ಮತ್ತೆ ಮೂವರ ಮುದ್ದುಕೊಂಡು ಮತ್ತೆ ಕೈಯಾರ ನಾಲ್ಕು ಬಂದಿದ ಕೂಡಲೇನು ಈಗ ದಯ ಹತ್ತಮಂತ ಕನ್ನಡ ಕಡದು ಕೊಡ್ಬೇಕು ಬಂದಿದೆ ಕಾವೇರಿ ಉತ್ಪೇರು ಇನ್ನೊಂದು ಈಶ್ವರ ದೇವರು ನಾಗದೇವ ವಿಜ್ಞಾನ ಬರ್ಕೊಂಡೇರು ಪಂಜಿದ ಗಿರುದಾಡಿರು ನೀರಿನ ಮುಡಿಪೇರು ಹತಾಹತ್ತಿನ ಬಂದಿನ ಜೀವ ಹೋಗ್ತಾರೆ ಎತ್ತು ಬಂತಾರೆ ನನಗೆ ಕೇವಲ ಈ ಪಂಜಿತ್ತು ನನ್ನ ಮೂಲ ಲೋಕದ ಪಂಜಿಬುಳ್ಳ ಮಾಯದ ಪಂಜುಗ್ಲಾದ ಮೆರವಣಿಗೆ ಬಲ ಬಂದಿರು ಅವೇ ಪ್ರಕಾರವಾದ ಗಣಕಲವಂತನ ಶ್ರೇಷ್ಠವಾಣಿ ಪಂಪಿನ ಗಣವನ್ ಪಂಪಿನ ಆಕಾಶದ ಬೆರಿನ ಬಾಡಿಯ ಮೂಲಗೂ ಪಂಜಿನ ಬಡ್ದು ಐಸ ಬಟ್ಟ ಜಪತ್ತ ಮಾಲ ದಾರ ಮಲ್ಕೊಂಡು ಆಲ ಪಾಂಪು ಮೂಲಕಾಸ್ತಾನ ಹಿಡಿದಿದ್ದು ಗುಲಗೂ ಬರ್ಪಗೆ ನಿಕ್ಕು ಗುಲಗೂ ಬಂದಾಗ ನಿಕ್ಕು ತೊಂದು ಕಾಶಿ ಬಂದ ನಗದ್ಯ ಬಡ್ತಿರ್ತಿನ ಬೆತ್ತರದ ಉರುಡು ಅಮ್ಮಬಲ್ಲಾಗಿ ದ್ರೋರದಿತ್ತುವರಿಗೆ ಏರಪ್ಪನಿಗೆ ಬಡಾಪಣಿಗೆ ಬದಲ ಬಂದರ್ಬಿಡು ದಿಕ್ಕು ಬಡುಮಾಡುತ್ತಿನ ಬಡ ಬದಲು ಮುಡೈ ಕುಟುಂಬವರೆಗೂ ಬಲ ಬಂದರಿಗೆ ಸತ್ತುಗಳ ಅಮ್ಮಬಲ್ಲಾಗಿ ಧರ್ಮಗಳ ಮನವೆಚ್ಚಿದರಿಗೆ ಬೇಲದ ಹಾಳಾದ ಒಂದೊಂದು ಆಕಾಶೋಪತಿನ ಬಡಿಮತ್ತನ್ನ ಪಾತೋಳಪೋತನ್ನ ಬೇರ್ಮತ್ತೆಲ್ಲ ಕತ್ತದ ಕಲ್ಲಾರ ಕಷ್ಟ ಪಾರ್ವತಿಯ ಸಂದರ್ಭ ಉಡುಪಿ ಮಾಡುತ್ತಾ ವಾದಿರಾವ್ ಸ್ವಾಮಿಗಳು ಶಿಕ್ಷೆ ಬಿಟ್ಟ ಸಂದರ್ಭಗಳು ದೇವತಾಂತಿಗಳು ಅನ್ನಾಹಾರ ನಿರಾಕಾರ ಮಂದಿರಗಳಿಗೆ ಬಲ್ಲಾಡರೆ ಕಡಗರಡೆ ಕೊಡಬೇಕು ಕೊಡ್ತಾರೆ ದೇವಸ್ಥಾನ ನೀರು ತೀರ್ಮಾನ ಮಾಡಲೇ ದೇವೇನ ಯಾಣಗಾರ
ಪುಂಜಿಕಲ್ಲ ಬೌದ್ಧ ಪುಂಜಿಕಲ್ಲ ನಂದಲಿಗೆ ಬತ್ತ ನಾಲ್ಕಾಗಿಗೆ ಬಂದ್ಕೊಂಡು ಪಟ್ಟದೇವ ಅಣ್ಣಪ್ಪಂಜಿ ರೂಪಿ ನಾಮಾಂಕಿತ ಮಾಯಮಾಡ್ತಿಲ್ಲ ಬೌದ್ಧ ಪುಂಜಿಕಲ್ಲ ಸೆಂಕೆಲ ಬಂದಿಲ್ಲಿ ಬಂದ್ಕೊಂಡ ಉಳಿಯಾಳ ಬಂದಿಲ್ಲಿ ಬಂದ್ಕೊಂಡ ಮಟ್ಟಾರ ಬಂದಿಲ್ಲಿ ಬಂದ್ಕೊಂಡ ಉಂಡ್ರಾ ಬಂದಿಲ್ಲಿ ಬಂದ್ಕೊಂಡ ಕುಪ್ಪೆ ಕೋಟಿ ಬಂದಿಲ್ಲ ಬೇರೆ ಕುಪ್ಪೆ ಬಂದಿಲ್ಲಿ ಬಂದ್ಕೊಂಡ ಕುಪ್ಪೆಟ್ಟು ಬಂದಿಲ್ಲಿ ಬಂದ್ಕೊಂಡ ಉಡುಪಿ ಕಲ್ಮಾಡದ ಕಟ್ಟಡ ಪಕ್ಕು ಬಂದಿ ಕುಲಪದೇವರು ಪಕ್ಕು ಬಂದಿನ ಮಿರಿಯಾರ್ ಬಂತಿಂತಾನೆ ಪಕ್ಕು ಬಂದಿಲ್ಲಿ ಬಂದ್ಕೊಂಡ ಅಂಚನೆ ಹಲವಾರು ಕೊರಡಿ ಕೆಲವಾರು ಪುಂಜನು ತೀರ್ಮಾನ ಮಾಡ್ಕೊಂಡು ಗುಡ್ಡ ಸ್ಥಾನ ಇಲ್ಲಿ ಬದಲಿ ಮಾಡ್ಕೊಂಡು ಒಂದೊಂದು ಊರು ತುಳುವನಾಡು ಪರಶುರಾಮ ಸೃಷ್ಟಿ ಈ ಪುಚ್ಚನಾಡ ಮನ್ನಡು ಅಣ್ಣಪ್ಪಂದಿರ ನಾಮಾಂಕಿತನ ಪಡೆದು ಯಾವ ಶತಮಾನ ಕಾಲ ಬರ್ತದೆ ಮೂರ್ತ ವರ್ಷ ಮದಿ ಬರ ಸಾಧ್ಯ ಬತ್ತಿನ ದೇವರಿಗೆ ಅಂಗೈಟ ಹತ್ಮಲೆ ಮನೆ ಮಂತ್ರಿಗಳನ್ನು ಈ ಸಂಸಾರದ ಕಟ್ಟು ಆಗ ಪಂಚ ಬರುವ ವರ್ಷ ಬದಲ ಸಂಕ್ರಾಂತಿನ ಈ ಸಂಸಾರ ಪತ್ತಿರವರೆಗೂ ಬತ್ತಿರಲಿಲ್ಲ ಅದು ಹಿಡಿದ ಭಾಷೆ ಪ್ರಕಾರ ಎತ್ತಿಂದ ಹಲವರು ಬಗೆಮರು ಬರ್ಪಾಪರು ಹಂತದ ಕುರಿತಿರೋ ಪ್ರಕಾರ ಬಾದಲ ಬಾಬಾ ಸಂಸಾರ ಇನಿದಾಂತಿರಡು ನೆಗಲಪ್ಪಲಕ ಸತ್ಯ ದೈವ ಬಂದಿರಲಿಡು ಹೊರಪತ್ತು ಮೆಚ್ಚಿ ಕಲ್ಗಸವೆ ಒಂಜಿನ ಸಂಸಾರ ವಿಷಯ ಬಂದ್ಕೊಂಡಿರಿ ಐಕತ್ತನೆ ಮಲ್ಪಾಯಿನಿ ದಿನಮಾನ ಮಲ್ಪಾಯಿನಿ ಮನಮೂರ್ತ ಲೆಪಡಾಯಿನಿ ದಸಮಕರನು ಲಪಡಾಯಿನಿ ಪಡಿಯನು ಹೊರಪಾಯಿನಿ ಮೂರ್ತ ಕಾಟಿದನ್ನೆ ಮಾಪಾಯನು ಮೈಲೇನು ಸುತ್ತಾಯಕ ಮಡಿನು ಗೋಪಾತನ ಚಿತ್ತನ ಗಗ್ಗಾರದ ಗರ್ಭದಿ ಪಡ್ತಡು ಕ್ರಮದೇವರಂತಿನ ಸುಬ್ರಾಯವರು ಅದನ್ನು ಬತ್ತಲ್ಲ ಅವೇ ಪ್ರಕಾರವಾದ ಸೋಮನಾಥ್ಯವರು ನಿರ್ಪುಲ್ ಬತ್ತಲ್ಲ
ಗ್ರಾಮ ದೇವರಿಗೆ ತೆರೆದಕ್ಕ ಒಂದು, ಮಾಗಣ ದೇವರಿಗೆ ತೆರೆದಕ್ಕ ಒಂದು, ಈ ಕುಟುಂಬ ಹಾರದ ಮತ್ತು ಮತ್ತಿನ ಪರಿವಾರ ಶಕ್ತಿಯಲ್ಲಿ ತೆರೆದಕ್ಕ ಒಂದು, ಈ ಕುಟುಂಬದ ಮೂರನಾಗ ತೆರೆದಕ್ಕ ಒಂದು, ಆದಿಯಾಳದ ಉರಿಕುಮಾರ್ ಯೂನಿವರ್ಸಿಟಿ ತೆರೆದಕ್ಕ ಒಂದು, ಪರಮಶಕ್ತಿ ಬಂದು ಮೆರೋ ಮೇದಿನ ಈ ಕುಚ್ಚೇನಾಡದ ಮನ್ನಡೆ ಮೆರೋ ಮೇದಿನ ಅನ್ನಪಂಜರ ಸನ್ನಿಧಾನಡು ಕುಚ್ಚೇನಾಡದ ಸಮಸ್ತ ಭಕ್ತರು ತೆರಬಗ್ಗಾದ ಮೇಲ್ಪಗ್ಗಾದ ಮುನ್ಪಕ್ಕೆ ಪ್ರಾರ್ಥನೆ. ಸ್ವಾಮಿ ಅಣ್ಣಪ್ಪಂಜುರ್ಲೆ ಒರುವರಡು ಪತ್ತರ ಮಧಿಪತ್ಯ ಪ್ರಕಾರವಾದ ಗಂಗಾರದ ಮೆತ್ತಿನ ಭಕ್ತಿನಂತಾಗಿ ಹೆಚ್ಚು ಸಂಖ್ಯೆ ಬಾಯ್ತು ಸಂಖ್ಯೆ ಸಂಸಾರ ಯಾವಾಗ ಭಾಷಾ ಕೊರಂಬತ್ತಿಲ್ಲ ಕಂಡು ಅವು ತಪ್ಪುಂಚು ಕಾಲ ಅಗ್ನಿಮಂಡಲ ಜಪಡಾದ ಈ ಆದ ಶುದ್ಧ ಇಲಾಖಾನೆಗಳು ಶುದ್ಧ ಬಂತಿಲ್ಲ ಕಂಡು ಇತ್ತು ಹಿರಿಯ ಬರ್ತೀನಿ ಭಾಷೆ ಪ್ರಕಾರ ಹಲವಾರು ಭಾಷೆ ಪ್ರಕಾರ ಲೆಕ್ಕನ್ನ ಹಲವರು ಕೂಡ ಬಗೆಬೇಡು ಬರ್ಕೊಂಡು ವಾಗ್ದಾನ ಕೊರಿದ ಪ್ರಕಾರ ಇಂಥ ದಿನಟು ದಾದನ ಇಂಥ ದಿನಟು ಪತಿಮಾನಿ ಈ ಸಂದರ್ಭ ಪತಿಮಾನ ಈ ಪಟ್ಟು ಗ್ರಾಮದವರನ್ನ ಪದೊಂದು ಪತ್ತಲ್ಲ ಸೀಮೆದೇವರನ್ನ ಫಲಾಬಲಿಕೆ ಪತ್ತೊಂದು ಮಿತ್ತಿ ಮೇಗಿ ಮೂಲಕ ಬಿಡ್ಲ ರಥಪಾತಾರ ಜಪ್ಪಲ ರಥಪಾತಾರ ಬಿಡ್ಲ ಪಾಡಿತ್ತಿನ ಮನೆ ಮಂಚಾಡವಲ್ಲ ಪಾಡಿತ್ತಿನ ಮನೆ ಮಂಚನ ಬಿಡ್ಲ ನೀನಂತಿನ ಮುಖ ಮಾಡ್ತಿರವಲ್ಲ ನೀನಂತಿನ ಮುಖ ಮಾಡ್ತೀನಿ ಬಿಡ್ಲ ಮಳ್ಳಾಂತಿ ಮದಿ ಕೆಟ್ಟಿದರಲ್ಲ ನಡಲಾಂತಿನ ಮಾಯಿ ಗಾಳಿಯಾಕರ ಸ್ವರೂಪವಾದ ಎಂಗಳಾಕ್ತಿ ತಪ್ಪುವ ಮನ ವ್ಯಕ್ತಿದ್ದು
ನಮ್ಮೊಂದು ಹೊತ್ತಿನ ಗುಡುಮಾಡ ನಮ್ಮೊಂದು ಹೊತ್ತಿನ
ಹುಟ್ಟಿನಾರ ಎನ್ನ ನುಟೀನು ನೆಟ್ಟದಲ್ಲ ಗಾಳಿನ ಬಾಯರ ಬಲ್ಲಿ ಎಲ್ಲ ಕುಟುಂಬ ಪೂರನ್ನ ಕುಟುಂಬದಲ್ಲ ಹೆಚ್ಚಿನ ಸಂಸಾರದ ಪೂರ ಸಂಸಾರಗಳ ಹೆಚ್ಚಿನ ಸಂಸಾರ ಅಲ್ಲೋಲ ಕಲ್ಲೋಲ ಎಂಚ ಗೊತ್ತಿನಾರ ಪೂರ ಕುಟುಂಬ ಹಂಚಿನ ಎನ್ನ ಪೊರ್ಲು ಮಾತ್ರ ದಿಂದ ನಾವು ಸಂಸಾರ ಪೊರ್ಲು ತೂಪಿನ ಎಲ್ಲ ಪೊರ್ಲು ತೂರು
ಬರ್ತುಡು ಮೂತಾತು ಕೊರತೆ ಭಾರತಾತು ಬಂದಿರಕ ಧರ್ಮದ ಅಧಿಕಾರ ಮಾಯ ಮೆರೆಪ ಒಂದು ಪಂಡ್ಯವಾದರ ಬಳಿಪ ಒಂದು ಯಾನು ಬಂಗಾರದ ಕಲಶುಡು ಅಧಿಕಾರ ಬರ್ತದು ಏತಿದ ಕಟ್ಟಿದ ಅನುವಾಗ್ಯ ಹಿಮಾದಿ ಬಂಡೆ ಬಂದ್ರೆ ಕಾಲುಡು ಅಣ್ಣಪ್ಪೆ ಕುಮಾರ ಕಡ ಹೋಗಲ್ಲ ಬರ್ತಿಗಳ ಚಾವಳ್ಳಿ ಆದ ಬಂದೆ ಅದೇ ಕುತ್ತು ಬಂಟೆ ಕಂಬಾರೆ ಹಿರಿಯಕ್ರಮ ತಂದು ಆವತ್ತ ಕಲ್ಲ ಬೇರೆ ನಿಕ್ಕೆ ಕೊಡು ಬರ್ಪಣಿ ಕಲಿಕೆ ಬರರಿ ಬಾಬಾ ಬರರಿ ಕಡ್ದಲೆ ಬರರಿ ಸಂಚಿತ್ರ ಪುತ್ತುಡು ಈ ಪುತ್ತುಡು ನಿಕ್ಕಿನ ಬಟ್ಟೆ ಬಟ್ಲಿಡು ಸಜ್ಜರ ಪೇಟೆ ಬರಡಿ ಬರ್ಪವನ್ ಬರ್ತದೆ ಕಟ್ಟ ಅದೇ ಕುಡಾಬರರಿ ಬರ್ಪವನ್ ಬರ್ತದೆ ಕಟ್ಟ ಇವಾಗ ಸಾಧಾರಣ ಮಟ್ಟದ ಉದ್ಯೋಗಿದ್ದಾಗಲ್ಲ ಇದಕ್ಕೆ ಹಕ್ಕದ ಮಣ್ಣು ಕುದರ್ದಿನ ಗುತ್ತು ಪೂಂಜಿ ಬಟ್ಟೆ ಬರ್ಪವನ್ ಬರ್ತದೆ ಕಟ್ಟಲೆ ಅವಾಗ ಪೊಯ್ ಕಾಲು ಒಂದು ಕಾಲು ಕ್ರಮದಲ್ಲಿ ಸಾಧ ಇಂಗ್ಲಿಗೆ ಬೋಡ ಹಾಕೊಂಡು ನೇಮನೆ ಅದೇ ಏ ಬರ್ತದೆ ಬರ್ಪಿನಾರು ಮೂರುದಾತು ಕೊರತೆ ಭಾರತಾತು ಬರದಿಲಕ್ಕ ಧರ್ಮದೈವ ಏಟದ ಕಟ್ಟಿದ ಬಂಗಾರದ ಕಲಶ ಬರಬಾರದು ಗೊತ್ತು ಧರ್ಮದೈವ ತರದೆ ಅವಳು ಹಿರಿಯಕ್ಕಳು ಧರ್ಮದೇವ ಕೊಡಬಂದಾನ ಹಿಮಾದಿ ಬೆಟ್ಟ ಜಾತಿ ಬಂದು ಬೈತಾರೆ ಈಗ ತಬುರು ಸಮಾಜ ಬೈತಾರೆ ನನಗೊಳಗೆ ನಾಲ್ ರಾಜ ಪ್ರದೇಶ ಹೋಗಲು ಧರ್ಮದೇವ ಅವಳು ಯಾರು ಬರ್ತೀರ ಗುರಿಗೆ ಮತ್ತೊಂದು ಬಾರಿ ಸ್ವಾಮಿ ಧರ್ಮದೇವ ಎರಡು ಎತ್ತಿ ತಪ್ಪು ಬೈ ತಪ್ಪು ನಾಲ್ ರಾಜ ದಿಕ್ಕರೇಶ ಶ್ರೀಮುಖ ಸೋಮದೇವರ ದಯಕು ಗುರುನಾಥರ ದಾತ್ರ ಪುಣ್ಯವಾದರ ಎಟ್ಟೇಡಿ ಎತ್ತವನ್ನು ಧರ್ಮದೇವ ಕಾಪಂದಿಗೆ ಬಲೆ ಸತ್ಯವು ಕೈಗೂಡ ಐದು ಸತ್ಯವು ದೇವತ್ತು ಬರ್ತಿದ ಮೊನ್ನೆದ ಕಾರ್ಯ ಗುರುವಿನ ಕಡೆ ಧರ್ಮದೇವ ಕಾಪಂದಿಗೆ ನೋಡಿ ಆಲೆ ಮಲೆಗೆ ಧರ್ಮಗುತ್ತಿರು ಉದಯಗುಟ್ಟು ಯಾರು ತುಂಬುದೇವಿ ಯಾರು ನೇತ್ರವತಿ ಜಲಕ ಸಿಂಗರಾತ್ನ ಯಾರ ಮಾಯ ನನಗೆ ಲಂಚನೆ ಇದಕ್ಕೆ ಬೇಡವಾದಿಗೂ ಬರ್ತಿಲ್ಲ ನಾನು ಅವರಿಗೆ ಕೂಡ ಲಂಚನೆ ಧರ್ಮದೇವ ಬರೀ ಗುರಿಗಂದು ಧರ್ಮದೇವ ಅಪಕೀರ್ತಿಗೊಂದು ಕೂಡ ಸತ್ಯದ ಮಣ್ಣು ಚಾಕಿ ಮತ್ತು ಎಂಟು ರೀತಿ ಮಾಯ ಅಪಕೀರ್ತಿ ಕೂಡ ಮಾಯ ಮೇಲೆ ಗುರಿಗಂದಕ್ಕೆ ಪರಿಮಾಣ ಔಷಧಾಂತಿಕ ಧರ್ಮದೇವ ಅಪಕೀರ್ತಿ ಕೂಡ ಭಕ್ತಿಗ್ರಹ ಶಕ್ತಿ ಮಾಯ ಗುರಿಗಂದಕ್ಕೆ ಪರಿಮಾಣ ಪುತ್ತಾಗಿ ಬರುವ ಧರ್ಮದೇವ ಕಾತೊಂಡಿಗೆ ಸತ್ಯನು ಕೈಗೂಡದ ಮೂರ್ತರ ಕಲಶ ಆದ ಮಾಯ ಪಕ್ಕಲಂಡಿಗೆ ಮಾರ್ಗದ ಮಾಯ ಅಮೂರ್ತದ ಕಲಶ ಆದ ಧರ್ಮದೇವ ಮೆರಪದಲ್ಲಿಗೆ ಬರುವ ಗುರಿಗೊಂದೊಂದು ಪರಿಮಾಣ ಬರುವ ಎದ್ಮಲ್ಲ ದೋಷ ತಿಲ್ಲದ ದೋಷ ಮತ್ತೊಂದು ಮಾಯ ಮೆರಪದಲ್ಲಿಗೆ ಬರುವ ಅಪಕೀರ್ತಿ ಮೊದಲ ಕಡೆ ಧರ್ಮದೇವ ಕಾತೊಂಡಿಗೆ ಬರುವ ಗುರಿಗೊಂದೊಂದು ಪರಿಮಾಣ ಮುಟ್ಟಾಗಿ ಬರುವ ಕೈಗೂಡ ಮಾಯ ಮೆರಪದಲ್ಲಿಗೆ ಬರುವ ಭಕ್ತಿಗ್ರಹ ಶಕ್ತಿ ಮಾಯ ಮೆರಪದ
ಅವರಿಗೊಂದು ಜಾಗಿ ಮಲ್ಕೊಳ್ಳೋ ರೀತಿ ನನ್ನ ಬಾಯಿಗೆ ಬಂದ ಸತ್ಯನು ಕೈ ಕೂಡದ ಮೂಲದ ಕಲಶ ಅದು ಮಾಯವಾದ ಎದ್ದು ಮಲ್ಲ ದೋಷ ಎತ್ತರ ದೋಷ ಪರಿಹಾರ ಮಲ್ಕೊಳ್ತಾರೆ ಅಡತಳಿಕೆ ಇಬ್ಬರು ಜಾತಿಗಳು ಬಗ್ಗೆ ನಮಗೂ ಎಣ್ಣೆ ರಾತ್ರಿಗೆ ನಾಲ್ಕು நடந்தா நானும் நான் தேச வாழ்வேன் கட்டில் இருக்கிற மாதிரி சேவை சேவை